ಗೌರವಾನ್ವಿತ ಜನಮಂದ ಮೆಚ್ಚಿನ ಚಿತ್ತಿನ ಮುತಾಲಿಕೆ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡೆ ಮಾತ್ರ ತಂದೆ ಇಡೀ ರಾಜ್ಯದಾದ್ಯಂತ ಪುಗರ್ತೆ ಪಡೆಯನಂಚಿತ್ತಿನ ಎಂಗ್ಲ ಪ್ರೀತಿದ ಉಸ್ತುವಾರಿ ಸಚಿವರೇ ಗೌರವಾನ್ವಿತ ಕೋಟ ಶ್ರೀನಿವಾಸ್ ಪೂಜಾರ್ಲು ಇನ್ನಿತ ನಮ್ಮ ಲೇಸಿಗೆ ವಾಲಗಾತೇರು ಅರೆನ ಉಡಲು ದಿಂಚಿದು ಈ ಲೇಸಿಗೆ ಮೋಕೆಡೆ ಎದುಕೊನೋದಿಲ್ಲ ಮೇರೆಗೆ ಈ ಲೇಸಿಗೆ ಮೋಕೆಡಿ ಎತ್ಕೊನೋದಿಲ್ಲ ಶಶಿಧರ್ ಶೆಟ್ರಿ ಬಾ ನೆಟ್ಟೆ ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಗುರುಕಾರೆ ಬೊಕ್ಕ ಎಂಕಲ್ನ ಪ್ರೀತಿದ ಮಲ್ಲನ್ನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಇತ್ತು ಪೊರ್ಲಕಂಠದ ಒಂಜಿ ಸೌಧ ಆವಡೊಂದಂಡ ಎಂಕಲ್ನ ಉಮಾನಾಥ ಕೋಟ್ಯಾಂಡ್ರನ ಭಾರಿ ಮಲ್ಲ ಪರಿಶ್ರಮ ಉಂಡು ಪ್ರಸ್ತುತ ಶಾಸಕರಾಯನ ಚಿತ್ತನ ಉಮಾನಾಥನ್ನೇ ತುಳು ಭಾಷಾ ಸಂಸ್ಕೃತಿಗೆ ಮಸ್ತ್ ಬೆನ್ನೆ ಬೆಂದಿನಾರು ಇನ್ನು ನಮ್ಮ ಲೇಸಿನ ವಾಲಗಾತೆರು ಮೇರೆಗೆ ಶಾಲೆ ಪಾಡ್ದು ಇನ್ನಿತ ದಿನ ಬಾರಿ ಪೊರ್ಲುಡೆಂಕಲು ಈ ಲೇಸಿಗೆ ಗೌರವ ಮಲ್ತೊಂದುಳ್ಳ ಬೂಳ್ಯ ಕೊರದು ರಾಮಾಯಣದ ಪುಸ್ತಕ ಕೊಡದು ಮೇರೆನೆ ಲೇಸಿಗೆ ಮೂಕೆಡೆ ಎತ್ಕೊನೋದಿಲ್ಲ ನಮ್ಮೊಟ್ಟಿಗೆ ಇನ್ನೇ ಭಿನ್ನರಾದ ವಾಲಗಾತಿರು ಗೌರವಾನ್ವಿತ ನ್ಯಾಯವಾದಿ ಶಶಿರಾಜ್ ಕಾವರು ತುಳು ಸಾಹಿತಿಲಂದು ಕವಿಲಂದು ಅಂಚನೆ ನ್ಯಾಯವಾದಿಲಂದು ತುಳು ಭಾಷಾ ಸಂಸ್ಕೃತಿಗೆ ಮಲ್ಲ ಕೊಡುಗೆ ಕೊರನ ಚಿತ್ತನ ಗೌರವಾನ್ವಿತ ಶಶಿರಾಜ್ ಕಾವರು ಮೇರೆಲ್ಲ ಶಾಲೆ ಪಾಡದೆ ಈ ಲೇಸಿಗೆ ಬೂಳ್ಯ ಕೊರದು ತುಳು ಲಿಪಿ ಪರಿಚಯದ ಪುಸ್ತಕ ಕೊರದು ಅರಿನ ಲೇಸಿಗೆ ಮೋಕೆಡೆ ಎದ್ಕೊನೋದಿಲ್ಲ ಅಂಚನೆ ಪಣಿಯೂರು ಗುತ್ತು ಕರುಣಾಕರ ಶೆಟ್ರಿ ಉದ್ಯಮಿಲಂದು ಯಕ್ಷಗಾನ ತೆಂಕು ಬಡಗು ಯಕ್ಷಗಾನ ಅರ್ಥಧಾರಿ ವೇಷಧಾರಿ ಒಂಜಿ ಉದ್ಯಮಿ ಅರೆಲ್ಲ ಲೇಸಿಗೆ ಶಾಲೆ ಪಾಡ್ದು ಬೂಳ್ಯ ಕೊರದು ಮೋಕೆಡೆ ಎದ್ಕೊನೋದಿಲ್ಲ ಕುಡೂರಿ ಮಲ್ಲ ಬಿನ್ನೆ ಇನ್ನು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ನಿರ್ದೇಶಕರ್ಲಂದು ವಿದ್ಯಾರತ್ನ ಪುರಸ್ಕಾರ ಕೊಡದ ವೇತೋ ಕಲಾವಿದರನ ಗೌರವಿಸೇನಂಚಿತ್ತನ ಪುಣ್ಯಾತ್ಮೆ ಗೌರವಾನ್ವಿತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗೆ ಈ ಲೇಸಿಗೆ ಮೋಕೆಡಿ ಎತ್ಕೊನೋದಿಲ್ಲ ಮೇರೆನ ಶಾಲೆ ಪಾಡ್ದು ಗೌರವಿಸೋಡು ಪಂಡದು ವಿನಂತಿ ಮಾಡ್ತಂದುಳ್ಳ ಅಂಚನೆ ಗೌರವಾನ್ವಿತ ತಾರಣ ಶೆಟ್ಟಿ ಬೋಳಾರ ಹಳೆಕೋಟೆ ಮಾರಿಯಮ್ಮ ದೇವಸ್ಥಾನದ ಮುಕ್ತೇಶ್ವರ ಮೇರೆಗೆ ಬೂಳ್ಯ ಕೊರದು ಗೌರವಾನ್ವಿತ ಭಾಸ್ಕರ್ ರೈ ಕುಕ್ಕವಳ್ಳಿ ಮೇರಿ ಲೇಸಿಗೆ ಮೋಕೆಡೆ ಎದ್ಕೊನೊಂದುಳ್ಳೇರು ಯಾದವ ಕೋಟ್ಯಾಂಡ್ರೆ ಬತ್ತದೆ ಗೌರವಾನ್ವಿತ ಭಾಸ್ಕರ್ ರೈ ಕುಕ್ಕವಳ್ಳಿ ಮೇರೆಗೆ ಶಾಲು ಪಾಡ್ದು ಬೂಳ್ಯ ಕೊರದು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೇಂಡನ್ಬ ಭಾಸ್ಕರ್ ರೈ ಕುಕ್ಕವಳ್ಳಿ ಈ ಕಾರ್ಯಕ್ರಮದ ಒಂಜಿ ಸಂಘಟಕರೆಡುವರಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯೆ ಯಕ್ಷಗಾನ ಅರ್ಥಧಾರಿ ವೇಷಧಾರಿ ಬಹುಮುಖ ಪ್ರತಿಭೆ ಮೇರೆನೆ ಲೇಸಿಗೆ ಮೋಕೆಡೆ ಎತ್ಕೊನೋದಿಲ್ಲ ಇನ್ನಿತ ದಿನ ನಮ್ಮೊಟ್ಟಿಗೆ ಮಾನಾದಿಗೆ ಪಡೆಪನಾರು ವಸಂತ್ ಕದ್ರಿ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದ್ಕೊನೋದಿಲ್ಲ ಶಾಲೆ ಪಾಡ್ದಾರೇನೆ ಮೋಕೆಡೆ ಎದ್ಕೊಂಡು ಬಂದು ಕೇಂಡಂತ ಬಲೆ ರಾಜೇಶ್ ಜಿ ತುಡರು ಪೊತ್ತವೆಯಾನ ಲೋಕದ ಕತ್ತಲೆ ಗಿಡಪ್ಪೆ ಪಣದತ್ತೆ ತುಡರಿ ಇತ್ತಿನವರೆ ಮುಟ್ಟೋ ನಿನ್ನ ಮೋನೆಯಾನ ಎನ್ನ ಮೋನೆ ಇತ್ತು ಒಲಿಯತ್ತ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯುರ್ಮ ಅಮೃತಂಗಮಯ ಪಂಡನಲ್ಕ ಅಸತ್ಯರ್ದು ಸತ್ಯದೆಡೆ ಮೃತ್ಯುರ್ದು ಅಮೃತತ್ವದೆಡೆ ಕತ್ತಲೆಡ್ದು ಬೊಳುಪುದೆಡೆ ಕೊನಪುನವೇ ಜ್ಞಾನಮಯವಾಯನ ಚಿತ್ತನ ಪ್ರದೀಪ
ಗೌರವಾನ್ವಿತ ಉಸ್ತುವಾರಿ ಸಚಿವರು ಇನಿತ ಮಂದಾರ ರಾಮಾಯಣದ ರಡ್ಡನೆ ಸುಗಿಪು ದುನಿಪುನ ಉದಿಪನ ಮಲ್ಪೊಡು ಪಣದು ಅರಡ ಭಿನ್ನಪು ಮಲ್ತೊಂಡು ಬಾ ಉಸ್ತುವಾರಿ ಸಚಿವರು ತುಡರ್ ಅರ್ಲಾದು ಇನಿತ ರಡ್ಡನ ದಿನತ ಲೇಸಿನ ಉದಿಪನ ಮಲ್ತು ಕೊರಡು ಪಣದು ಕೆಂಡನ್ ಬಾ. ಇನಿ ಮಂದಾರ ರಾಮಾಯಣದ ವಾಚನ ಮಲ್ಪನಾರ ಗೌರವಾನ್ವಿತ ಡಾಕ್ಟರ್ ದಿನಕರ ಪಚ್ಚನಾಜಿ ಯಕ್ಷಗಾನದ ಛಂದಸ್ಸದ ಅಧ್ಯಯನ ಮಾಡ್ತದೆ ತನ್ಮುಖೇನ ಎಲ್ಲಿಯ ಪ್ರಾಯುಡೆ ಮಲ್ಲ ಸಾಧನೆ ಮಲ್ತನಂಚೆತ್ತಿನ ವ್ಯಕ್ತಿ ನಮ್ಮ ನಾರಾಯಣ ಗುರುಟು ಶಿಕ್ಷಣ ಸಂಸ್ಥೆಡೆ ಶಿಕ್ಷಕಿ ಆದ ಲೆಕ್ಚರರ್ ಆದ ಸೇವೆ ಮಲ್ಪನಂಚಿತ್ತಿನ ಡಾಕ್ಟರ್ ದಿನಕರ ಪಚ್ಚನಾಡಿ ಬರಡು ಉಸ್ತುವಾರಿ ಸಚಿವರು ಮೇರೆಗೆ ಮಂದಾರ ರಾಮಾಯಣದ ಬೂಕು ಕೊರ್ದು ಅರೇನು ಕಾರ್ಯಕ್ರಮಗೂ ಚಾಲನೆ ಕೊರಡು ಪಣದು ಕೆಂಡನ್ ಬಾ. ಬಂದುಳೆ ತುಡರು ಪೊತ್ತಯ್ಯ ನಮ್ಮ ತುಡರು ಪೊತ್ತಾದು ಐದು ಬೊಕ್ಕ ದೇಬೇರೆ ಭಜನೆ ನಮ್ಮ ಅಂಚಾದು ಇತ್ತೆ ಎಂಕಲ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೂತನ ಸದಸ್ಯಲಂದು ರಾಜ್ಯ ರಾಷ್ಟ್ರ ಮಟ್ಟುಡು ಬಾರಿ ಪುಗರ್ತೆ ಪಡೆಯನಂಚೆತ್ತನ ಗಾಯಕಿ ಶ್ರೀಮತಿ ಕಲಾವತಿ ಮೆರೆಡ್ದು ಬಾರಿ ಪುರ್ಲ ಕಂಠದ ಮಂದಾರ ರಾಮಾಯಣದ ಅಜತ್ತಿನಂಚಿತ್ತಿನ ಆನೆ ಮೋನೆದ ಕಿಂಜ ಕಣ್ಣದ ನೇಲ್ಯ ಬಂಜಿದ ಬಾಮುಲ್ಲ ಬಾಮಕುಮಾರನ ಸುಗಿಪು. ಪುಂಡು ಗುರಿ ಕಾರೆ ಮಲೆ ಮಗಲೆ ಮೋಕೆದ ಬಾಲೆ ಪುಂಡು ಗುರಿ ಕಾರೆ ಮಲೆ ಮಗಲೆ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆ ತುಂಡು ದಾಡೆ ಕುಡರಿ ಕೈಟು ಪತಿನ ಸ್ವಾಮಿ ತುಂಡುದಾಡೆ ಕುಡರಿ ಕೈಟು ಪತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ತಲೆಪು ಕಳೆದು ಪುಂಡು ಗುರಿ ಕಾರ ಮಲೆ ಮಗಲೆ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆ ತುಂಡುದಾಡೆ ಕುಡರಿ ಕೈಟು ಪತಿನ ಸ್ವಾಮಿ ತುಂಡುದಾಡೆ ಕುಡರಿ ಕೈಟು ಪತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ಮಂಡೆ ತಗ್ಗಾವೆ ಕಾಪುಲ ಮಂಡೆ ತಗ್ಗಾವೆ ಕಾಪುಲ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ತಲೆಪು ಕಳೆದು ತಲೆಪು ಕಳೆದು ತಲೆಪು ಕಳೆದು. ಸೊಲ್ಮೇಲು ಕಲಾವತಿ ಅಕ್ಕ ಕೊಂಚೂರು ಅಂತೋಡು ಆರು ಅಕಾಡೆಮಿದ ಸದಸ್ಯಾದ ಸರ್ಕಾರ ಆಯ್ಕೆ ಮಾಡ್ತದೆ ಇನ್ನು ಸುರುಕ್ಕು ಅಕಾಡೆಮಿಗೆ ಬೈದೇರು ಅರೇನು ಶಾಲು ಪಾಡ್ದು ಎಂಗಳ ಉಸ್ತುವಾರಿ ಸಚಿವರು ಅಭಿನಂದನೆ ಮಲ್ಪೊಡು ಪಣದು ಅರಡ ಕೇಂಡೋನ್ ಬಾ. ಅಕಾಡೆಮಿ ಇನಿ ಎಡೆಡ್ಡೆ ಸದಸ್ಯರನ್ನು ಎಂಕ್ಲೆಗೆ ಸರ್ಕಾರ ಕೊಡ್ತುಂಡು ಕಲಾವತಿ ಅಕ್ಕಗೆ ಸೊಲ್ಮೇಲು ನಮ್ಮೊಟ್ಟಿಗೆ ವೇದಿಕೆಡ ರಾಜೇಶ್ ಆಳ್ವ ಉಲ್ಲೇರು ಅರೆಗಲ ಶಾಲು ಪಾಡ್ದು ಗೌರವಿಸೋಡು ಪಣದು
ನಾಗೇಶ್ ಕುಲಾಲ್ರೆಡ ಕೇಂಡೋನ್ ಬಾ. ಬಂಧುಳೆ, ಈ ದೇವೇರು ಮಾತೇರೆಲ್ಲ ಮಾಪ್ ಮಲ್ಪೇರಿಗೆ ಕಳುವನು, ಅನ್ಯಾಯಗಾರನು, ಅನಾಚಾರ್ಯನು, ಅತ್ಯಾಚಾರ್ಯನು ಅಂಡ ಒರಿಯನ ಮಾಪ್ ಮಲ್ಪುಜರಿಗೆ ಕೃತಜ್ಞನ ಏರು ಉಪಕಾರ ಮಲ್ತಿನ ಆಯನ ನೆಂಪಿ ಪೂಜ ಆಯನ ಏಪಲ ಮಾಪ್ ಮಲ್ಪುಜರಿಗೆ. ಮಂದಾರ ಕೇಶವ ಭಟ್ರು ತುಳುವಪ್ಪೆನ ಕಿರೀಟದ ಒಂಜಿ ಮುಕುಟ ಮಣಿ ಅರೆನೆಂಕುಲು ಮದ ತಂದಂಡ ತುಳು ಭಾಷೆನೇ ಮದತ್ತಿನಲ್ಕ ಇನಿ ತುಳು ವಾಲ್ಮೀಕಿ ಪಣದೆ ಪುಗರ್ತೆ ಪಡೆಯ ನಂಚುತ್ತಿನ ಮಂದಾರ ಕೇಶವ ಭಟ್ರಿನ ಒಂಜಿ ಸಬಿನೆಂಪು ವರ್ಷ ವರ್ಷ ಪ್ರತಿ ಆಟಿ ತಿಂಗೊಳ್ಡು ಎಂಗುಲು ಮಲ್ಪುನಂಚುತ್ತಿನ ಕಜ್ಜ ಬೆನಂದುಳ್ಳ ಯಾನಿತ್ತೆ ಎಂಗ್ಲ ಉಸ್ತುವಾರಿ ಸಚಿವರಿಗೆ ಬೋಡಾದು ಕನ್ನಡಡು ಪಣಪೆ ಕನ್ನಡ ಅಂಚಾದೆ ನಾನು ಉಸ್ತುವಾರಿ ಸಚಿವರಲ್ಲಿ ಭಿನ್ನವಿಸಿಕೊಳ್ಳುವುದಿಷ್ಟೇ. ಮಂದಾರ ಕೇಶವ ಭಟ್ರ ಒಂದು ಈ ರಾಮಾಯಣ ಬಹಳ ವಿಶೇಷ ಏನು ಅಂತ ಹೇಳಿದರೆ, ತುಳುನಾಡಿನ ಜನಪದ ರಾಮಾಯಣ. ಇಲ್ಲಿನ ಪ್ರಕೃತಿಯ ಸೊಬಗನ್ನು, ಹಳ್ಳಿಯ ನಡವಳಿಕೆಗಳನ್ನು, ಜನಮಾನಸದ ಅವರ ತುಮುಲಗಳನ್ನು, ಜನರ ಬೇಗುದಿಗಳನ್ನು ಎಲ್ಲವನ್ನ ತನ್ನ ರಾಮಾಯಣದಲ್ಲಿ ಕಟ್ಟಿಕೊಟ್ಟಿದ್ದಾರೆ ಗೌರವಾನ್ವಿತ ಮಂದಾರ ಕೇಶವ ಭಟ್ರು. ಪ್ರಪ್ರಥಮ ರಾಷ್ಟ್ರೀಯ ಭಾಷಾ ಸಮ್ಮಾನ ಪ್ರಶಸ್ತಿಯನ್ನು ಪಡೆದವರು. ತುಳು ಭಾಷೆಗೆ ಒಂದು ದೊಡ್ಡ ಹೆಮ್ಮೆ ಮಂದಾರ ಕೇಶವ ಭಟ್ರು. ಪ್ರತಿ ಆಷಾಢ ತಿಂಗಳಲ್ಲಿ ರಾಮಾಯಣವನ್ನು ಗಾಯನ ವಾಚನ ಮಾಡುವಂಥದ್ದು ನಮ್ಮ ನೆಲದ ಪರಂಪರೆ. ಅದನ್ನು ಮುಂದುವರಿಸಿಕೊಂಡು ಹೋಗಬೇಕು ಅಂತೇಳಿ ನಮ್ಮ ತುಳುವಳ್ಳಿನ ರಾಜೇಶ್ ಆಳ್ವರು ಕಳೆದ ಸಾರಿ ವ್ಯವಸ್ಥೆ ಮಾಡಿದರು, ಶಕ್ತಿನಗರದಲ್ಲಿ ನಡೆದಿತ್ತು. ಈ ವರ್ಷ ಇಲ್ಲಿ ತುಳು ಅಕಾಡೆಮಿಯಲ್ಲಿ ಅದನ್ನು ಮಾಡ್ತಾ ಇದ್ದೇವೆ. ಇದು 2ನೇ ದಿವಸ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಪ್ರತಿ ದಿವಸ 7 ಮಂದಿಗೆ ಮಂದಾರ ಪುರಸ್ಕಾರ, ಭಾಷಾ ಸಮ್ಮಾನ್ ಪುರಸ್ಕಾರವನ್ನು ಕೂಡ ನೀಡ್ತಾ ಬಂದಿದ್ದೇವೆ. ಈ ಒಂದು ಮಂದಾರ ಕೇಶವ ಭಟ್ರ ಬಗೆಗಾಗಿ ತುಂಬ ಸಾಹಿತಿಗಳು ಅವರ ಬಗೆಗಾಗಿ ತುಂಬ ಲೇಖನಗಳನ್ನು ಬರೆದಿದ್ದಾರೆ. ಗೌರವಾನ್ವಿತ ಪ್ರಭಾಕರ್ ಜೋಶಿಯವರು, ನಮ್ಮ ಭಾಸ್ಕರ್ ರೈ ಕುಕ್ವಳಿಯವರು, ನವನೀತ್ ಶೆಟ್ಟಿಯವರು ಮತ್ತು ತುಂಬ ಮಂದಿ ಈ ಬಗೆಗಾಗಿ ಮಂದಾರರ ಬಗೆಗಾಗಿ ಈ ಸುಗಿಪ್ಪು ದುನಿಪು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಇಂಥ ಕಾರ್ಯಕ್ರಮದ ಈ 2ನೇ ದಿವಸದ ಕಾರ್ಯಕ್ರಮ ಪ್ರಾಸ್ತಾವಿಕವಾಗಿ ತಾವು ತಮ್ಮಲ್ಲಿ ಭಿನ್ನವಿಸಿಕೊಳ್ಳುವುದಿಷ್ಟೇ. ಮಂದಾರರ ಮನೆ ಒಂದು ಕಾರಣೀಕದೋಪಾದಿಯಲ್ಲಿ, ಪ್ರಕೃತಿ ವಿಕೋಪದಲ್ಲಿ, ಮೊನ್ನೆ ತ್ಯಾಜ್ಯ ದುರಂತದಲ್ಲಿ ಎಲ್ಲ ಹೋಗಿದೆ. ಆದರೆ ಮಂದಾರರ ಮನೆ ಮಾತ್ರ ಅಲ್ಲಿ ಉಳಿದಿದೆ. ಅದರಲ್ಲಿ ವಾಸಯೋಗ್ಯ ಆಗ್ತಾ ಇಲ್ಲ. ಆ ಒಂದು ಅವರ ಮನೆಯನ್ನು ಯಾವ ರೀತಿ ನಾವು ಗಿಳಿವಿಂಡನ್ನು ಉಳಿಸಿಕೊಂಡು ಬಂದಿದ್ದೇವೋ ಅದೇ ರೀತಿ ಇವರ ಒಂದು ಮನೆಯನ್ನು ಅವರ ಸವಿ ನೆನಪಿಗಾಗಿ ಪ್ರತ್ಯೇಕವಾಗಿ ಒಂದು ನಿರ್ಮಾಣ ಮಾಡಿ ಅದಕ್ಕೆ ಒಂದು ಕಾಯಕಲ್ಪವನ್ನು ಕೊಡಬೇಕು ಅಂತ ತಮ್ಮಲ್ಲಿ ಈಗಾಗಲೇ ನಾವು ಭಿನ್ನವಿಸಿಕೊಂಡಿದ್ದೇವೆ. ಸರ್ಕಾರಕ್ಕೂ ಮನವಿಯನ್ನು ಮಾಡಿದ್ದೇವೆ. ನಿಜವಾಗಿ ಅವರ ಸವಿ ನೆನಪು ಉಳಿಬೇಕು. ಅದಕ್ಕೋಸ್ಕರ ಉಸ್ತುವಾರಿ ಸಚಿವರು ಸಹಕಾರವನ್ನು ನೀಡಬೇಕು ಅಂತ ಕೇಳಿಕೊಳ್ಳುತ್ತಾ ಈ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಿದಂಥ ಗೌರವಾನ್ವಿತ ಉಸ್ತುವಾರಿ ಸಚಿವರು ಈ ಕಾರ್ಯಕ್ರಮದ ಬಗೆಗಾಗಿ ಆಶಯ ನುಡಿಗಳನ್ನು ಆಡಬೇಕಾಗಿ ಅಲ್ಲಿ ಅವರಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮತ್ತು ತುಳುವಳ್ ಶ್ರೀ ಕುಡ್ಲ ಇವರ ತುಳು ಕಾವ್ಯಯಾನ 4 7ನೇ ಮಂದಾರ ರಾಮಾಯಣ ಸುಗಿಪು ದುನಿಪಿನ ಕಾರ್ಯಕ್ರಮದ ಈ ಸಂಭ್ರಮದ ಸಮಾರಂಭದಲ್ಲಿ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿರುವ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾಗಿರುವಂಥ ಸನ್ಮಾನ್ಯ ದಯಾನಂದ್ ಕತ್ತಲ್ ಸರ್ ಅವರೇ, ವೇದಿಕೆಯಲ್ಲಿ ಇರುವ ನಮ್ಮೆಲ್ಲ ಪ್ರೀತಿಯ ಶಾಸಕರಾದ ಸನ್ಮಾನ್ಯ ಉಮಾನಾಥ್ ಕೋಟ್ಯಾನ್ರೆ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗೌರವಾನ್ವಿತ ಗಣ್ಯರೇ, ನನ್ನೆಲ್ಲ ಬಂಧುಗಳ ಸ್ನೇಹಿತರೆ, ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸಿ ಉದ್ಘಾಟನೆ ಮಾಡಿದ್ದೇನೆ. ಭಾಷೆ ಮನುಷ್ಯನಿಗೆ ಬದುಕನ್ನು ಕಟ್ಟಿಕೊಡುತ್ತೆ ಅಂಥೇಳಿ ನಾವೆಲ್ಲ ಕಂಡುಕೊಂಡಿರುವಂಥ ಸತ್ಯಗಳು. ಆ ಕಾರಣಕ್ಕೆ ತುಳು ಜನಪದ ಅಕಾಡೆಮಿ ತುಳುವಿನ ಒಂದೊಂದೇ ಗರಿಗಳನ್ನು ಎತ್ತಿಟ್ಟು ಜೋಡಿಸಿ
ಸುಂದರವಾದಂಥ ಮಾಲೆಗಳನ್ನು ಮಾಡಿ ಸಮಾಜಕ್ಕೆ ಸಮರ್ಪಣೆ ಮಾಡುವಂಥ ಕೆಲಸಕ್ಕೆ ಕೈ ಇಕ್ಕಿದೆ. ಅದಕ್ಕೆ ದಯಾನಂದ್ ಕತ್ತಲ್ ಸರ್ ಮತ್ತು ಅವರ ತಂಡ ಶ್ರಮವಹಿಸಿ ದುಡಿತಾ ಇದೆ ಅನ್ನುವ ಕಾರಣಕ್ಕೋಸ್ಕರ ಈ ಜಿಲ್ಲಾ ಉಸ್ತುವಾರಿ ಮಂತ್ರಿಯಾಗಿ ಮತ್ತು ಕರ್ನಾಟಕ ಸರ್ಕಾರದ ಪರವಾಗಿ ನಮ್ಮ ಅಕಾಡೆಮಿ ಅಧ್ಯಕ್ಷರಾದಂಥ ಕತ್ತಲ್ ಸರ್ರಿಗೆ ಪ್ರೀತಿಯ ಅಭಿನಂದನೆಗಳನ್ನು ಸಲ್ಲಿಸಬೇಕು ಅಂತ ಅನಿಸುತ್ತೆ. ಒಂದು ವಿಚಾರಗಳನ್ನು ನಾವೆಲ್ಲ ಅರ್ಥ ಮಾಡಿಕೊಂಡವರು, ಈ ಮಂದಾರ ಕೇಶವ ಭಟ್ರು ತುಳುವಿನಲ್ಲಿ ರಾಮಾಯಣವನ್ನು ಬರೆದ ಬಗೆ ಇದೆಯಲ್ಲ, ಅದರ ಹಿಂದಿರುವಂಥ ಶ್ರಮ, ಅದರ ಹಿಂದಿರುವಂಥ ಅಧ್ಯಯನ, ಆ ಕೇಶವ ಭಟ್ರು ಬರವಣಿಗೆ ಮುಂಚೆ ಮಾಡಿರ್ಬೋದಾದಂಥ ಪೂರ್ವಸಿದ್ಧತೆ, ಇವುಗಳನ್ನೆಲ್ಲ ಊಹಿಸ್ಲಿಕ್ಕೂ ಕೂಡ ಭಾಳ ಕಠಿಣ ಅಂತ ಅನಿಸ್ಬಿಡುತ್ತೆ. ಯಾಕಂದರೆ ರಾಜ್ಯ ಮತ್ತು ರಾಷ್ಟ್ರ ಭಾಷೆಯಲ್ಲಿ ಯಾವುದಾದ್ರೂ ಒಂದು ಕತೆಗೆ, ಒಂದು ಕಾವ್ಯಕ್ಕೆ, ಒಂದು ಕವನಕ್ಕೆ ಮತ್ತು ಒಂದು ಇತಿಹಾಸಕ್ಕೆ ಬರವಣಿಗೆ ಸ್ವರೂಪವನ್ನು ಕೊಡುವುದು, ಬರವಣಿಗೆ ಕುಸರಿ ಕೆಲಸವನ್ನು ಮಾಡುವುದು ಭಾಳ ಸುಲಭ. ಯಾಕಂದರೆ ಇಡೀ ರಾಷ್ಟ್ರದಲ್ಲಿರುವಂಥ ಭಾಷಾ ಶೈಲಿಗಳು, ಶಬ್ದ ಭಂಡಾರಗಳು ಅವರಿಗೆ ಬೇಕಾದಂಥ ಒತ್ತನ್ನು, ಅವಕಾಶವನ್ನು ಕೊಟ್ಟುಬಿಡುತ್ತೆ. ಆದರೆ ತುಳುವಿನಂಥ ಒಂದು ಜನಪದ ಭಾಷೆಯಲ್ಲಿ ರಾಮಾಯಣವನ್ನು ಬರೆಯುವುದು ಮತ್ತು ಅದರ ಮೂಲ ಸ್ವರೂಪವನ್ನು ಉಳಿಸ್ಕೊಳ್ಳೋದು, ಅದರ ಮೂಲ ಭಾಷೆಗೆ, ಭಾವಕ್ಕೆ, ಭಾವನೆಗೆ, ಮೂಲ ಸ್ವರೂಪಕ್ಕೆ ಧಕ್ಕೆಯಾಗದಂತೆ ಅದನ್ನು ಜೋಡಿಸುವುದಿದೆಯಲ್ಲ, ತುಂಬ ಕಠಿಣವಾದ ಕೆಲಸ ಅಂತ ನಾವು ಮೇಲ್ನೋಟಕ್ಕೆ ಯಾರಾದರೂ ಓದುಗರಿದ್ದರೆ ಅದು ಅರ್ಥ ಆಗ್ಬೋದಾದಂಥ ಒಂದು ವಿಷಯ. ಅಂಥ ಸಂದರ್ಭದಲ್ಲಿ ಮಂದಾರ ಕೇಶವ ಭಟ್ರು ಒಬ್ಬ ಮಹಾಕವಿಯಾಗಿ ಮತ್ತು ಒಂದು ಶ್ರೇಷ್ಠ ವಿಮರ್ಶಕನಾಗಿ, ಬರಹಗಾರನಾಗಿ ಬರವಣಿಗೆ ಕುಸುರಿ ಕೆಲಸವನ್ನು ತುಳುವಿನಲ್ಲಿ ರಾಮಾಯಣ ಬರೆಯುವುದರ ಮೂಲಕ ಮಾಡಿದ್ದಾರೆ ಅಂತ ಹೇಳಿದರೆ ಅವರೊಬ್ಬ ಶ್ರೇಷ್ಠ ಸಾಹಿತಿ ಅನ್ನೋದಕ್ಕೆ ಮತ್ತು ಯಾರ ಸರ್ಟಿಫಿಕೇಟು ಕೂಡ ಬೇಡ ಅಂತ ನಾನು ಅಂದ್ಕೊಂಡನು. ಇತಿಹಾಸದ ಅನೇಕ ಪುಟಗಳನ್ನು ನಾವು ತೆರೆದಾಗ ನಮಗೆ ಗೋಚರಕ್ಕೆ ಬರುವುದೇನಂತ ಹೇಳಿದರೆ, ಈ ಸಮಾಜ ಕಟ್ಟುವಂಥ ಮನಸ್ಸುಗಳು ಮಾತ್ರ ಇಂಥ ಕೆಲಸಗಳನ್ನು ಮಾಡಲಿಕ್ಕೆ ಸಾಧ್ಯ ಇದೆ. ಅನೇಕ ಭಾಷೆಗಳು ನಮ್ಮ ಎದುರು ಬಂದು ತುತ್ತಾಗಿ ನಿಂತು ಬಿಡುತ್ತೆ. ಆ ಭಾಷೆಗಿರುವಂಥ ಬದುಕು ಎಷ್ಟು ಕೇಳಿದರೆ ಎಷ್ಟೋ ವರ್ಷಗಳು ಅನ್ನುವಂಥ ಇದೆ. ಸಾವಿರಾರು ಭಾಷೆಗಳು, ನೂರಾರು ಭಾಷೆಗಳು ಈ ಜಗತ್ತಿನಲ್ಲಿ ಮೇಳೈಸಿವೆ, ವಿಜೃಂಭಿಸಿವೆ ಮತ್ತು ತನ್ನದೇ ಆದಂಥ ಸ್ಥಿತಿಯಲ್ಲಿ ಒಂದು ರೀತಿಯಲ್ಲಿ ಕುಸಿದು ಹೋಗುವಂಥ ವಾತಾವರಣ ನಿರ್ಮಾಣವಾಗಿದ್ದನ್ನು ನಾವೆಲ್ಲ ಕಂಡುಕೊಂಡಿದ್ದೇವೆ ಇತಿಹಾಸದ ಪುಟಗಳನ್ನು ತೆರೆದರೆ. ಆದರೆ ತುಳು ಮಾತ್ರ ಈ ಭಾರತದ ಭಾಷೆಗಳಲ್ಲಿ ತನ್ನ ತನವನ್ನು ಉಳಿಸಿಕೊಂಡಿದೆ, ತನ್ನ ತನವನ್ನು ಗಟ್ಟಿಗೊಳಿಸಿದೆ ಮತ್ತು ತನ್ನ ತನವನ್ನು ಇನ್ನಷ್ಟು ವಿಸ್ತೃತವಾಗಿ ಗೊಳಿಸ್ತಾ ಹೋಗ್ತಾ ಇರೋದು ನಮಗೆ ಮೇಲ್ನೋಟಕ್ಕೆ ಕಂಡುಕೊಂಡಿರುವಂಥ ಸತ್ಯ. ಆ ಕಾರಣಕ್ಕೆ ಈ ಜನಪದ ಇತಿಹಾಸವನ್ನು ಉಳಿಸಬೇಕು, ತಿಳಿ ಭಾಷೆಯನ್ನು ಉಳಿಸಬೇಕು ಅಂಥೇಳಿ ಒಂದು ಹೆಜ್ಜೆ ಮುಂದೋಗಿ ಮಂದಾರ ಕೇಶವ ಭಟ್ರು ಆ ತುಳುವಿನಲ್ಲಿ ರಾಮಾಯಣ ಬರೆಯುವುದರ ಮೂಲಕ ಹೊಸದೊಂದು ದಾಖಲೆಯನ್ನು ನಿರ್ಮಾಣ ಮಾಡಿ ಸಮಾಜಕ್ಕೆ ಅದನ್ನು ಕೊಟ್ಟು ಹೋಗಿದ್ದಾರೆ ಅಂತ ನಾವು ಅಂದುಕೊಂಡು ಅವರ ಕೆಲಸವನ್ನು ಮುಂದುವರಿಸಬೇಕಾದಂಥ ಅವಶ್ಯಕತೆಗಳಿದೆ ಅಂತ ನನಗನ್ಸುತ್ತೆ. ಈ ತುಳು ಭವನದಲ್ಲಿ ಅನೇಕ ಅಧ್ಯಕ್ಷರು, ನಮ್ಮ ಉಮಾನಾಥ್ ಕೋಟ್ಯಾನರು, ಕತ್ತಲ್ ಸಾರ್ ಇವತ್ತಿನ ಅಧ್ಯಕ್ಷ ಆದರೆ ಇಂದು ಉಮಾನಾಥ್ ಕೋಟ್ಯಾನರು ಇದ್ದಿದ್ದರು. ಕರ್ನಾಟಕದಲ್ಲಿ ಕನ್ನಡ ಭಾಷೆಯನ್ನು ಹೊರತುಪಡಿಸಿ ರಾಷ್ಟ್ರ ಭಾಷೆಯನ್ನು ಬಿಟ್ಟು ಉಳಿದ ಎಲ್ಲ ಭಾಷೆಗಳಲ್ಲಿ ಯಾವುದಾದ್ರೂ ಒಂದು ಭಾಷೆ ಇಷ್ಟು ಅದ್ಭುತವಾದಂಥ ಒಂದು ಭವನವನ್ನು ನಿರ್ಮಾಣ ಮಾಡಿ ಆ ತುಳುವಿನ ಕುಸುರಿ ಕೆಲಸವನ್ನು ದಿನನಿತ್ಯ ಮುಂದುವರಿಸ್ತಾ ಹೋಗ್ತಾ ಇದೆ ಅಂತೇಳಿದರೆ ಎಲ್ಲ ಭಾಷೆಗಳಲ್ಲಿ ತುಳು ಮಾತ್ರ ಆ ಸ್ಥಾನವನ್ನು, ಆ ಶಕ್ತಿಯನ್ನು ಪಡೆದಿದೆ ಅನ್ನೋದು ನಾವು ಇಡೀ ಕರ್ನಾಟಕ ಸುತ್ತಾಡಿದಾಗ ನಮ್ಗೆ ಅರಿವಾಗುತ್ತೆ. ಹಾಗಾಗಿ ತುಳು ಭಾಷೆಯನ್ನು ಉಳಿಸ್ಲಿಕ್ಕೆ, ಬೆಳೆಸಲಿಕ್ಕೆ ಇವತ್ತು ಕತ್ತಲ್ ಸಾರ್ ಅವರು ಏನಿತ್ತು ಶ್ರಮಿಸಿ ದುಡಿತಾ ಇದ್ದಾರೋ, ನಮ್ಮ ಉಮಾನಾಥ್ ಕೋಟ್ಯಾನರು ಇರುವಾಗ ಈ ಭವನಗಳಾಯಿತು ಅಂತ ನಾನು ಕೇಳಿದೆ. ಅದ್ರ ಹಿಂದಿರುವಂಥ ಎಲ್ಲರೂ ಕೂಡ ಅನೇಕ ರೀತಿಗೆ ನಿವೇಶನವನ್ನು ಮಾಡಿರ್ಬೋದು, ಅನೇಕ ರೀತಿಗೆ ಬೇಕಾದಂಥ ಬದುಕನ್ನು ಕಟ್ಟಿಕೊಟ್ಟಿರ್ಬೋದು, ಇತಿಹಾಸವನ್ನು ನಿರ್ಮಾಣ ಮಾಡುವಂಥ ಕೆಲಸಕ್ಕೆ ಕೈಕ್ಕಿರ್ಬೋದು ಅಂತ ನಾವು ಅಂದ್ಕೊಂಡು ತುಳುವಿನ ಉಳಿವಿಗೆ, ತುಳುವಿನ ಬೆಳವಣಿಗೆಗೆ ಮತ್ತು ತುಳುವಿನ ಸರಾಗತೆಗೆ ಬೇಕಾದಂಥ ಕೆಲಸ ಕಾರ್ಯಗಳನ್ನು ಮಾಡಲಿಕ್ಕೆ ಅತ್ಯಂತ ಶ್ರದ್ಧೆಯಿಂದ ದುಡಿಬೋದು ಅಂತ ನಾನು ಅಂದ್ಕೊಂಡು ಕೊನೆಯದಾಗಿ ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಕರೆದಿದ್ದೀರಿ. ನಿಮ್ಮ ಭಾಷಾ ಶೈಲಿಯ ಎಲ್ಲ ನಿಘಂಟುಗಳು ಮತ್ತು ತುಳುವಿನಲ್ಲಿ ಬರೆದಿರುವಂಥ ಎಲ್ಲ ಕೃತಿಗಳು, ಎಲ್ಲಕ್ಕಿಂತ ಭಾಳ ಅದ್ಭುತವಾದಂಥ ಪುಸ್ತಕ ಭಂಡಾರ. ಇದೊಂದು ಸರ್ಕಾರಿ ಸಂಸ್ಥೆ ಆಗಿದ್ದರೂ ಕೂಡ ಚಂದವಾಗಿ, ಚಕ್ಕಟವಾಗಿ ಇಟ್ಟುಕೊಂಡಂಥ ರೀತಿ, ಅತ್ಯಂತ ವ್ಯವಸ್ಥಿತವಾಗಿ ನಿಮ್ಮ ಸಂಘಟನೆ, ಇದನ್ನೆಲ್ಲ ನೋಡಿದಾಗ ತುಂಬ ಅದ್ಭುತವಾದಂಥ ಕೆಲಸಗಳನ್ನು ಮಾಡುವಂಥ ಶಕ್ತಿ ನಿಮಗಿದೆ ಮತ್ತು ಒಳ್ಳೆಯ ಕೆಲಸಗಳನ್ನು ನೀವು ಹೆಜ್ಜೆ ಇಕ್ತಿದ್ದೀರಿ ಅಂಥೇಳಿ ಪ್ರೀತಿಯಿಂದ ನಿಮಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಕೊನೆಯದಾಗಿ ನಮ್ಮ ಅಕಾಡೆಮಿ ಅಧ್ಯಕ್ಷರು ಏನು ಹೇಳ್ತಾರೆ ಅಂದರೆ, ಮಂದಾರ ಕೇಶವ ಭಟ್ರ ಮನೆಗಳನ್ನು ಉಳಿಸಿ ಅದನ್ನು ಸ್ಮಾರಕವಾಗಿ ಮಾಡಿ ಇತಿಹಾಸಕ್ಕೆ ಅವರ ನೆನಪನ್ನು ಶಾಶ್ವತವಾಗಿ ಬಿಟ್ಟು ಹೋಗಬೇಕು ಅನ್ನುವಂಥ ಮಾತು ಹೇಳಿದ್ದಾರೆ. ಆ ಕಡತಗಳೇನಾಗಿದೆ ಅಂತ ಅದನ್ನು ನೋಡಿ
ಮಂದಾರ ಕೇಶವ ಭಟ್ರ ಮನೆಗಳನ್ನು ಉಳಿಸುವುದು ಮತ್ತು ಆ ಮನೆಯನ್ನು ಮುಂದಿನ ಸಮಾಜಕ್ಕೆ ಅವರ ಇತಿಹಾಸವನ್ನು ನೆನಪು ಮಾಡುವ ರೀತಿಯಲ್ಲಿ ಬಿಟ್ಟು ಹೋಗುವಂಥ ಕೆಲಸಗಳಿಗೆ ನಮ್ಮ ಸರ್ಕಾರದಿಂದ ಏನು ಸಾಧ್ಯ ಇದೋ ಅದನ್ನೆಲ್ಲವನ್ನು ಮಾಡಿ ಬೇಕಾದಂಥ ಚಾಲನೆಯನ್ನು ತಕ್ಷಣ ಕೊಡ್ತೇವೆ ಅನ್ನುವಂಥ ಮಾತು ಹೇಳಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸ್ತೇನೆ. ನಮಸ್ಕಾರ, ಧನ್ಯವಾದ. ಗೌರವಾನ್ವಿತ ಉಸ್ತುವಾರಿ ಸಚಿವರಲ್ಲಿ ನಾವೊಂದು ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ತುಳು ಭಾಷೆ ಅದು ಸ್ವತಂತ್ರ ಭಾಷೆ, ಪಂಚದ್ರಾವಿಡ ಭಾಷೆಗಳಲ್ಲೊಂದು. ನಮಗೆ ಸ್ವಂತ ಲಿಪಿ ಇದೆ, ಸ್ವಂತ ಕ್ಯಾಲೆಂಡರ್ ಇದೆ. ಜನವರಿ ಫೆಬ್ರವರಿ ಇದರಿದ್ದ ಹಾಗೆ ತುಳುವಿಗೆ ಪಗ್ಗು, ಬೇಷ, ಕಾರ್ತೆಲ್, ಆಟಿ, ಸೋಣ, ಕನ್ಯಾ, ಬೊಂತೇಲ್, ಜಾರ್ದೆ, ಪೆರಾರ್ದೆ, ಪುಯಿಂತೇಲ್, ಮಾಯಿ, ಸುಗ್ಗಿ, ಹೀಗೆ ಸ್ವತಂತ್ರ ನಮಗೆ ಕ್ಯಾಲೆಂಡರ್ ಇದೆ. ನಾನು ನಿಮ್ಮಲ್ಲಿ ವಿನಂತಿಸಿಕೊಳ್ಳೋದು, ಈಗಾಗಲೇ ಅದು ಅಧಿಕೃತ ರಾಜ್ಯ ಭಾಷೆ ಆಗಬೇಕು ತುಳು ಭಾಷೆ, 8ನೇ ಪರಿಚ್ಛೇದಕ್ಕೆ ಸೇರಿಸಬೇಕು ಅನ್ನುವಂಥ ತುಂಬ ಕಾರ್ಯಕ್ರಮಗಳು ನಡೀತಾ ಇದ್ದಾವೆ. ನಾವು ತುಂಬ ಮನವಿಗಳನ್ನು ಕೂಡ ನೀಡಿದ್ದೇವೆ. ಪರಮ ಪೂಜ್ಯ ಕಾವಂದರು ಕೂಡ ಇದರ ಹಿಂದೆ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ. ತುಂಬ ಹೊಸ ಹೊಸ ಯುವಕರು ಕೂಡ ತುಳು ಲಿಪಿಗಾಗಿ, ತುಳು ಭಾಷೆಗಾಗಿ ದುಡಿತಾ ಇದ್ದಾರೆ. ನಾವು ನಿಮ್ಮಲ್ಲಿ ಒಂದು ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಈಗಾಗಲೇ ದೆಹಲಿಯಲ್ಲಿ ಬೇರೆ ಬೇರೆ ರಾಜ್ಯಗಳಲ್ಲಿ 3, 4, 5 ಭಾಷೆಗಳು ಅಧಿಕೃತ ರಾಜ್ಯ ಭಾಷೆ ಆಗಿದೆ. ನಮ್ಮ ತುಳು ಒಂದು ಮೂಲದಲ್ಲಿ ತುಳು ರಾಜ್ಯ ಆಗಿತ್ತು. ರಾಮೇಶ್ವರ, ನೀಲೇಶ್ವರ, ಅಂಕೋಲ ಇದು ಗಡಿಯಾಗಿತ್ತು. ಒಂದು ತುಂಡು ಕೇರಳಕ್ಕೆ ಹೋಯಿತು, ಒಂದು ತುಂಡು ತಮಿಳುನಾಡಿಗೆ ಹೋಯಿತು, ಒಂದು ತುಂಡು ಮಹಾರಾಷ್ಟ್ರಕ್ಕೆ ಹೋಯಿತು. ಉಳಿದಂಥ ಈ ತುಳು ನಾಡು ಹೋಗಿ ಈಗ ಕರ್ನಾಟಕ ಕರಾವಳಿ ಆಗಿದೆ ಸರ್. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಕೂಡ ಇಲ್ಲಿನ ಕಾರ್ಯಕ್ರಮವನ್ನು ತುಳು ಕಾರ್ಯಕ್ರಮ ಅಂತ ಹೇಳ್ತಾ ಇಲ್ಲ. ನಮಗೆ ಅದು ಬಹಳ ನೋವಿದೆ. ಕರಾವಳಿ ಉತ್ಸವ ಅಂತ ಮಾಡ್ತಾಯಿದ್ದೆ. ನಾನು ನಿಮ್ಮ ಎದುರೇ ಜೋರು ಮಾತಾಡಿದ್ದೇನೆ ಆವಾಗ. ನಮಗೆ ಕರಾವಳಿ ಉತ್ಸವ ಅದು ತುಳುನಾಡು ಉತ್ಸವ ಆಗಬೇಕು ಸರ್. ನಾನು ನಿಮ್ಮಲ್ಲಿ ವಿನಂತಿಸಿಕೊಳ್ಳೋದು, ಬರುವ ಸಾರಿನ ಕರಾವಳಿ ಉತ್ಸವ ಅದು ತುಳುನಾಡು ಉತ್ಸವ ಅಂತ ಮಾಡಿಕೊಡಬೇಕು. ಮತ್ತು ಕರ್ನಾಟಕ ಸರ್ಕಾರದಿಂದ ತುಳು ಅಕಾಡೆಮಿಗೆ ಯಾವ ರೀತಿ ಮಾನ್ಯತೆ ಸಿಗ್ತಾ ಇದೆಯೋ, ಇಲ್ಲಿನ ಜನಪದ ಕಲೆಗಳು, ದೈವಾರಾಧನೆಯಲ್ಲಿ 16 ವರ್ಗ ಇದೆ. ವಿಶಿಷ್ಟವಾದಂಥ ಪರಂಪರೆ ಇಲ್ಲಿನ ದೈವಾರಾಧನೆ. ಇವಾಗ ಈ ಸರ್ತಿ ನಿಮಗೆ ಬಹಳ ಕಷ್ಟ ಆಯಿತು ಅವರಿಗೆ ಆ ಸಮಸ್ಯೆಗಳಿಗೆ ಸ್ಪಂದಿಸುವುದಕ್ಕೆ. ನೀವು ಹೇಳಿದರೆ ಯಾವ ವಿಭಾಗದಲ್ಲಿ ಕೊಡುವುದು ಅಂತೇಳಿ. ಮುಂದಿನ ದಿವಸಗಳಲ್ಲಿ ದೈವಾರಾಧನೆಗೂ ಒಂದು ಪ್ರತ್ಯೇಕವಾದಂಥ ಅಕಾಡೆಮಿನ ಮಾಡಿಕೊಡಬೇಕು. ಈಗ ನೋಡಿ, ಅರೆ ಭಾಷೆ ಕೇವಲ ಒಂದು ಸಮುದಾಯದವರು ಮಾತಾಡುವಂಥ ಭಾಷೆ, ಶ್ರೇಷ್ಠ ಭಾಷೆ, ಅದರಲ್ಲಿ 2 ಮಾತಿಲ್ಲ. ಆದರೆ ಅರೆ ಭಾಷೆಗೆ ಒಂದು ಸರ್ಕಾರ ಅಕಾಡೆಮಿ ಕೊಟ್ಟಿದೆ. ಅದೇ ರೀತಿ ನಮ್ಮ ತುಳುನಾಡಿನ ದೈವಾರಾಧನೆಗೂ ಒಂದು ಅಕಾಡೆಮಿಯನ್ನು ಕೊಡಬೇಕು ಅಂತ ತಮ್ಮ ದಿನದಲ್ಲಿ ಅದು ಆಗಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೇವೆ. ಇನ್ನೊಂದು, ಎಲ್ಲ ಅಕಾಡೆಮಿಗಳಿಗೆ ಕೊಡುವಷ್ಟು ಮಾತ್ರ ಅನುದಾನ ನಮ್ಮ ಅಕಾಡೆಮಿಗೆ ಬರ್ತಾ ಇದೆ. ಯಕ್ಷಗಾನದ ಉಗಮ ದೈವಾರಾಧನೆಯಿಂದ ಆಗಿದೆ. ಯಕ್ಷಗಾನಕ್ಕೆ ಯಕ್ಷಗಾನ ಅಕಾಡೆಮಿ ಆಗಿದೆ, ಬಯಲಾಟ ಅಕಾಡೆಮಿ ಆಗಿದೆ. ಈಗ ಯಕ್ಷರಂಗ ಅಂತ ಇನ್ನೊಂದು ಆಗ್ತಾ ಇದೆ. ಆದರೆ ಈ ತುಳುನಾಡಿನ ಸಾಹಿತ್ಯಕ್ಕೆ ಮಾತ್ರ ಅಕಾಡೆಮಿ ಇರೋದು, ಈ ತುಳು ಸಾಹಿತ್ಯ ಅಕಾಡೆಮಿ. ಆದರೆ ದೈವಾರಾಧನೆಗೆ ಇದುವರೆಗೆ ಯಾವುದೇ ಅಕಾಡೆಮಿ ಆಗಿಲ್ಲ, ಅದಕ್ಕೆ ಯಾವುದೇ ರೀತಿಯ ಗುರುತಿಸುವಂಥ ಸ್ಥಿತಿ ಆಗಿಲ್ಲ. ದಯವಿಟ್ಟು ನಾವು ಅದಕ್ಕೆ ಮುಂದಿನ ದಿವಸಗಳಲ್ಲಿ ತಾವು ಸಹಕಾರವನ್ನು ನೀಡಬೇಕು ಅಂತ ಒಬ್ಬ ತುಳುನಾಡಿನ ಒಬ್ಬ ಕಲಾವಿದನಾಗಿ ಮೊದಲಲ್ಲಿ ಭಿನ್ನವಿಸ್ಕೊಳ್ತೇನೆ. ಮತ್ತು ತುಳು ಅಕಾಡೆಮಿ ಅಧ್ಯಕ್ಷನಾಗಿ ತುಳು ಭಾಷೆಯನ್ನು ಅಧಿಕೃತ ರಾಜ್ಯ ಭಾಷೆ ಮಾಡುವಲ್ಲಿ 8ನೇ ಪರಿಚ್ಛೇದಕ್ಕೆ ಸೇರಿಸುವಲ್ಲಿ ತಾವು ಸಹಕಾರ ನೀಡಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸಿಕೊಂಡು, ತಮಗೆ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಕಾರ್ಯಕ್ರಮಕ್ಕೆ ಶೋಭೆಯನ್ನು ತಂದಿಟ್ಟ ನಿಮಗೆ ದೊಡ್ಡ ಪ್ರಣಾಮಗಳನ್ನು ಸಲ್ಲಿಸ್ತೇನೆ. ಈಗ ಕಾರ್ಯಕ್ರಮದ ಮುಂದಿನ ಘಟ್ಟ ಮಂದಾರ ಸಮ್ಮಾನ್, ಭಾಷಾ ಸಮ್ಮಾನ್. ಇವತ್ತು ಈ ಸನ್ಮಾನವನ್ನು ಸ್ವೀಕರಿಸಲಿಕ್ಕೆ ಇರುವವರು ಗೌರವಾನ್ವಿತ ವಸಂತ್ ಕದ್ರಿ. ಇವರು ಬಂದು ಈ ಸನ್ಮಾನ ಪೀಠವನ್ನು ಅಲಂಕರಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಮಂಗಳೂರಿನ ಆಕಾಶವಾಣಿಯಲ್ಲಿ ಪ್ರಪ್ರಥಮ ಕಾರ್ಯಕ್ರಮ ಕೊಟ್ಟವರು ಯಾರು ಕೇಳಿದರೆ ವಸಂತ್ ಕದ್ರಿ. ಅತ್ಯುತ್ತಮ ಸಂಗೀತ ನಿರ್ದೇಶಕರು. ಇಲ್ಲಿನ ಹಿಂದಿನ ನಾಟಕಗಳಿಗೆ ಸಂಗೀತವನ್ನು ನಿರ್ದೇಶನ ಮಾಡ್ತಾಯಿದ್ರು. ಅಷ್ಟು ಮಾತ್ರವಲ್ಲದೆ ಸ್ವತಂತ್ರವಾಗಿ ಇವರು ಯಾವುದೇ ರೀತಿಯ ಚಲನಚಿತ್ರದ ಹಾಡುಗಳನ್ನು ಜೋಡಿಸದೆ ತಾವೇ ಸ್ವತಂತ್ರವಾದಂಥ ಸಾಹಿತ್ಯವನ್ನು ಬರೆದು ಸಂಗೀತವನ್ನು ನಿರ್ದೇಶಿಸಿದಂಥ
ಕೀರ್ತಿ ನಮ್ಮ ವಸಂತ್ ಕದ್ರಿ ಅವರಿಗೆ. ಒಂದು ಸೂಕ್ಷ್ಮವಾಗಿ ಹೇಳೋದಂತಿದ್ರೆ ಗುರುಕಿರಣ್ ಅಂತ ಯಾರು ಈಗ ಪ್ರಖ್ಯಾತಿ ಆಗಿದ್ದಾರೋ ಅವರು ಇವರ ಗರಡಿಯಲ್ಲಿ ಪಳಗಿದವರು ಅಂತ ಹೇಳಿದರೆ ಅದಕ್ಕಿಂತ ಎರಡು ಮಾತು ಬೇಡ ಅಂತ ಒಬ್ಬ ತುಳುನಾಡಿನ ಒಬ್ಬ ಶ್ರೇಷ್ಠ ಸಾಧಕನಿಗೆ ಇವತ್ತು ಬಂದಾರ ಭಾಷಾ ಸಮ್ಮಾನ ಪುರಸ್ಕಾರ ಗೌರವಾನ್ವಿತ ಉಸ್ತುವಾರಿ ಸಚಿವರ ಅಮೃತ ಹಸ್ತದಲ್ಲಿ ನಡೀತಾ ಇದೆ. ನಮ್ಮ ಎಲ್ಲ ಅತಿಥಿಗಳು ಇದಕ್ಕೆ ಸಾಕ್ಷಿಯಾಗಬೇಕಂತ ಕೇಳಿಕೊಡ್ತಾ ಇದ್ದೇವೆ. ಇವತ್ತು ಮಂದಾರ ಪುರಸ್ಕಾರ ಪಡೆದಂತಹ ಪಡೆಯಿನಂಚಿತ್ತಿನ ಗೌರವಾನ್ವಿತ ವಸಂತ್ ಕದ್ರಿ ಮೇರೆಗೆ ಮಲ್ಲ ಸೋಲ್ಮೇಲಿನ ಸಂದೈತ ಮಾಡ್ತಂದುಳ್ಳೆ ಬಂದುಳೆ ಉಮಾನ ತನ್ನೆ ಎಂಗಲ್ನ ಪ್ರೀತಿದ ಅಣ್ಣೆ ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರಿಲ್ಲಂದು ಕರಿಣ ಅಧ್ಯಕ್ಷರಿಲ್ಲಂದು ಉಮಾನಾಥ ಕೋಟ್ಯನ್ರಿಡ ಏನಂಜ ಮಲ್ಲ ಭಿನ್ನಾಯ ಮಲ್ತೊಂದುಳ್ಳೆ ಉಸ್ತುವಾರಿ ಸಚಿವರುಳ್ಳೇರು ಅಕಾಡೆಮಿಗೆ ಮೂಜಿ ಪಾಯಿಂಟ್ ಆಜಿ ಕೋಟಿ ಸರ್ಕಾರ ಬಿಡುಗಡೆ ಮಲ್ತಂಡು ಅವು ಡಿ ಸಿನ ಅಕೌಂಟ್ ಉಂಟು ಉಮಾನಾಥಣ್ಣ ಓಡೆಮುಟ್ಟ ಕೇಂದ್ರ ಆಡಳಿತಾತ್ಮಕ ಅನುಮೋದನೆಗಾಗಿ ಬಹಳ ತೊಂದರೆ ಆಗ್ತಾ ಇದೆ. ನಮಗೆ ಅದು ಆಡಳಿತಾತ್ಮಕ ಅನುಮೋದನೆ ಆಗದೆ ಆ ಹಣವನ್ನು ವಿನಿಯೋಗ ಮಾಡಲಿಕ್ಕೆ ಆಗ್ತಾ ಇಲ್ಲ, ಕಟ್ಟಡವನ್ನು ಮುಂದುವರಿಸಲಿಕ್ಕೆ ಆಗ್ತಾ ಇಲ್ಲ. ಆದ್ದರಿಂದ ಈ ಸಂದರ್ಭದಲ್ಲಿ ಉಮಾನಾಥ ಕೋಟ್ಯನರಲ್ಲಿ ನಾವು ವಿನ್ನವಿಸ್ಕೊಳ್ತಾ ಇದ್ದೇವೆ, ಇದು ಕಟ್ಟಡ ಪೂರ್ತಿಯಾಗುವರೆ ಸರ್ಕಾರದಿಂದ ಬರುವಂಥ ಎಲ್ಲ ಅನುದಾನವನ್ನು ದೊರಕಿಸಿಕೊಡುವಲ್ಲಿ ಮತ್ತು ತುಳು ಭಾಷಾ ಸಾಹಿತ್ಯ ಅದು 8ನೇ ಪರಿಚ್ಛೇದಕ್ಕೆ ಸೇರಿಸುವಲ್ಲಿ ಮತ್ತು ಅಧಿಕೃತ ರಾಜ್ಯ ಭಾಷೆ ಆಗುವಲ್ಲಿ ಎಲ್ಲ ರೀತಿಯ ಸಹಕಾರವನ್ನು ನಾವು ಉಮಾನಾಥ ಕೋಟ್ಯನಲ್ಲಿ ಕೇಳ್ತಾ ಇದ್ದೇವೆ. ಇತ್ತೆ ಉಮಾನಾಥ ಕೋಟ್ಯನ ಮೆರೆದು ರಡ್ಡು ನುಡಿ. ಮಾತೆರೆಗ್ಲ ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ಒಟ್ಟು ಸೇರಿಗಿಡು ಇನಿ ನಡಪುನಂಚಿನ ತುಳು ಕಾವ್ಯಾಯನ 4 ಏಳದೆ ಮಂದಾರ ರಾಮಾಯಣ ಸುಗಿಪು ಬೊಕ್ಕ ದುನಿಪು ಈ ಕಾರ್ಯಕ್ರಮನು ದೀಪ ಪತ್ತಾದು ಉದೀಪನ ಮಲ್ತಿನಂಚಿನ ಎಂಕಲ ಮಾತಾ ನಾಯಕರು ಜಿಲ್ಲೆದ ಉಸ್ತುವಾರಿ ಸಚಿವರು ಗೌರವಾನ್ವಿತ ಕೋಟ ಶ್ರೀನಿವಾಸ ಪೂಜಾರ್ಲೆ ತುಳು ಅಕಾಡೆಮಿದ ಗುರುಕರೇ ಆತ್ಮೀಯರೈನ ದಯಾನಂದ್ ಕತ್ತಲ್ ಸಾರ್ರೆ ಅಂಚನೆ ನನ್ನ ಆತ್ಮೀಯ ಮಿತ್ರರು ನಮ್ಮ ವಿದ್ಯಾರತ್ನ ಶಾಲೆದ ಆಡಳಿತ ನಿರ್ದೇಶಕರೈನಂಚಿನ ರವೀಂದ್ರಣ್ಣ, ಯುವ ವಕೀಲರು, ನಾಟಕಕಾರರು, ಲೇಖಕರೈನಂಚಿನ ನ್ಯಾಯವಾದಿ ಶಶಿರಾಜ್ ಕಾವ್ರೆ, ಕರುಣಾಕರ್ ಶೆಟ್ರೆ, ಇನಿ ಮಂದಾರ ಸನ್ಮಾನವನ್ನು ಪಡೆಯಿನಂಚಿನ ಎಂಕ್ ನಾಟಕಡು ಮಸ್ತ್ ನಾಟಕಡು ಮ್ಯೂಸಿಕ್ ಡೈರೆಕ್ಷನ್ ಮಲ್ತಿನಂಚಿನ ಒಂದು ಹಿರಿಯ ವಸಂತ್ ಕದ್ರಿ ಬಳಗದ ನಾಯಕರು ವಸಂತ್ ಕದ್ರಿ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಸುಧಾರಿಕೆ ಮಲ್ಪನಂಚನೆ ಆತ್ಮೀಯ ಮಿತ್ರರು ನೆಟ್ಟೆ ಶಶಿಧರ್ ಶೆಟ್ರೆ ಅಂಚನೆ ತುಳು ಅಕಾಡೆಮಿದ ಮಾತ ಸದಸ್ಯರೇ ಭಜನೆ ಪನ್ನಂಚಿನ ಕಲಾವತ್ಯಕ್ಕ ಮಾತಾ ತುಳು ಅಕಾಡೆಮಿದ ಸದಸ್ಯರು ವೇದಿಕೆ ಉಪನಂಚಿನ ಭಾಸ್ಕರ್ ರೈ ಕುಕ್ಕವಳ್ಳಿ, ರಾಜೇಶ್ ಆಳ್ವೇರು ಅಂಚನೆ ನಮ್ಮ ರಿಜಿಸ್ಟರ್ ಮೂಲು ಸೇರ್ದಿನಂಚಿನ ಮಾತೆ ಆತ್ಮೀಯ ಮಿತ್ರರೇ ಮಾಧ್ಯಮದ ಮಿತ್ರರು ಅಂಚನೆ ಎನ್ನೊಟ್ಟಿಗೆ ಎಂಕ್ ಪುಗೆಲ್ ಕೊರ್ದು ತುಳು ಸಾಹಿತ್ಯ ಅಕಾಡೆಮಿದ 1 ವರ್ಷ 3 ತಿಂಗಳು ಗುರುಕಾರ ಅದು ಪುನಃ ಎನ್ನೊಟ್ಟಿಗೆ ತಿನ್ನಂಚಿನ ನವನೀತ್ ಶೆಟ್ರು ಮಾತೆರೆಲ್ಲ ಈ ಸಂದರ್ಭ ನೆನಪು ಮಲ್ತಂದು ಬಹುಶಃ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯ ಅದು 1 ವರ್ಷ 3 ತಿಂಗಳು ಕೆಲಸ ಮಲ್ಪನಂಚಿನ ಯೋಗ ಬಕ ಭಾಗ್ಯ ಹೆಂಗೆ ತಿಕ್ಕದಿತ್ತೇನೆ ಅಪಗ ಮಂಗಳೂರು ಮಹಾನಗರ ಪಾಲಿಕೆದ ಕಟ್ಟನೋಡು ನಮ್ಮ ಕಚೇರಿ ಇತ್ತೇನೆ
ಈ ಒಂಜಿ ತುಳುಭವನನ್ನು ಕಟ್ಟೋಡೊಂದು ಮಾಡೋದು ಬಾರಿ ಪ್ರಯತ್ನ ಮಲ್ತಿ ತಿಂಗಳು ಮಾತೆಲ್ಲ ಸೇರಿದ ಆಂಡ್ ಆದಾನಾಗ ಯಾನು 1 ವರ್ಷ ಮೂಜಿ ತಿಂಗಳು ಒಂಜಿ ಅಲ್ಪ % ಆನಾಗ ಅಧಿಕಾರ ಹೊಡೆದು ಬಿಡ್ದು ಪೋಡಾಪಿನಂಚಿನ ಅನಿವಾರ್ಯತೆ ಬತ್ತನ ಬಿಡ್ದು ಪೋಯ ಐದು ಒಕ್ಕ ಆಜು ವರ್ಷ ರಡ್ಡ ಅಧ್ಯಕ್ಷರು ನೋಕ್ಲ ನಮ್ಮನ್ನು ಒಂಜಿಗೆಲ್ಗೆಲ್ಲ ನೆತ್ತೋಲೆ ಲೇಜೀರ್ ಅವರ ಬಲೆ ದಯಕೆಂಡ ರಾಜಕೀಯ ಅಂಡ ಯಾನ್ ರಾಜಕೀಯಗೂ ಸಕ್ರಿಯ ರಾಜಕಾರಣಕ್ಕೂ ಬಂದಾಗ ನನಗೆ ರಿಸೈನ್ ಕೊಡ್ತು ರಾಜಕೀಯಕ್ಕೆ ಹೋಗಿ ದಯಕೆಂಡಕ್ಕೆ ಒಂದು ತುಳು ಭಾಷೆಗೆ ವಾರೀತಿಲ್ಲ ರಾಜಕೀಯದ ತೊಡಕ ಇರಬಲ್ಲಿ ಅಥವಾ ಅಡ್ಡಿ ಇರಬಲ್ಲಿ ಬಂದ್ಬಿಡ ಉದ್ದೇಶ ಹೆಂಗೆ ಮಾತೆಲ್ಲ ಬಂದಿರಿ ದಯ ರಾಜ ಕೊರಪಾರು ಓಟುಡು ಗೆಂದ್ಯಾರಂದ ಬೊಕ್ಕ ರಾಜ ಕೊರ್ಲಿ ಇಜಿಂದ ಬೊಕ್ಕ ತೂಕದಾದಂದ ಅಂಡಲ್ಲ ಯಾನು ನಾಮಿನೇಷನ್ ಪಾರ್ಟ್ನರ್ ತುಂಬೆ ರಾಜ ಕೊರ್ದು ಬೊಕ್ಕ ರಾಜ್ಯಕ್ಕೆ ಪ್ರವೇಶ ಮಲ್ತದೆ ದಯಕೆಂಡ ತುಳು ಭಾಷೆಡಿ ಯಾನು ರಾಜ್ಯಕ್ಕೆ ಮಲ್ತೀಜಿ ಅಂಚಾದ ಯಾನು ಒಂಜಿ ರಾಜಕೀಯ ಪಕ್ಷದ ಅಧಿಕೃತ ಅಭ್ಯರ್ಥಿ ಅದು ಸ್ಪರ್ಧೆ ಮಲ್ಪನಾಗ ನಾ ತುಳು ಅಕಾಡೆಮಿ ರೂಪಾಯಿಬಲ್ಲಿಂದ ಅಪ್ಪಗದ ಮುಖ್ಯಮಂತ್ರಿ ಜಗದೀಶ್ ಶೆಟ್ಟರ್ಗೆ ರಾಜೀನಾಮೆಯನ್ನು ಫ್ಯಾಕ್ಸ್ ಮುಖಾಂತರ ಕಡಪಡ್ದು ರಾಜಿ ಕೊರ್ದು ಒಕ್ಕ ಮಲ್ತ ಅಂಡ ರಡ್ಡ ಅವಧಿನ ನಮ್ಮನ್ನು ಏರ್ಲ ಇವನ್ ಅಕಾಡೆಮಿಗೆ ಲೇಜಿರಿದೆ ಏನಂತ ಕತ್ತಲ್ ಸಾರ್ ಈ ತುಳು ಅಕಾಡೆಮಿ ಏನು ಉದ್ಘಾಟನೆ ಆನಾಗೆ ನನ್ನ ನವನೀತ್ ಶೆಟ್ಟರು ಭಾರಿ ಒತ್ತಾಯ ಮಲ್ತಿನಕ್ಕೆ ನಾನು ಬೈದೆ ಬತ್ತೊಂಜಿ ಬರೀಟು ಅಂತದ್ದು ಪೋತೆ ನವನೀತನ್ನೇ ಮತ್ತು ಪಂಡಿರು ಬರೋಡಿ ಇರಂದು ಅಪ್ಪ ಬೈದೇನ್ ಎಡ್ದು ಒಕ್ಕ ಮರಣಿ ಕತ್ತಲ್ ಸಾರ್ ಅಧಿಕಾರದ ತೊನ್ನಾಗ ನಮ್ಮ ಲೆತ್ತಿತ್ತೇರು ಬೈದ ಇನಿ ಬೈದ ತುಳು ಭಾಷೆ ನಮ್ಮ ಎನ್ನಲತ್ತು ದನಂದ್ ಕತ್ತಲ್ ಸಾರ್ನಲತ್ತು ನನ್ನೊಡಲತ್ತು ನಮ್ಮ ಭಾಷೆಗೆ ನಮ್ಮದು ದಾದವಡು ಖಂಡಿತವಾದಲು ನಮ್ಮ ಮಲ್ಪೋ ಇನಿ ಉಮನಾಥ್ ಕೋಟೆನವ್ರು ಶಾಸಕ್ಕೆ ಹೊಡೆದಂಡ ಉಮನಾಥ್ ಕೋಟೆಯನ್ನು ಗುರುತಿಸಿದ್ದೀನಿ ಶಾಸಕ್ಕೆ ಆದತ್ತು ಜನಕುಲು ತುಳು ಅಕಾಡೆಮಿದ 1 ವರ್ಷ ಮೂಜಿ ತಿಂಗೊಲ್ದ ನಮ್ಮ ಬೇಲೇನು ತೂದು ಇಡೀ ನಮ್ಮ ಜಗತ್ತದ ತುಳುವೇರು ನಮ್ಮನ್ನು ಗುರುತಿಸದೇರು 18 ವರ್ಷಡು ತುಳು ಅಕಾಡೆಮಿ ಇತ್ತಿನೊಂದು ಗೊತ್ತು ಜೇರಿಗಿಲ್ಲ ಯಾಕೆಂಡ ಯಾನ್ ಅಧಿಕಾರ ಗೆತ್ತನ್ನಾಗ ಮಂಗಳೂರು ಮಹಾನಗರ ಪಾಲಿಕೆದ ಕಚೇರಿದ ತೀರ್ಥ ಅಂತಸ್ತಡ್ ಇತ್ತು ನಾವು ಯಾನು ಕಾರ್ಪೊರೇಟರ್ನಾಗ್ಲಿ ಇಬ್ಬರ ಫಂಡ್ ಎಲ್ಲ ಬುಧವಾರದಾನ ಯಾನು ಅಧಿಕಾರ ಗೆತ್ತೊಂಡ ನಿಕುಲು ಬರೋಡೊಂದು ಕಾರ್ಪೊರೇಟರ್ನಾಗಲು ಬಂಡ ಮಿತ್ತುಪ್ಪು ನಿಂದು ತೀರ್ತು ಅಕುಲು ಗಲಾಟೆ ಮಲ್ಪನ ಕೌನ್ಸಿಲಿಂಗ್ಲೆ ತೀರ್ತಿಕೆ ಉಂಟು ಬೊಬ್ಬೆ ಬಣ್ಣ ಮೂಜಿ ಅವಧಿಗೆ ಗೆಂದಿದ್ದೀನಿ ಅಕುಲು 15 ವರ್ಷ ಹೊಡುತ್ತಿನಾಗ್ಲಿಗೆ ಯಾನು ಪನ್ನಾಗೆ ಅಂದೆ ಅಂದೆ ಕೊಟ್ಟೆ ಅಂದ್ರೆ ತುಳು ಅಕಾಡೆಮಿ ಅಲ್ಪ ಅಂದ ಮಿತ್ತು 15 ವರ್ಷ ಹೊಡಲಿರ ಅಕುಲು ತೀರ್ಥೊಂದು ಅಕಾಡೆಮಿ ಇನ್ನೊಂದು ಗೊತ್ತು ಜಾಗ್ಲಿ ದಯಪಂಡ ತುಳು ಅಕಾಡೆಮಿಗೆ ಏರ್ಲ ಬರಂದುತ್ತೀರ ಆ ಸಂದರ್ಭ 18 ವರ್ಷಡು ತುಳು ಅಕಾಡೆಮಿಗೆ ಏರ್ಲ ಬರಂತು ಬರ್ಪಿನೆಲ್ಲ ಬೊಡ್ಚಿಂದಿತ್ತು ನಕ್ಲಿಗೆ ಏರಿಗೆ ಕೆಂಡ ಆಯ್ತು ಉಲಾಯ್ತಿ ನಕ್ಲಿಗೆ ಬಹುಶಃ ನಮ್ಮ ಕಾಂಡೆ ವರ್ಮಗಂಟೆ ಬತ್ತುಕೊಂಡ 2.5 ಗಂಟೆ ಮುಟ್ಟ ದಿನೋಲ ಬತ್ತು ನಮ್ಮ ಕೊಲೊಂದಿತ್ತ 5 ಬೊಕ್ಕ ತುಳುತ್ತ ಬೇಲೆಗೆ ಬಿದ್ದೆ ಪೋಂದಿತ್ತ ಒಂಜಿ ಶಾಲೆಗೆ ಪೋಯ್ಲಕ್ಕ ಒಂಜಿ ಬೇಲೆಗೆ ಪೋಯ್ಲಕ್ಕ ಕೆಲಸ ಮಲ್ದ ರಾತ್ರಿ 12 ಗಂಟೆ 1 ಗಂಟೆ ರಾತ್ರಿ ಇಲ್ಲಾಡಿ ಬನ್ನಕ ಒಂದಿತ್ತು ಯಾನ್ ಒರಿಯತ್ತು ಎನ್ನ ತಂಡ ಆ ತಂಡ ಕೆಲಸ ಮಲ್ತೊಂದಿತ್ತಿನೆಟ್ಟ ಹತ್ರ ಬಹುಶಃ ಉಮನಾಥ್ ಕೋಟೆಯನ್ನು ಏರಿಂದ ಎನ್ನ ನೆಚ್ಚ ರಾಜ್ಯಕ್ಕೆ ಹಿಡಿದು ತೂಪಿನಕ್ಲ ತುಳು ಅಕಾಡೆಮಿದ ಅಧ್ಯಕ್ಷ ಇருந்து ಪನ್ಪೇರು ಇಲ್ಲ ಜನಕ್ಕಲು ಪ್ರೀತಿ ಮಲ್ಪೇರು ಮೋಕೆ ಮಲ್ಪೇರು ಅಂಚಾದುಪನಾಗ ಯಾನ್ ಈ ಭಾಷೆನು ತುಳು ಅಕಾಡೆಮಿನಿ ಎನ್ನ ಜೀವಮಾನೋಡು ಮರಪನ ಅಂಚ ಜಂಗೊಂಜಿ ಬದುಕು ಕೊರ್ನ ಆತ ನಂಜಿ ರಾಜ್ಯಕ್ಕೆಡು ಒಂಜಿ ಚೈತನ್ಯನ ಕೊರ್ನ ಹೋಗ್ಕೊಂಡ ತುಳು ಅಕಾಡೆಮಿ ಮಾತೆಲ್ಲ ತುಳು ಅಕಾಡೆಮಿಗೆ ಯಾನ್ ಅಧ್ಯಕ್ಷ ಅದು ಬಂದಾಗ ಮಕ್ಕರ್ ಮಲ್ತೊಂದಿತ್ತೇರು ಯಾಕೆಂದ್ರೆ ಬೇರೆ ರಾಜ್ಯಕ್ಕೆ ಇದೆ ದಾದ ಮಲ್ಪೇನು ಅಂಡ ಯಾನು ಬೊಕ್ಕ ಎನ್ನ ತಂಡ 13 ತಂಡ ಶಕ್ತಿ ಮೀರಿದ ಪ್ರಯತ್ನ ಮಲ್ದೆ ನಾನು ಆತು ಮಲ್ದೆ ಇತ್ತು ಮಲ್ತೆ ಅಂದರೆ ಶಕ್ತಿ ಮೀರಿದ ಪ್ರಯತ್ನ ಮಲ್ತದ್ದು ಬೇಲೆ ಮಲ್ದ ಅಂಚಾದ ನನ್ನ ಎಂಚಿನ ಉಂಡ ಈ ತುಳು ಅಕಾಡೆಮಿ ಅನ್ನೋ ಒಂಜಿ ಕನಸದ ತುಳು ಅಕಾಡೆಮಿ ಒಂಜಿ ಮೋಡಲ್ ಪೋಡು ಮುಲ್ ತುಲೆ ಆ ಮೋಡಲ್ ಮಲ್ದ ನಮ್ಮ ಈತ ಪ್ಲಾನ್ಲಂದ ತೇರ್ಲ ಗೌರ್ಮೆಂಟ್ ಇಂಜಿನಿಯರ್ ನಕಲು ಬತ್ತು PW ಇಂಜಿನಿಯರ್ ಅತ್ತೆ ಖಾಲಿ ಅಕಲ್ನ ಒಂಜಿ ದಸ್ಕತ್ ಮಾತ್ರ ಅದೇನು ಪೂರ ಏನು ಪ್ರೈವೇಟ್ ಆರ್ಕಿಟೆಕ್ಟಡ ಪ್ಲಾನ್ ಮಲ್ಪಾದೀನಿ ಪ್ರೈವೇಟ್ ಆರ್ಕಿಟೆಕ್ಟ್ ಸೂಪರ್ವೈಸಿಂಗ್ ಮಲ್ತೀನಿ ಒಂಜಿ ನಯಾ ಪೈಸ ನಮ್ಮ ಕೊರ್ತುಜ ದಯಕೆಂಡ ನಮ್ಮ ವಿಶ್ವಾಸದ ಮಿತ್ತು ಮಲ್ದಿರಿ ಇಜಿನ ಈತ ಪೊರ್ಲು ಆಪುಜಿಂದು ನೆರೆದ ಒಂಜಿ ಮೋಡಲ್ನು ತುಯಾರಂದ ಅಂಡ ಆ ಮೋಡಲ್ ಪ್ರಕಾರ ಆಂಡ ನನದ ನಮ್ಮ 3 ಕೋಟಿ 10 ಲಕ್ಷ ರೂಪಾಯಿ ನಮ್ಮ ಮೋಡಲ್ ಪ್ರಕಾರಕ್ಕೆ ನಮ್ಮ ಮಲ್ತಂದ ಅಂಡ ಖಂಡಿತ ನಮ್ಮ ಮಲ್ಪೊಲಿ ಏನನ್ನು ವಿಶ್ವಾಸೋದಿತ್ತು ಅಲ್ಲಿ ನಿಖಲೊಟ್ಟಿಗೆ ಅನಿಪೇ ನಾನು ಮಲ್ಪೊಲಿ ಮಲ್ತಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇಂಚಿನ ಒಂಜಿ ಬಿಲ್ಡಿಂಗ್ ಇಡೀ ಬತ್ತಿನಕುಲು ಇಡೀ ಜಿಲ್ಲೆಗೆ ಬತ್ತಿನಕುಲು నేను ತೂದುಬೋಡು ಆ ರೀತಿ ಒಂಜಿ ಕಟ್ಟೋನ ಆಪಣದು ತುಳು ಭವನ ಪಡ ನಮ್ಮ ಇಲ್ಲು ತುಳುವೇರ್ನ ಇಲ್ಲೊಂದು ಪ್ರತಿ ವರಿಯಲ್ಲಿ ನೆಟ್ಟ ಆಯಮಿ ಎಂದು ಮನ್ಪಂತ ನಮ್ಮ ಇಲ್ಲು ಬಿನ್ನೇರ್ನ ಕೋಣೆ ಉಂಟು ಮಿತ್ತು 10-20 ಜನ ಬಿನ್ನೇರ್ ಬತ್ತಿನ ಕುಲ್ಲೆರ ವ್ಯವಸ್ಥೆ ಮಲ್ದ ಬೆತ್ತೆ ರೀತಿಯಲ್ಲಿ ನಮ್ಮ ಆಯೋಜನೆ ಮಲ್ದ ಬಾರಿ ಶೋಕದ ಪ್ಲಾನ್ ಮಲ್ತದ ಅಂಚಾದ ಈ ತುಳು ಅಕಾಡೆಮಿನಿ ಬಾರಿ ಎಡ್ಡೆ ಒಂಜಿ ಬೇಲೆ ಮಂದಾರ ಕೇಶವ ಭಟ್ರನ ನೆನಪು ಮಲ್ಪನಂಚಿನ ಮಂದಾರ ಕೇಶವ ಭಟ್ರನ ಮಂದಾರ ರಾಮಾಯಣದ ಒಂಜಿ ವಿಶೇಷವಾಯಿನೊಂಜಿ ಕಾರ್ಯಕ್ರಮಣಿನಿ ಸುಗಿಪು ದುನಿಪು ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದ್ದು ಬಹುಶಃ ಇನಿ ಕೋಡೆ ಇನಿ ನಲ್ಲ ಒಂಜಿ 2-3 ದಿನ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ದರು ಯಾಕೆಂಡ ಆತ್ತು ಮಲ್ಲ ಜನತ ಅರ್ನ ಪುದರ್ ಪನ್ಪುನ ಯೋಗ್ಯತೆಲ್ಲ ಎಂಕ್ಲಿಗೆ ಉಂಡಾಜ್ ಅಂತ ಗೊತ್ತಿದೆ ಯಾಕೆಂದಾಗ ನಮ್ಮ ಪಚನಾಡಿದಲ್ಪ ಮಂದಾರ ಕೇಶವ ಭಟ್ರು ಅರ್ನ ಪುಲ್ಲಿ ಮೂಲರು ನಮ್ಮ ರಾಜೇಶ್ ಅಣ್ಣಲ್ಲೇರು ಅರ್ನ ಕುಡಂಜಿ ಅಕ್ಕಲ್ಲೇರು ದಯಕೆಂಡ ಅಂಚಿನ ಒಂಜಿ ಪುಣ್ಯಾತ್ಮೆ ತುಳುಟು ರಾಮಾಯಣನು ಬರೀತೀರೆಂದು ಬಂದಾಗ ನಂಗೆ ತೆಂಜಿನ ಪುಣಿಗಂಡ ಪಾತೆರ್ನಾಗ ಆಯನ ರಾಮಾಯಣ ಅಂತ ಪನ್ಪನಮ್ಮ ಪಂಡ ರಾಮಾಯಣ ಬಂಡ ದಾದಂದು ನಂಗೆ ಗೊತ್ತುಚ್ಚಿ ರಾಮಾಯಣನು ನಮ್ಮ ಓದಿಯಂಡತ್ತ ರಾಮಾಯಣದ ಕಥೆನ ಕೇಂದ್ರ ಓದಿರ ನಂಗೆ ಊರಿಗೆ ಕಥೆನ ಕೇಂದ್ರ ನಮ್ಮ ಬದುಕು ಕೊಂಚ ಸಾಧ್ಯ ಆಪಡವು ಬದುಕು ಕೊಂಚ ಬೊಲ್ಪ ಆಪಡವು ಜೀವನ ಎಂಚ ಪೋಡು ಕಷ್ಟ ಸುಖ ಬದುಕು ಬಂಡ ದಾದ ಅಂದ್ರೆ ನಂಗೆ ಐಟು ತೆರಿಯುಂಡು ಆ ರಾಮಾಯಣೋಡು ನಂಗೆ ತೆರಿಯುಂಡು ಅಂಚಿನ ಒಂಜಿ ರಾಮದೇವರನ ಕಥೆನ ನಮ್ಮ ಕೇಂಡ ಆತನ ಓದುಂಡು ಆತನ ತೂಂಡ
ನಂಗೆ ಅರ್ಥ ಆಪಣ ಅಂಚಿನ ಒಂಜಿ ಪವಿತ್ರವಾಯಿನಂಚಿನ ಮಂದಾರ ರಾಮಾಯಣನು ತುಳು ಭಾಷೆಡ್ ಕೊರನಂಚಿನ ಪುಣ್ಯಾತ್ಮನ ನೆನಪು ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಎಂಕ್ಲೆಗ್ ಭಾಗವಹಿಸಿನಂಚಿನ ಯೋಗ ಇನಿ ಒರಿ ತುಳು ಅಕಾಡೆಮಿಡ್ ಗುರುಕಾರಿ ಅದು ಇನ್ನೊಂದು ಶಾಸಕ್ಕೆ ಆತೆ ಅಂದ ಖಂಡಿತ ಬಾದ್ಲ ಈ ತುಳು ಭಾಷೆಗೆ ಒಂದು ಶಾಸಕ್ಕೆ ಅದು ಏನಾರ್ದು ದಾದ ಮಲ್ಪೆರೆ ಸಾಧ್ಯ ಉಂಟು ಹೆಂಚಿನ ಸಹಾಯ ಬೋಡು ದಯಾನಂದ ಕತ್ತಲ್ ಸರ್ ಪಲ್ನೆ ಕೋಟ ಶ್ರೀನಿವಾಸ ಪೂಜಾರು ನಮ್ಮ ಒಟ್ಟಿಗೆ ಉಳ್ಳೇರು ಅಂಚಿನ ಎಂಕ್ಲ ಸಂಸದ ರೀತಿ ರಾಜ್ಯಾಧ್ಯಕ್ಷರು ನಳಿನ್ ಕುಮಾರ್ ಕಟೀಲ್ ಉಳ್ಳೇರು ಹೆಂಚಿನ ಬೇಲೆ ನಂಗೆ ಮಲ್ಪೇರದಲ್ಲ ಕಷ್ಟ ಒಂದು ಸರ್ಕಾರ ಎಂಕ್ಲ ಪಾರ್ಟಿದ ಸರ್ಕಾರ ಉಂಟು ರಾಜಕೀಯ ಪಾರ್ಟಿ ಅನ್ನೋದು ಎಂಕ್ಲ ಪಾರ್ಟಿದ ಸರ್ಕಾರ ಉಂಟು ನಂಗೆ ದಾದಣ್ಣಲ ಮಲ್ಪೇರ ಸಾಧ್ಯ ಉಂಟು ಅಂಚಾದ ಈ ಸಂದರ್ಭ ಎಂಕುಲು ಮತ್ತು ಒಪ್ಪುನಾಗ ಎಂಕುಲು ಇತ್ತಿನಿ ಎಂಕಲ ಸರ್ಕಾರ ಅಲ್ಲ ಅಣ್ಣ ಒಂದೇ ಸಮಯ ಅನ್ನು ಅವೇ ರಿಸೈನ್ ಕೊರಿಯ ಸರ್ಕಾರ ಬದಲಾಂಡು ಅಂಚಾದ ನಂಗೆ ಕೆಲಸ ಮಲ್ಪೇರೆ ಸಾಧ್ಯ ಉಂಟು ಎಂಚಿನ ಅವಡುಂದಲ್ಲ ಎಂಚಿನ ಐಕೆ ಎಂಜಿನಿಯರಿಂಗ್ ಆಡಳಿತಾತ್ಮಕ ಅನುಭವದನೆ ಅವಡು ಐಕೆ ದಾದ ಬೋಡು ಐಕೆ ಎಂಚಿನ ಎರಡು ಪಾತ್ರೆಡು ಆ ಡಿಪಾರ್ಟ್ಮೆಂಟ್ಗೆ ಬೋಡು ಎಂಚಿನ ತಂದೆ ಎಂಕ್ಲೆ ಒಂದು ಅನುಭವ ಉಂಟು ರಾಜ್ಯಕ್ಕೆ ಹಿಡಿದಲು ಅದು ಎಂಕ್ಲು ಸಿವಿಲ್ ಕನ್ಸ್ಟ್ರಕ್ಷನ್ ಮಲ್ತೊಂದಿತ್ತು ನೆಟ್ಟ ಹತ್ರ ಇರಗೆ PWD ಇಂಜಿನಿಯರ್ ನಕ್ಲಿಗೆ ಏರಿಗೆ ಚೀಫ್ ಇಂಜಿನಿಯರ್ಗೆ ಬೋಡ ಅಥವಾ ನನ್ನ ಎಕ್ಸಿಕ್ಯೂಟಿವ್ ಇಂಜಿನಿಯರ್ಗೆ ಬೋಡ ಅಥವಾ ಆಡಳಿತಾತ್ಮಕ ಅನುಮೋದನೆ ಏರ್ ಕೊರ್ಪೇರು ಸೆಕ್ರೆಟರಿ ಗುರುಪ್ರಸಾದರ ಪಾತ್ರೆ PWD ಎರಡು ಪಾತ್ರೆ ಉಂಡಲ್ಲ ಏನು ಕಟೀಲ್ದ ಎಂಕುಲು ಮಲ್ತಾನೆ ಎಂಕುಲು ತೂದುಪಾರು 25 ಕೋಟಿದ ಬೆಲೆ ಒಂಜರ ತಿಂಗಳು ನಮ್ಮ ಮಲ್ಪದ ಅವು ಎಂಜಿನಾಗೆನ್ನಾಗ ಒಬ್ಬರು ಐಕೊಂಜಿ ಐಕ್ ನಂಕಲ್ ಒಂಜಿ ಆ ದಂಬು ಬೋಡು ದಂಬುಡು ನಮ್ಮ ಪೋಯಂದಂಡ ಖಂಡಿತ ಮಲ್ಪೇರ ನಮ್ಮ ಪಿರವಂತೆರೆ ಬಲ್ಲಿ ಅಂಕ ಆ ದಂಬುಡು ನಮ್ಮ ಪೋಡು ಅಂಚಾದ ಎಡ್ಡ ಬೇಲೆಗೆ ನಮ್ಮ ಒಲ್ಪಲ ಮುಲಾದಿ ದಾಕ್ಷಿಣ್ಯ ಓಲೋಪೆರವಲ್ಲಿ ಸೀದಾ ನಮ್ಮ ಪೋಡಂದ್ರೆ ನಂಗೆ ಮಲ್ಪೇರ ಸಾಧ್ಯ ಉಂಡು ಇನಿ ಬಹುಶಃ ದಯಾನಂದ್ ಕತ್ತಲ್ ಸರ್ ಬಕಾರ್ನ ಟೀಮ್ ಇನಿ ತುಳು ಅಕಾಡೆಮಿ ಎಡ್ಡ ರೀತಿಯ ಕೆಲಸವನ್ನು ಮಲ್ಪಡು ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಸಾಹಿತ್ಯದ ಒಟ್ಟಿಗೆ ಬಹುಶಃ ಬೇತೆ ಮರ್ಗಿಲ್ಡ್ ಎಂಚಿನ ತುಳುಕು ನಮ್ಮ ದಾದ ಮಲ್ಪೆರ ಸಾಧ್ಯ ಮಲ್ಪಡು 7ನೇ ಪರಿಚಯದಗೂ ತುಳು ಭಾಷೆ ಸೇರುಡು ಬಂದ್ಬಿಟ್ಟು ಒಂಜಿ ಬಾಯ್ಪಾಠ ಆದ್ಬೋದು ಮಾತಿರಲಿ 8ನೇ ಪರಿಚಯದಕ್ಕೆ ಅಕ್ಲೆಗೆ ಪಿರಕೆಂಡ 8ನೇ ಪರಿಚಯದ ಗೊತ್ತುಜಿ ಮಾರ್ರೆ ಮಾತ ಪನ್ಪೇರು ಅಂಚೆ ಅಲ್ಲ ಪನ್ಪೇರು ದಯಕೆಂಡ ರಾಜ್ಯ ಭಾಷೆ ಕರ್ನಾಟಕರು ರಾಜ್ಯ ಭಾಷೆ ಅವಡು ತುಳು 8ನೇ ಪರಿಚಯದಕ್ಕೂ ನಮ್ಮ ಪ್ರಯತ್ನ ನಮ್ಮ ಮಲ್ಪಡು ಒಂದು ಖಂಡಿತ ಒಂಜತ್ತು ದಿನ ಆಪುನ ಮಲ್ಪಿನ ವಿಶ್ವಾಸ ನಂಗೆ ಬೋಡು ಅಂಚಂದು ಎಂಕುಲುಪುನಾಗಲ ಮಸ್ತ್ ಕೆಲಸ ಮಲ್ತ ನಿಕುಲ್ಲ ಕೆಲಸ ಮಲ್ತಾರೆ ಬಾಕಿ ತಕ್ಕಲಕ್ಕೆ ನಮ್ಮ ಬೇರೆ AC ಬಂಡಾರಿಪನಾಗಲ ಮಸ್ತ್ ಪ್ರಯತ್ನ ಮಲ್ದೇರು ಅಂಚೆ ಮಸ್ತ್ ಜನ ನಮ್ಮ ಕೆಲಸ ಮಲ್ಪರೆ ಪ್ರಯತ್ನ ಮಲ್ತ ಒರಿಯನ ಕಲಡೋ ಖಂಡಿತವಾದಲ ಯೋಗ ಕೂಡ್ದು ಬರ್ಪಣ ನಂಬಿಕೆ ದೊಟ್ಟಿಗೆ ಖಂಡಿತವಾದಲ ಇನಿ ಈ ಒಂದು ಎಡ್ಡ ಕಾರ್ಯಕ್ರಮ ಮಲ್ದಾರ ಆಯೋಜನೆ ಮಲ್ದಾರ ಜಿಲ್ಲಾ ಉಸ್ತುವಾರಿ ಸಚಿವರನ್ನ ಒಟ್ಟಿಗೆ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ನಮ್ಮ ಪುಣ್ಯ ಅಂತ ಬಂದೊಂದು ನಿಖಲ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸೋದು ದೇವರೆಡ್ಡ ಮಲ್ಪಡ ಇದೊಟ್ಟಿಗೆ ವಸಂತ ಕದ್ರಿ ನಂಚಿನ ಹಿರಿಯರಿಗೆ ಸನ್ಮಾನ ಮಲ್ತಿನ ನಿಜವಾದಲು ಒಂಜಿ ತುಳುಕು ಕೊರ್ನಂಚಿನ ಗೌರವ ತುಳು ಭಾಷೆ ತುಳು ಸಾಹಿತ್ಯ ಕೊರ್ನಂಚಿನ ಗೌರವ ಅಂದ್ಯ ನೆನ್ನುವೆ ಯಾನ್ಲದಲ್ಲೊಂದು ಕಡಿಮೆ ಪಕ್ಷಲ ಒಂದು 25, 30, 40, 50 ನಾಟಗಳು ಯಾನು ವಸಂತ ಕದ್ರಿ ಎಂಕ್ಲೆ ದುಮ್ಮೊಬ್ಬರ ಮೂಲ ಮ್ಯೂಸಿಕ್ ಡೈರೆಕ್ಟರ್ ಕ್ಲಿಯರ್ಲಿ ಇಜ್ಜಾಂಡು ಒಂಜಿ ವಸಂತ ಕದ್ರಿ ಒಂಜಿ ರಮೇಶ್ ಕಮಲ್ ಒಂಜಿ ಅಶೋಕ್ ಚರಣ್ ಈ 3 ಜನ ಬಂಡ ಬೇತೆರ್ಲ ಜಾತ ಬಂಡ ನಂಗೆ ಒಂಜಿ ಕೈಗೆ ಎಕ್ಕುನಾರಿಗೆ ಅಂಡ ಒಂಜಿ ಎಲ್ಲೇ ಮಟ್ಟದ ಎಂಕ್ಲೆಗೆ ನಾಟಕದಾಗ್ಲಿಗೆ ಕೊಂದಿನಿಗಂಡ ವಸಂತ ಕದ್ರಿನ ಮ್ಯೂಸಿಕಲ್ ಸೆಟ್ 6 ಟ್ಯೂನ್ ಮಲ್ತದ್ದು 6 ಬಾರಿ ಶೋ ಕೂಡ ಮ್ಯೂಸಿಕ್ ಕೊರೊಂದಿತ್ತೇರು ಯಾನೊಂಜಿ ರಂಗಭೂಮಿ ಕಲಾವಿದೆ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪ ಅಂದು ಯಾನೊಂಜಿ ರಂಗಭೂಮಿ ಕಲಾವಿದೆ ನಮ್ಮ ಪೋಂದಿನ ಓಲಾಜಿ ಮಾತೆಕ್ಲ ಪೋದು ಇಡೇ ಬತ್ತ ಮುಟ್ಟದ ನಿಖಲ ಮಾತೆರಲ್ಲ ಆಶೀರ್ವಾದ ಅಂಚಾದ ದೇವರ ಮಾತೆರಲ್ಲ ಎಡ್ಡೆ ಮಲ್ಪಡಂದು ಬರೋದು ನಿಖಲೆ ಮಾತೆರೆಗ್ಲ ಸೊಲ್ಮೆ ಸಂದತೆ ನನ್ನ ಪಾತ್ರ ಅಂತವೆ ಸೊಲ್ಮೇಲೆ ಉಮಾನ ತನ್ನಗೆ ಉಡಲು ದಿಂಜಿದು ಸೊಲ್ಮೇಲಿನ ಸಂದೈತ ಮಾಡ್ತೊಂದುಳ್ಳೆ ನನ್ನೂರಿ ಬಿನ್ನೆ ಶಶಿರಾಜ್ ಕಾವೂರು ಲೇಸುದ ಬಗೆಟ್ ರೆಡ್ ನುಡಿ ಕೊರಡೊಂದು ಕೆಂಡಂತ ಗೌರವಾನ್ವಿತ ಉಸ್ತುವಾರಿ ಸಚಿವರೇ ಅಗತ್ತೊಂದುಳ್ಳೇರೆ ಸೊಲ್ಮೇಲೆ ಉಮಾನತ ಕೋಟಿ ಅಂದ್ರಲ್ಲ ಅಗತ್ತೊಂದುಳ್ಳೇರೆ ಮಾತೆರೆ ನಮಸ್ಕಾರ. ಇನಿ ತಿರ್ತಿರ್ದು ಮಿತ್ ಜಾಸ್ತಿ ಜನ ಒಳ್ಳೆರು ಕೊರೋನಾ ಹಿಡ್ದವರ ಪಂಡವು ಮಾತೆರಲು ಗೊತ್ತಿತ್ತಿನ ವಿಷಯ ಚೈನಾದತ್ತ ಬೇಗ ಪೋವು ನೆನದಿತ್ತ ಅಂಡವು ಪೋಯ್ಜಿ ಮಂದಾರ ರಾಮಾಯಣ ನೆತ್ತ ಈ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅವನುಂಡು ಎನ್ನ ಮಟ್ಟಿಗೆ ಒಂದೊಂದು ಬಾರಿ ಸುಯೋಗ ಒಂಜಿ ಭಾಗ್ಯ ಅಂತ ಪನ್ಪೆನ್ ದಾಯ ಪನ್ನಗ ಎಂಕ್ ಈ ವೇದಿಕೆಡು ಒಂಜಿ ಒಟ್ಟಿಗೆ ಕುಲ್ಲರೆ ಅವಕಾಶ ಮಲ್ತುಕೊರ್ನಂಚಿನ ಎನ್ನ ಬಾರಿ ಆತ್ಮೀಯ ಮಿತ್ರರಂಚಿನ ಪ್ರಮೋದ್ ಸಪ್ರೆ ಅಂಚನೆ
ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರರ ಬೊಕ್ಕ ಸದಸ್ಯರ ನಕಲು ಅಕ್ಲೆಗೆ ಸುರುಕಾದಿ ಅನ್ ಸೊಲ್ಮ ಸಂದಾವೆ ದಯಪನ್ನಾಗ ಮೂಲೊಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮಲಾಂಡು ವಸಂತ್ ಕದ್ರಿ ಸೀನಿಯರ್ ಮೋಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಕರಾವಳಿ ಕರ್ನಾಟಕದ ಒವೇ ನಾಟಕ ದುಂಬು ಒವೇ ನಾಟಕ ಒವೇ ಸಂಗೀತ ಆರ್ಕೆಸ್ಟ್ರಾ ಇತ್ತನಲ್ಲ ವಸಂತ್ ಕದ್ರಿಯರಿಗೆ ಒಂಜಿ ಅರ್ನ ಪ್ರಮುಖ ಸ್ಥಾನ ಇತ್ತನು ಎನ್ನ ಪಪ್ಪನ ಬಾರಿ ಮಲ್ಲ ದೋಸ್ತಿ ಅಂಚ ಹೆಂಗೆ ಮಸ್ತ್ ಖುಷಿತ ಸಂದರ್ಭ ಐತೊಟ್ಟಿಗೆ ರವೀಂದ್ರ ಶೆಟ್ರಲ್ಲ ಎನ್ನ ಪಪ್ಪನ ದೋಸ್ತಿ ಭಾಸ್ಕರ್ ರೈ ಕುಕ್ಕೋಳ್ಳಿ ಅಂಚನೆ ತಾರನಾಥಣ್ಣೆ ಮಾತಿರಲ್ಲ ಆಯ್ತು ಒಟ್ಟಿಗೆ ಕರ್ಣಣ್ಣೆ ಕರುಣಾಕರ ಶೆಟ್ಟಿ ಪಣಿಯೂರು ಕರುಣಾಕರ ಶೆಟ್ರು ಎನ್ನ ಮಲ್ಲ ಆತ್ಮೀಯರು ಯಕ್ಷಗಾನದ ಬಾರಿ ಮಲ್ಲ ಸಂಘಟಕ್ಕೆ ಯಕ್ಷಗಾನ ಅರ್ಥಗಾರಿಕೆ ಮಲ್ಪನಂಚಿನಾರು ಇಂಚಿನ ಒಂಜಿ ವೇದಿಕೆಡೆ ಇಂಕೊಂಜಿ ಅವಕಾಶ ತಿಕ್ಕಿನಕ್ಕೆ ನಾನು ಮಸ್ತ್ ಖುಷಿ ಪಡಪೆ ಇನಿ ಮಂದಾರ ಕೇಶವ ಭಟ್ರನ ಈ ಒಂಜಿ ಕಾರ್ಯಕ್ರಮಗಳ ಎಂಕ್ಲ ಒಂಜಿ ಬಾರಿ ಮಲ್ಲ ಅವಿನಾಭಾವ ಸಂಬಂಧ ಉಂಟು ದಾದಂದು ಬನ್ನಗ ಮಂದಾರ ಕೇಶವ ಭಟ್ರು ಕಾವೂರು ಶಾಲೆಡ್ ಮಾಸ್ಟರ್ ಆದುಪ್ನಾಗ ಎನ್ನ ಪಪ್ಪ 5ನೇ ಕ್ಲಾಸ್ ಅರ್ನ ವಿದ್ಯಾರ್ಥಿ ಅಂಚ ಯಾನ್ ಎಲ್ಲಿ ಒಪ್ಪನಾಗ ಅವಿನ ಅಪಗಪಗಾರ ಪನ್ನೊಂದಿತ್ತಿರು 6 ಮಂದಾರ ಕೇಶವ ಭಟ್ರು ಆ ರೀತಿ ಪಾಠ ಮಲ್ತೊಂದಿತ್ತಡು ಅರ್ನ ಪಾಠ ಮಲ್ಪನ ಶೈಲಿ ಎಂಚಿನ ಅರ್ನ ಪಾಂಡಿತ್ಯದ ಪ್ರಖರತೆ ಎಂಚಿನ ಪನ್ಪನೇನು ಎನ್ನ ಪಪ್ಪ ರತ್ನಾಕರ ರಾವ್ ಕಾವರು ಪನೊಂದಿತ್ತಿರು ಅಂಚಿನ ಒಂಜಿ ಸಂಬಂಧಲ್ಲ ಆಯ್ತು ಒಟ್ಟಿಗೆ ಅರ್ನ ಪುಲ್ಲಿ ಪ್ರಮೋದ್ ಸಪ್ರೆ ಮುರುಲ್ಲೆರು ಬಾರಿ ಒಂಜಿ ಅದ್ಭುತವಾದ ರಾಗ ಸಂಯೋಜನೆ ಮಲ್ಪನಾರು ಅದ್ಭುತ ಗಾಯಕಿ ಕರ್ನಾಟಕಡು ಸುಗಮ ಸಂಗೀತ ಕ್ಷೇತ್ರಡು ಬಾರಿ ಮಲ್ಲ ಸಾಧನೆ ಮಲ್ತಿನಾರು ಆರ್ಲ ಎನ್ನ ದೋಸ್ತಿ ಆಯ್ ನಡೆದಾರ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕೊಂಜಿ ಅವಿನಾಭಾವ ಸಂಬಂಧ ಉಂಟು ಅದೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಣ್ಣಗೆ ಎಂಕೊಂಜಿ ಪೊಣ್ಣಗ ತಮೇ ರೀತಿಲಕ ಎಂಕುಲು ಯಾಪಲ ಬರೋಂದು ಬೋಂದುಪ್ಪ ಗುರುಕಾರ ಪಂಡೇರು ಕೊಡೆ ಫೊಂಡು ಪಾತ್ರನಗಳ ಪಂಡೇರು ಅರ್ನಲ ಒಂಜಿ ಬಾರಿ ಮಲ್ಲ ಕನ ಉಂಡು ಒಂಜಿ ಆತು ತುಳು ಸಂಘಟನೆ ಮಾತ ಸಂಘಟನೆ ಒಟ್ಟು ಮಲ್ತದ್ದು ಒಂಜೇ ಕೊಡಿಯಡಿ ಅಡಿಟ್ ಕನಪನಂಚಿನ ಒಂಜಿ ಬೇಲೆ ಅರ್ನ ದುಂಬುದ ಕನ ಅವು ಕನ ನನ ಅವಡು ಬಂದ್ಯಾನು ಕೇನುವೆ ಮಂದಾರ ರಾಮಾಯಣ ಐತ ಬಗ್ಗೆ ಕೋಡೆಲ ಆತ ನಲ್ಲೊಂಜಿ ಆತ ದಿನ ಬೇತೆ ಬೇತೆ ವಿಷಯ ಮಸ್ತ್ ಜನ ಪಾತಿರ ಒಲ್ಲೆರು ಗುರ್ಕಾರ್ಲು ಬೊಕ್ಕ ಉಮನ ತಂಡೆ ಅಂಚನೆ ಕೋಟ ಶ್ರೀನಿವಾಸ ಪೂಜಾರ್ಲು ಪಾತಿರ್ದು ಪೋಯರು ಒಂಜಿ ತೆಂಡೂಲ್ಕರ್ ಬೊಕ್ಕ ಧೋನಿ ಪೂರ ಬ್ಯಾಟಿಂಗ್ ಮಲ್ತು ಪೋದಾಣೆ ಎಲ್ಲೆಲ್ಲ ನನ್ನ ಲಾಸ್ಟ್ದ ಬೌಲರ್ನ ಪೂರ ಎಲ್ಲೇ ಮಟ್ಟಡು ಪಾತಿರು ಈ ಕಾರ್ಯಕ್ರಮಕ್ಕೆ ಎಂಕ್ ಲೆತ್ತದ ಮೂಲೊಂಜಿ ಪಾಲ್ಪಡರ ಅವಕಾಶ ಮಲ್ತು ಕೊರ್ನೆಕ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ಅಂಚನೆ ಮಾತಾ ಸದಸ್ಯರು ಅದೊಟ್ಟಿಗೆ ತುಳು ವರ್ಲ್ಡ್ದ ರಾಜೇಶ್ ಆಳ್ವೇರು ನನ್ನ ಬಾರಿ ಆತ್ಮೀಯ ಮಿತ್ರರು ಮಸ್ತ್ ವರ್ಷದ ತುಂಬು ಎಂಕಲು ಅರ್ನ ಉಸ್ತುವಾರಿ ಎಂಕಲು ಈ ಕಾರ್ಯಕ್ರಮ ಕೊರ್ದಿತ್ತ ಕಾಸರು ಬದಿಯಾಡ್ ಕಡೆ ಅಂಚನೆ ನಮ್ಮ ಪ್ರಮೋದ್ ಸಪ್ರೆ ರಾಜೇಶ್ ಭಟ್ರು ಮಾತೆರೆಗ್ಲ ಈ ಒಂದು ಅವಕಾಶ ಮಲ್ತು ಕೊರ್ನೇಕ್ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದು ಏನಾರ ಅಡ್ಡು ಪಾತ್ರ ಮುಗಿಪೆ ನಮಸ್ಕಾರ ಶಶಿರಾಜನ್ನನ ಬಾರಿ ಪೊರ್ಲ ಕಂಠದ ಪ್ರಭೇತ ಪಾತೆರ ಕೆಂಡಾರಿಗೆ ಸೊಲ್ಮೇಲು ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಗುರ್ಕಾರ್ರೆ ವರ್ಷ ತುಳು ಭಾಷೆಗೆ ಬೋಡಾದ ವಿಶೇಷ ಕಾರ್ಯಕ್ರಮ ಮಲ್ತದೆ ಪುರಸ್ಕಾರ ಕೊಡ್ದು ನಮ್ಮ ತುಳು ಕಲಾವಿದರನ್ನು ಬೆರಿತಾಂಗು ಕೊರ್ಪುನಾರೆ ಭಿನ್ನಾದಿಗದ ನುಡಿ ಕೊರಡು ಕೇಟಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳುವರ್ಡ್ ಕುಡ್ಲ ತುಳು ಕಾವ್ಯಾಯನ ಏಳದೆ ಮಂದಾರ ರಾಮಾಯಣ ಸುಗಿಪು ದುನಿಪು ಒಂಜಿ ಕಾರ್ಯಕ್ರಮದ ಇತ್ತೇನೆ ಬೊಲ್ಪು ಅರ್ಲಾದ ಕಾರ್ಯಕ್ರಮಕ್ಕೆ ಉದ್ದೀಪನ ಮಂತದ ನಿರ್ಗಮನ ಆಯ್ನಂಚಿನ ನಮ್ಮ ಉಸ್ತುವಾರಿ ಸಚಿವರು ಕೋಟ ಶ್ರೀನಿವಾಸ ಪೂಜಾರರು ನಿರ್ಗಮನ ಆಯ್ರಿ ಅಂಚೆನೆ ನಮ್ಮ ಮೂಡಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕಿಯರು ಆತ್ಮೀಯರಾಯಿನ ಉಮನಾಥ್ ಕೋಟೇಂದ್ರ ನಮ್ಮೊಟ್ಟಿಗೆ 2 ಶುಭಾಶಯದ ಪಾತ್ರ ಕೊರ್ದು ನಿರ್ಗಮನ ಆಯ್ರಿ ಈ ಒಂಜಿ ಬಾರಿ ಶೋಕದ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ರು ನಮ್ಮ ಆತ್ಮೀಯರೇ ತುಳುತ ಬಗ್ಗೆ ಬಹಳಾತ್ ಕಾರ್ಯಕ್ರಮನ ಮಲ್ತೊಂದು ಐತ ಬಗ್ಗೆ ಮಸ್ತ್ ತೆರೆದರಂಚಿನ ನಮ್ಮ ದಯಾನಂದ ಕತ್ತಲ್ ಸರ್ನ ಗುರ್ಕಾರ್ ಮೇಡೆ ಈ ಸರ್ತಿ ಬೇತೆ ಬೇತೆ ಕಾರ್ಯಕ್ರಮ ಆಯರಂಡು ಪಂಪಿನ ವಿಚಾರಣೆ ಅರಡಾಯನ್ ಕೇಂದೆ ಆ ಪೂರ ಕಾರ್ಯಕ್ರಮಲ ಎಡ್ಡೆ ರೀತಿಡ ನವದಿಡು ಆವಡು ಐಕ ಮಾತೆರ್ನೆಲ್ಲ ಸಹಕಾರ ಪಡು ಬಹಳ ಮುಖ್ಯವಾದ ನಮ್ಮ ತುಳುನಾಡದ ಮಾತ ದೈವ ದೇವರನ ಆಶೀರ್ವಾದಲ
ಅರ್ನ ಮೆತ್ತು ಉಪ್ಪಾಡಂದು ಪಣೊಂದು ಅರೆಗ್ ಭಾರಿ ಶೋಕದ ಒಂಜಿ ತಂಡ ಮಸ್ತ್ ಸದಸ್ಯರ್ಲ ಭಾರಿ ಡೆಡ್ಡೆ ಸದಸ್ಯರು ಅರ್ನೊಟ್ಟಿಗೆ ಉಳ್ಳೇರು ಇನಿ ಹೊಸತಾದ ಅಲ್ಪ ಕರವತೆಕ್ಕಲ ಇನಿ ಒಂಜಿ ಅಕಾಡೆಮಿದ ಸದಸ್ಯರಾದ ಸೇರಿಯರು ಅರ್ನ ಸಂಗೀತದ ಇಂದಿನ ನಮ್ಮ ಯಾಪಲ ಕೇನೊಂದುಪ್ಪ ಒಂಜಿ ಅಲ್ಲ ಒಂಜಿ ಅರ್ನ ಅಭಿಮಾನಿ ಒಟ್ಟಾದ ಭಾರಿ ಶೋಕದ ಒಂಜಿ ತಂಡ ರಚನೆ ಆದ ತುಳು ಅಕಾಡೆಮಿಡ್ ನನಾತ್ ಎಡ್ಡೆ ಕಾರ್ಯಕ್ರಮ ಆಯರಂಡು ಉಮನತನ್ನೇ ನೆತ್ತ ಸ್ವರೂಪನ ಬಂಡೇರು ತುಳು ಸಾಹಿತ್ಯ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಓಲಿತ್ತನು ಓಡಿಗೆ ಎತ್ತನಂದು ನನಾತ್ ಅಭಿವೃದ್ಧಿ ಮನ್ಪುಣಂಚಿನ ಕೆಲಸ ಕಾರ್ಯಗೆ ದಯಾನಂದ ಕತ್ತಲ್ ಸರ್ ಇತ್ತೆ ಪಿದಾಡ್ದೇರು ಖಂಡಿತವಾದ್ರೂ ನಮ್ಮ ಸರ್ಕಾರ ಒಂದು ಪೂರ್ತಿಯಾದ ಸಹಕಾರ ಅರೆಗೆ ನಮ್ಮ ಕೊರ್ಪ ಅಂದು ಪಣೊಂದು ಇನ್ನಿತ್ತ ಈ ಒಂದು ಕಾರ್ಯಕ್ರಮ ಕರಿಸರ್ತಿ ಶಕ್ತಿನಗರಡೆ ನಮ್ಮ ರಾಜೇಶನ ನೇತೃತ್ವದ ಭಾಸ್ಕರ್ ರೈ ಕುಕ್ಕೋಲಿನ ನೇತೃತ್ವದ ಅಲ್ಪ ಕಾರ್ಯಕ್ರಮ ಭಾರಿ ಶೋಗುಡ ಆತನ ಆ ಕಾರ್ಯಕ್ರಮಗಳೇ ನಾನು ಒಂಜಿ ದಿನ ಪೋಜಿತ್ತೆ ಒಂದು ಎಡ್ಡೆ ಕಾರ್ಯಕ್ರಮನ ಕೊರೊಂದುಲ್ಲೇರು ತುಳು ಸಾಹಿತ್ಯ ಅಕಾಡೆಮಿಡ್ ನನಾತು ಎರಡ್ಡೆ ಕಾರ್ಯಕ್ರಮ ಆವಡೊಂದು ಈ ಸಂದರ್ಭದ ಪಣೊಂದು ಈ ಒಂಜಿ ಸಸ್ಯನ್ನೇ ಪಲ್ಲೆಕನೆ ಕೊರೋನಾದ ಸಂಕಷ್ಟದ ಒಂಜಿ ಸಂದರ್ಭ ನಾವು ಮಾತೆಲ್ಲ ದಿನನಿತ್ಯ ಒಂಜಿ ದೇವರ ಪ್ರಾರ್ಥನೆ ಮನ್ಪುನಾಗ ಒಂಜಿ ನಿಮಿಷ ಆ ಒಂಜಿ ಕೊರೋನಾಲ ಆಯ್ನಾತು ಬೇಗ ಐತ ಬಗ್ಗೆ ನಂಗೆ ಮುಕ್ತಿ ತಿಕ್ಕೋಡು ಪಂಪಿನ ಪ್ರಾರ್ಥನೆ ನಮ್ಮ ತುಳುನಾಡದ ಮಾತ ಕಾರಣಿಕದ ದೇವರ ನಮ್ಮ ಪ್ರಾರ್ಥನೆ ಮನ್ಪುನ ಭಾಳ ಅಗತ್ಯ ಉಂಡು ಒಟ್ಟಾದ ನಮ್ಮ ಕರಿನ ಮೊಜ ಆಜಿ ತಿಂಗಳದ ಪಿರವು ಯಾವ ರೀತಿಡ್ ನಮ್ಮ ಜನಜೀವನ ವ್ಯವಸ್ಥೆ ಇತ್ತು ಆ ಒಂಜಿ ವ್ಯವಸ್ಥೆಗೆ ನಾವು ಮಾತಿರಲ್ಲ ಆಯ್ನಾತು ಬೇಗ ಬರನೆ ನಮ್ಮ ದೇವರೇ ನಂಗೆ ಆಶೀರ್ವಾದ ಮಲ್ಪೋಡ್ದ ಸಂದರ್ಭ ಪ್ರಾರ್ಥನೆ ಮಂತೊಂದು ಏಳದೆ ಮಂದರ ರಾಮಾಯಣ ಸುಗ್ಗಿಪ್ಪು ದಿನಪ ಕಾರ್ಯಕ್ರಮ ರಡ್ಡನೇ ದಿನದ ಕಾರ್ಯಕ್ರಮ ಯಶಸ್ವಿಯಾದ ನೆರವೇರಡು ಆಯ್ತ ಒಟ್ಟಿಗೆ ನನಾತ್ ಈ ಒಂಜಿ ತುಳು ಭವನಡು ತುಳುಕು ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮ ಹೆಚ್ಚು ಆ ಒಂದು ಪೋವಡು ಅದಕ್ಕೆ ಪೂರಿಲ್ಲ ನಮ್ಮ ಸಹಕಾರ ಕೊರಕ ಬಹಳ ಮುಖ್ಯವಾದ ರಾಜಕೀಯ ಇಚ್ಛಾಶಕ್ತಿಯನ್ನು ಕೊರದು ನಮ್ಮ ಮಂತ್ರಿನಕಲು ನಮ್ಮ ಶಾಸಕರನಕಲು ಮಾತಿರಲ್ಲ ನಮ್ಮ ಲೋಕಸಭೆ ಸದಸ್ಯರನಕಲು ಮಾತಿರಲ್ಲ ಸೇರಿದು ತುಳುತ 8ನೇ ಪರಿಚಯದಾಗ ಸೇರೋಣಂಚಿನ ಕಾರ್ಯಕ್ರಮ ಮಾತಿರಲ್ಲ ಒಪ್ಪು ಲೆಕ್ಕ ದೇವರ ಆಶೀರ್ವಾದ ಮನ್ಪಡೋದು ಪಣೊಂದು ಈ ಒಂದು ಎಡ್ಡೆ ಕಾರ್ಯಕ್ರಮದ ಭಾಗವಹಿಸಿದ ಅವಕಾಶ ಮಂತ್ರಿನ ಮಾತ ಸಂಘಟನೆಗೆಲ್ಲ ಅಭಿನಂದನೆ ಸಲ್ಲಿಸೋ ಒಂದು ರಡ್ಡು ಪಾತಿರನಂತವೆ ಸೊಲ್ಮೆಲು ರವೀಂದ್ರಣ್ಣಗೆ ನನ್ನದುಂಬುಗು ಕರುಣಾಕರ ಶೆಟ್ರೆ ಮೇರೆಡ್ದು ರಡ್ಡು ಪಾತೆರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಲು ಬಕ್ಕ ಸದಸ್ಯರು ಅಂಚನೆ ಕರ್ನಾಟಕ ತುಳು ವರ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಗುರ್ಕಾರ್ಲಿ ಸದಸ್ಯರು ಅಂಚನೆ ವೇದಿಕೆಡು ಎನ್ನೊಟ್ಟು ಪಾಲ್ಪಡಿದ ಸಮಸ್ತರ ಅಂಚನೆ ನಿಕಳ ಮಾತೆಲ್ಲ ಬೆರಿ ಬಗ್ಗ ತಗ್ಗಾದ ಬೆರಿ ಬಗ್ಗಾದ ನಿಗಲೆ ಮಾತೆಲ್ಲ ಕೈ ಮುಗಿಪ್ಪ ನಾನು ಹೆಚ್ಚು ಪಾತ್ರ ಜೊತೆ ಪಂಡ ಒಂಜಿ ಬಾರಿ ದುಂಬುಗು ಎಡ್ಡೆ ಒಂಜಿ ಲೇಸ್ ನಡಪರಂಡು ನಮ್ಮ ವಾಲ್ಮೀಕಿ ರಾಮಾಯಣದ ಸುರುತ ಒಂದು ಒಂಜಿ ಘನಗೌರವ ಒಂಜಿ ಬೇಡ ಆದಿತ್ತನೆ ಒಂದು ದರೋಡೆಕಾರಿ ಆದಿತ್ತನೇ ಘನಗೌರವ ಏನೋ ಒಂಜಿ ತಪಸ್ಸು ಮಲ್ತದು ಆ ತಪಸ್ಸುಡು ತನ್ನನ್ನು ತಾನು ಎಂಚ ತೊಡಗಿಸ್ಕೊಂಡು ಪಂಡ ఆయన ಜೀವದ ಮಿತ್ತು ಇಡೀ ಪುಂಚ ಬುಲೆಂಡಲ ಗೊತ್ತಾಯಿಸಿ ಅಂಚ ದೈವ ಸಂಕಲ್ಪದ ಉಪಕ ಪುಂಚ ಪುಡಾದು ಮಾನವ್ಯಾದ ಬತ್ತದು ದುಂಬು ನಡಪರಿತಿನ ರಾಮಾಯಣ ಅವೇನು ಕಾವ್ಯ ವಾಚನ ರೂಪಡು ಬರೆಯಿನಾರು ವಾಲ್ಮೀಕಿ ತಂಜಿ ಬಾರಿ ಸಂತೋಷ ಕ್ಷಣ ಪಂಡ ಭಾಳ ವರ್ಷದಿಂಚಿ ನಂಗೊಂಜಿ ಆಸೆ ಎತ್ತುಂಡು ಪ್ರಭು ಶ್ರೀರಾಮಚಂದ್ರ ಪುಟ್ಟಿನಂಚಿತನ ಅಯೋಧ್ಯಡು ಅರಿನ ಒಂಜಿ ಮಂದಿರ ಆವಡು ಪಣದು ನಮ್ಮ ಪೂಜೆ ಮಲ್ಪಡು ಆ ಮಂದಿರದ ಮುಖಾಂತರೋಡು ಬಂದು ಅವು ಐಕ್ ಒಂಜಿ ಕೋಡೆತ್ತು ಮರಣಿ ಅಧಿಕೃತವಾಯಿನ ಚಾಲನ ದಿಕ್ಕದಲು ಅಂಚಿನ ಒಂಜಿ ಮಹಾಕಾವ್ಯ ನಮ್ಮ ಹಿಂದುಳಿಗೆ ಮಾದರಿ ಅಂಚಿನ ಪ್ರಭು ರಾಮಚಂದ್ರನ ದೇವರಿಂದ ಪಂಪಿಡಿದ್ರೆ ಹೆಚ್ಚಿಗೆ ನಮ್ಮ ಒಂಜಿ ಜೀವನಗೂ ಆದರ್ಶ ವ್ಯಕ್ತಿಯಿಂದ ಪನೊಲಿ ಆದರ್ಶ ಶಕ್ತಿಯಿಂದಲ ಪನೊಲಿ ಅಂಚಿನ ಒಂಜಿ ಆದರ್ಶ ವ್ಯಕ್ತಿ ಆದರ್ಶ ಶಕ್ತಿನ ರಾಮಾಯಣನು ತುಳುಟು ಬರೆಯಿನಾರು ಮಂದಾರದಾರು ಎಕಡೆ ಕೋಟ್ಯಾಂತರ ಪನ್ನೆಲಕ ನಮ್ಮ MLA ಪನ್ನೆಲಕ ಅರೆನ ಪುದರ್ ಪನ್ಪಿನವೇ ಒಂಜಿ ಮಲ್ಲ ಸಂಭ್ರಮ ಅರ್ನ ಈತ ಮಲ್ಲ ಒಂಜಿ ಲೇಸ್ಡ್ ಪಾಲು ಪಡೆಪನ ಎನ್ನ ಭಾರಿ ಖುಷಿತ ಒಂಜಿ ವಿಚಾರ ಅಂಚ ಆತ ಮಲ್ಲ ಒಂಜಿ ಕಾರ್ಯಕ್ರಮ ನಡತೊಂದು ಮೂಲು ಒಂಜಿ ಇತ್ತೆ ತುಳುತ ಈ ಒಂಜಿ ಕೆಲಸಲು ಇತ್ತೆ ಸುದೀರ್ಘವಾದ ನಡತೊಂದುಂಡು ಒಂಜಿ ಕಾಲ ಎಂಚೆತ್ತನ ಬಂಡ ಯಾನು ಸುಮಾರು ಮಸ್ತ್ ವರ್ಷ ಊರು ಬಿಡ್ದು ಪಿದಾಯಿತ್ತೆ ಬತ್ತೀನಿ ನಾನು 2011 ಇಸ್ವಿಗೆ ಕುಡ್ಲಗೆ ಬಂದಾಗ ತುಳು ಭಾರೀ ಸೊರಗದಿತ್ತನು ತುಳು ಭಾಷೆ
ನಮ್ಮ ಇಲ್ಲಡತಿನ ಜೋಕುಲು ನಮ್ಮನೆ ಸಂಬಂಧದ ಜೋಕುಲೆಗಳ ಸರಿಯಾದ ತುಳುಪಾತಿರ ಬರ್ಪಿನ ಚಿತ್ರನ ಬರಂದಿತ್ತಿನ ಚಿತ್ರ ಕಾಲ ಇತ್ತಿನ ಕಾಲಘಟ್ಟ ಇತ್ತಿನ ಪೂರ ಬೇತೆ ಅನ್ಯ ಇಂಗ್ಲೀಷ್ ಅಂಚ ಬೇತೆ ಬೇತೆ ಭಾಷೆನ ಪಾತ್ರ ಹೊಂದಿತ್ತೀರು ಅಂಡ್ ಎಂಕದಾಗ ಬಹಳ ದುಃಖ ಆದಿತ್ತು ಯಾಕಂದ್ರೆ ನಾನು ಕಿನ್ನಿಡು ಸುಮಾರು 24 ವರ್ಷ ಮಟ್ಟ ಈ ತುಳುಕು ಎಲ್ಲ ಕಿಂಚಿತ್ ಸಹಾಯ ಒಂದು ಮಲ್ತೊಂದಿತ್ತು ಸೇವೆ ಮಲ್ತೊಂದಿತ್ತೆ ನಾಟಕೂಡ ಆಟೋಡ ತುಳುನಾಟಗಳು ಮಸ್ತ್ ತುಳುನಾಟಗಳು ಅಂಚ ಬೇತೆ ಬೇತೆ ತುಳುಕು ಸಂಬಂಧಪಟ್ಟಿನ ಯಾನು ಹೆಚ್ಚು ಕಡಿಮೆ 1,000 ತುಳುತ ಶಬ್ದಲೇನು ಬರೆದಿತ್ತೆ ಅದಾಗನೆ ಬರೆದಿತ್ತೆ ಏನೋ ಬಗ್ಗೆ ನನ್ನ ಮಗಳನ್ನ ಕೈ ಕೊರಿಯ ಕೂಡ ಏನ ಊರು ಮಗಳ ಪುಟ್ಟದು ಮಗಳಿಗೆ ಬುದ್ಧಿ ಬಂದಾಗ ಅಲ್ಲನ್ನ ಕೈ ಇಟ್ಕೊರ್ತೆ ಅವು ಇತ್ತರ ಉಂಡು ಅಂಚ ಅಂಚಿನ ಆಸೆ ದೀತಿನ ಎಂಕಲ್ನ ಭಾಷೆ ಇಂಚಾಡತ್ತಾ ಬಂತು ಅಂಡ ಅವು ಅಂಚ ಆತಿದೆ ಪಂಡ ನಮ್ಮ ಕಾಣುವಂತಹ ಈ ಜಗತ್ತಿನಲ್ಲಿ ಕಾಣದ ದೇವರ ಕೈವಾಡ ತಾನಾಗಿ ನಡೀತಾ ಇರ್ತದಂತೆ ಅಂಚ ನಮ್ಮ ಕತ್ತಲ್ ಸಾರಿನ ಚಿತ್ರಣ ಅವ್ರು ಒರಿಯಂದತ್ತು ಮಸ್ತ್ ಕೆಲಸ ಆರು ಮಲ್ಪೆರಣಿಗಳ ಮಾತು ಗೊತ್ತಿದ್ನ ಕೆಲವು ಸತ್ಯನೇ ವಾಸ್ತವಿಕ ಸತ್ಯನೇ ಬ್ರಹ್ಮಸತ್ಯ ಬೇತೆ ವಾಸ್ತವಿಕ ಸತ್ಯ ಬೇತೆ ವಾಸ್ತವಿಕ ಸತ್ಯ ಪನ್ಪಂಡ ಕತ್ತಲ್ ಸಾರಿನ ಚಿತ್ರಣ ಸುಮಾರು ಅರ್ನೊಟ್ಟಿಗೂ ಮಸ್ತ್ ಜನ ತುಳುಕು ಬೆಂದದು ಇತ್ತೆ ಒಂಜಿ ಮಟ್ಟಗೂ ಬತ್ತ ತುಳು ಬತ್ತಂತ ಭಾರಿ ಸಂತೋಷದ ಸುದ್ದಿ ಅಂಚ ನಮ್ಮ ಯಾನಿತ್ತೆ ಏನು ಬನ್ನುವ ಬಂಡ ತುಳುಕು ಎನಡ ತೀರಿನ ಅತ್ಯಾನು ವಾದಿನಲ ಕತ್ತಲ್ ಸಾರಿನೊಟ್ಟಿಗೂ ಬೆರಿ ಕೊರ್ದು ಯಾನು ಅರೆಗೆ ಬೂಡ್ತಿನ ಸಹಾಯ ಕೊರ್ಪೆ ದಾಯಕ ಬಂಡ ಅವೇ ಆರ ಪನ್ನೆ ಒಂಜಿ 2 ವಿಷಯಲು ರಾಜ್ಯ ಭಾಷೆ ಬಕ್ಕ 8ನೇ ಪರಿಚಯದ ಐಕು ಅವು ಏತು ಬೇಗ ಅವು ಏಪಾವುಂದತ್ತ ಐಕ ಕಾಲ ಕೊಡ್ದು ಬನ್ನಗಾವು ಅಂಡ ಮಾತಲ ಕಾಲನಂಕ ಕಂತು ಕೊರ್ಪಣ ನಮ್ಮ ಕುದ್ದುಂಡ ಆವಂದು ನಮ್ಮ ಪ್ರಯತ್ನ ಬೋಡು ಈ ಪ್ರಯತ್ನಕ್ಕೂ ನಮ್ಮ ಮಾತ ಒಟ್ಟಾದ ಅವು ನಮ್ಮ ಕಾಲುಡು ಐಡಲ ಹೆಚ್ಚಾದ ನೋಡ ಕತ್ತಲ್ ಸಾರ್ ಮಲ್ಲ ಆಶೆ ಅವು ಹಿಂದಕ್ಕೆ ಹಿಂದಕ್ಕೆ ಒಂಜಿ ಕೈಕೊರ್ನಾಗನೇ ಅರ್ಪಣ್ತಿರಂಚ ಅರ್ನ ಕಾಲೋಡು ರಡ್ಡು ಕೆಲಸಲ್ಲ ಆವಡು ಪಂದು ಯಾನ ನಂಬುದಿನ ದೇವರ ಕೈ ಮುಗಿದು ನಿಗಲಿಗಳ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರ ಕರುಣಾಕರ ಆಳ್ವೇರು ಕರುಣಾಕರ ಶೆಟ್ರು ಎಂಕಲ್ನ ಮಾತ ರೀತಿಡು ಬೆರಿತಾಂಗು ಕೊರೊಂದುಳ್ಳೇರು ನೇರು ದುಂಬುದ ಕಾರ್ಯಕ್ರಮಗಳು ಅರ್ನ ಮಸ್ತ್ ಸಹಕಾರ ಎತ್ತಂಡು ಬೊಕ್ಕ ಎಂಕದಾಲ ಯಕ್ಷಗಾನದಾಲ ಅರ್ಥೋಗುದಾಲ ಬೋಡಿತ್ತಂಡ ಪೋದು ಸುರಬಿಡ ಆರ್ನೊಟ್ಟಿಗೆ ಬೋದು ಕುಲ್ಲು ಮನದನಿ ತಾಳಬಲದಲ್ಲಿತ್ತಂಡ ಆರಂತೆ ಫಂಡು ಕೊರ್ಪೇರು ಆರಡ ಕಲ್ತದ ಎಂಕುಲು ಪಾತಿರ್ನು ಅಂಚ ಕರುಣಾಕರ ಶೆಟ್ರು ಪಣಿಯವರು ಗೊತ್ತು ಮೇರೆಗೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದುಳ್ಳೆ ನಮ್ಮೊಟ್ಟಿಗೆ ತಾರ್ನಾಥ್ ಶೆಟ್ರು ಆರೊಂಜಿ ಚಲನಚಿತ್ರ ನಿರ್ಮಾಪಕಿರ್ಲಂದು ಐತೊಟ್ಟಿಗೆ ಕೊಡುಗೈ ದಾನಿಲ ಅಂದು ಏನೇ ಬರೀ ವಿಶೇಷವಾದಂಜಿ ಸಂಘಟನೆ ಆದಿತ್ತೊಂದು ಓರ್ವ ನಮ್ಮ ಮಾರಿಯಮ್ಮ ದೇವಸ್ಥಾನದ ಆ ಒಂಜಿ ಮುಕ್ತಾಸರ ಆದಿತ್ತೊಂದು ಏನೇ ಬೋಳಾರ ಮಾರಿಯಮ್ಮ ದೇವಸ್ಥಾನ ಮುಕ್ತಾಸರ ಆದಿತ್ತೊಂದು ಮರणे ಬ್ರಹ್ಮಕಲಶ ಮಲ್ತನಂಚಿತ್ತನ ಕೀರ್ತಿ ಅರೆಗೊಂಡು ಅರೆಡ್ದು ಇತ್ತೆರಡ್ಡು ನೋಡಿ ಯೋಂಜಿ ಪರ್ಲ ಗಂಟೆ ಲೇಸಿದ ಗುರ್ಕಾರಾಯಿನ ಕತ್ತಲ್ ಸರ್ ಅಂಚೆನೆ ಸೇರ್ದಿಂಚಿನ ಬಂದಲೆ ಶಶಿಯನ್ನೇ ಬಂಡೀರು ಮಾತ ಬ್ಯಾಟ್ಸ್ಮನ್ ಬೈ ಬೊಕ್ಕ ಲಾಸ್ಟ್ ದಯ ಬರ್ಪ ನಾನು ಒರ್ಮ ವಿಕೆಟ್ ಪೋಯಿ ಬೊಕ್ಕ ಲಾಸ್ಟ್ ಬ್ಯಾಟ್ಸ್ಮನ್ ಐ ಬೌಲರ್ ದಯ ಬ್ಯಾಟ್ ಪಡ್ತಿರ್ನೇ ಗೊತ್ತಿದ್ದೆ ಅಂಚಾದು ಪುನಗ ಜಸ್ಟ್ ಒಂಜಿ ಬತ್ತು ಉಂತಿದ್ನೆ ಹತ್ರ ಜಾವಗಾಲ್ ಶ್ರೀನಾಥ್ ಲೆಕ್ಕ ಜಾವಗಾಲ್ ಶ್ರೀನಾಥ್ ಲಾಸ್ಟ್ ಬತ್ತನ ಒಂಜಿ 3 ಬಾಲ್ 4 ಬಾಲ್ ಫೇಸ್ ಮಂತನ ಅವು ರೆಕಾರ್ಡ್ ಅಂಚೆ ಅಂತ ಯಾನ್ ಬತ್ತು ಉಂತದೆ ಕೊನೆ ಬ್ಯಾಟ್ಸ್ಮನ್ ಅದು ಕತ್ತಲ್ ಸಾರ್ ಎಂಕ್ ಏತೋ ವರ್ಷದ ನಿಂಚೆ ಪರಿಚಯ ಕಾಂಡೆ ಬೊಲ್ಲಿ ಬಲ್ಪು ಕಾರ್ಯಕ್ರಮ ಕೆಬಿಟಿಕೆ ಬನ್ನಿ ಪಗೇಲ್ಡಾರ್ ಎನ್ನ ಆಫೀಸಿಗೆ ಬರ್ತದೆ ಪಂಡ ಎನ್ನ ಏರಿಯಾಡ್ ಯಾರು ಪೋಸ್ಟ್ ಮ್ಯಾನ್ ಪುನಗ ಎನ್ನ ಯಾನ್ ಇತ್ತನ ಎನ್ನ ಚೇಂಬರ್ಡ್ ಬತ್ತಿ ಅಪ್ಪಲ 4 ಗಂಟೆ ಪಾತಿರೋಂಡು ಅಂಚನೆ ರಾಜೇಶ್ ಆಳ್ವಿಯರ್ಲ ಎಂಕುಲು ಏಪಲ ಎಂಕುಲು ಅಖಿಲ ಭಾರತ ತುಳು ಒಕ್ಕೂಟೋಡು ಪುರ ಎಂಕುಲು ಎಡ್ಡೆ ಬೆಂತಿನಾಕುಲು ಒಂಜಿ ಖುಷಿ ಅಂಡ್ ಎನ್ನೊಂಜಿ ವಿಷಯ ಬಂಡ ಯಾನ್ ಒಲ್ಲೊಂಜಿ ಗುರ್ಕಾರ್ ಎಂಚಿನ ಅಂಡ ಯಾನ್ ದುಂಬುದ ಅಕ್ಲೇನು ಒಟ್ಟಿಗೆ ಸೇರದು ಅಕ್ಲಿಡ ಎಂಚಿನ ಉಂಡು ಐನು ಕೇಂದು ಯಾನ್ ಬೇಲೆ ಮಂತ್ ಪಂಡ ಎಂಕ್ ಆತ ಅನುಭವ ಇಜ್ಜಿ ಬಂಡು ಕತ್ತಲ್ ಸಾರ್ ಅನುಭವ ಇತ್ತನಲ್ಲ ಇತ್ತಲೆ ಬಾರಿ ಖುಷಿ ಅಂಡ್ ಆರು ದುಂಬುದ ಮಾಜಿ ಸದಸ್ಯರನಕ್ಲೇಂ ಪೂರ ಸೇರದು ಭಾಸ್ಕರ ಕುಕ್ಕೊಲ್ಲಿ ನವನಿ ಶೆಟ್ಟಿ ಅಂಚಿನಕ್ಲೇಂ ಪೂರ ಸೇರದು ಏರೊಂಜಿ ಎಡ್ಡೆ ಬೇಲೆ ಮನ್ಪುನ ಆ ಸಂಘಟನೆ ಏಪಲ ಪೊರ್ಲುಂಡು ನಡಪನೆಗೆ ಸಾಕ್ಷಿ ದಯಾನಂದ ಕತ್ತಲ್ ಸಾರ್ ಈ ಕಾರ್ಯಕ್ರಮ ದುಂಬುದ ಶಕ್ತಿ ಮನ್ಪುನಾಗ ಲೆತ್ತಿ ಇತ್ತೇರು ಅಂಚ ಯಾ ನಿಜವಾದ ಇನಿ ಬಿನ್ನೆ ಅತ್ತೆ ಯಾನ್ ಬರ್ಪಿನಾರ ಮಂಗಳವಾರ ಬರ್ಪನ ಬಿನ್ನೆ ಇನಿ ಎಂಕುಲಂಜಿ ಯಾನ ನವನಿ ತನ್ನೆಲ್ಲ ಉಸ್ತುವಾರಿ ಸಚಿವರನಂಜಿ ದೇವಸ್ಥಾನದ ಬಗ್ಗೆ ಪಾತ್ರೆ ಎತ್ತಂದು ಅಂಚ ಎಂಕುಲು ಯಾನ್ ಇತ್ತೆ ಜಾಸ್ತಿ ಪಾತೆರುಜಿ ಈ ಕಾರ್ಯಕ್ರಮ ಎಡ್ಡೆ ನನ್ನ ಎಲ್ಲಂಜಿ ಮುಟ್ಟಲ್ಲ ದಾಲ ವಿಘ್ನೇಜ್ಜ ನಡಪಾಡು ಬನಂದು ಎನ್ನ ರಡ್ಡು ಪಾತ್ರ ಮುಖ್ಯ ಸೊಲ್ಮೇಲು ತಾರ್ನ ತನ್ನಗೆ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದುಳ್ಳ ಇತ್ತೆ ಕಾರ್ಯಕ್ರಮದ ಕಡೇತ ಪಜ್ಜ ಬತ್ತಿ ಬಿನ್ನೇರಿನೆಂಚ ಮೋಕೆಡಿ ಎತ್ಕೊಂಡನ ಇನ್ನಿತ ಪೊರ್ಲಕಂಠದ ಕಾರ್ಯಕ್ರಮ ಮಂದಾರ ಪುರ್ಪ ಶ್ರೀನಿವಾಸನ ನೆತ್ತಿಗೆ ಏರ್ದು ಉಮಾನಾಥನ ಅನುಗ್ರಹ ಹಿಡ್ದು ಶಶಿರಾಜನ ಬೊಳ್ಪುರ್ದು
ಕರುಣಾಕರಣ ಒಂಜಿ ಕರುಣೆ ಇರ್ದು ರವೀಂದ್ರನ ಒಂಜಿ ಒಂಜಿ ಪ್ರಖರವಾಯಿನಂಚಿತ್ತಿನ ಅನುಗ್ರಹ ಹಿಡ್ದು ತಾರನಾಥನ ದಯುರ್ದು ದಯಾ ಆನಂದ ತಿಕ್ಕು ನಲ್ಕ ಐ ತೊಟ್ಟಿಗೆ ಭಾಸ್ಕರನ ಪ್ರಭೆ ತೊಟ್ಟಿಗೆ ನಮಕ್ ನಮ್ಮ ರಾಜೇಶನ ಹೊರಟು ಮೆನಕದ ಬರಡ ಬನಪನ ಪಾತ್ರದೊಟ್ಟಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನಕ್ಲೆಗೆ ನನ್ನ ದುಂಬುಗು ಮೂಲು ಗಾಯನ ವಾಚನ ಮಲ್ಪನಕ್ಲೆಗೆ ನಮ್ಮ ಟಿ ವಿದ ಅಂಚನೆ ಎಂಗಲ್ನ ಬಾರಿ ವಿಶೇಷವಾದ ತುಳುವಳ್ದ ಮಾಧ್ಯಮ ಮಿತ್ರರನಕ್ಲೆಗೆ ರಾಸಿಗೆ ಪೊಲಿಪಾರ್ದು ಐತೊಟ್ಟಿಗೆ ಮಂದಾರದ ಕುಟುಂಬದಕ್ಲೆಗೆ ಮಂದಾರ ಕೇಶವ ಭಟ್ರನ ಕುಟುಂಬದಕ್ಲೆಗೆ ಒಂಜೇ ಪಾತ್ರೆರಡು ರಾಶಿಗೆ ಪೊಲಿಪಾರ್ದು ಸೊಲ್ಮೆ ಸಂದೈತ ಮಲ್ತೊಂದು ಈ ಒಂಜಿ ಲೇಸಿಗೆ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳ ಎಲ್ಲೇ ಮೂಜನೆ ಅದೇ ಬರ್ರೆಂಡು ಮಾತಿರ್ಲ ಕಾಪೋಡು ತೂವೋಡು ಇನಿತೇನು ತೂದು ಎಲ್ಲದೆಲ್ಲ ತೂವೋಡು ಬಣ್ಣದ ಕೇಂಡನ್ ಸೊಲ್ಮೆ ಪ್ರಸಂಗದ ಬಿಡುಗಡೆ ಆದರೆ ಸ್ವತಃ ಅದು ಯಕ್ಷಗಾನ ವೇಷಧಾರಿ ಭರತಧಾರಿ ಅಂಚನೆ ಯಕ್ಷಗಾನದ ಶಿಕ್ಷಕಿ ಬೊಕ ಮಾತಿರಡಪ್ಪ ಒಂದು ಸಂಘಟಕ್ಕೆ ಅದು ಒಂದು ಕೊಲಬು ಇಚ್ಚಿನ ಅಂಚನ ವ್ಯಕ್ತಿ ಅಂಚನೆ ಆದ ಒಟ್ಟಿಗೂ ಇನಿ ಸುಗಿಪು ಪಂಡ ವಾಚನ ಮಲ್ಪಿನಗಳು ಒಂಜಿ ಶಿವಪ್ರಸಾದ ಎಡಪದು ಅದು ಸಸೀತು ಭಗವತಿ ಮೇಳದ ಪ್ರಧಾನ ಭಾಗವತಿರು ಯಕ್ಷಗಾನದ ಒಂಜಿ ಭಾಗವತಿಗೆಡು ಮಸ್ತ್ ವರ್ಷದಿಂಚಿ ಕೆಲಸ ಮಾಡ್ಕೊಂಚಿನ ಜವನೆ ಅಂಚನೆ ನನ್ನೊರ್ತಿ ಶಾಲಿನಿ ಹೆಬ್ಬಾರ್ ಅದು ಸಂಗೀತ ಅಭ್ಯಾಸ ಬಂದಿನಾರು
ವೃತ್ತಿಡು ಪದವಿ ಪೂರ್ವ ಕಾಲೇಜಿನ ಉಪನ್ಯಾಸ ಮಣಿನಾಲ್ಕೂರು ಗೌರ್ಮೆಂಟ್ ಜೂನಿಯರ್ ಕಾಲೇಜಿಡು ಅದು ಲೆಕ್ಚರರ್ ಕೆಲಸ ಮಾಡ್ತಾರೆ ಕಾಮರ್ಸ್ ವಿಭಾಗಗಳು ಆಯ್ತು ಒಟ್ಟಿಗೆ ಯಕ್ಷಗಾನದ ಭಾಗವತಿಗೆ ಮಕ್ಕಳು ಆರ್ಲಾರ್ನ ಮಗೆಲ ಹಿಮ್ಮೇಳವಾದಕ್ಕೆ ಇದು ಯಕ್ಷಗಾನದ ಒಂಜಿ ಒಲವು ಇತ್ತಿನ ಆಯ್ತು ಒಟ್ಟಿಗೆ ಗಮಕ ವಾಚನ 3 ವರ್ಷ ಕಾಲ ಬಂದಿರು ಇವೆಲ್ಲ ಮಾಡ್ತೀರಿ ಈ 3 ಜನಗಳ ಇತ್ತೆ ಸ್ವಾಗತ ಬಯಸೋದು ಇತ್ತೆ ದಿನಕರ ಪಂಚನಾಡಿಗೆ ನಮ್ಮ ಗುರುಕಾರ ದಯಾನಂದ ಕತ್ರ ಸರ್ ಶಾಲದ ಈ ಮಾನನಿಗೆ ಹುಡುಗರು ಕೇಳೊಮ್ಮೆ ಅಂಜನೆ ಶಿವಪ್ರಸಾದ್ ಎಡಪದವಿ ನಾರಿಗಳ ಗೌರವ ಸಮ್ಮಾನ. ಶಾಲಿನಿ ಅವರಿಗೆ ಶಾಲದ ಪುಸ್ತಕದ ಗೌರವ. ಈಗ ದಿನೊಳಗೆ ಅರ್ಧ ಗಂಟೆ ಸಭಾ ಕಾರ್ಯಕ್ರಮ 2 ಗಂಟೆದ ವಾಚನ ಪ್ರವಚನ ಧನ್ಯವಾದಗಳು ದುರ್ಗರಿಗೆ ವಾಚನ ಪ್ರವಚನದ ಒಂಜಿ ಅವಧಿಯಿಂದ ಇಂದು ಲೈವ್ ಹೋಗುದು ಕಡಿಮೆ ಮಾಡ್ಕೊಡ್ತೀನಿ ಸುಮಾರು ಲೇಟ್ ಆಗಿರ್ತಾರ ಆರಾಮಡು ಒಂಜರೆ 2 ಗಂಟೆದ ಒಳಗೆ ಕಾರ್ಯಕ್ರಮವನ್ನು ಮುಗಿದುಕೊಂಡು ಕಂಡದು ವಾಚನದ ಮುಖ ಪ್ರವಚನದ ಅರಡಕ್ಕೆ ಹಲೋ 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 ಸ್ವಲ್ಪ ಮಾನಿಟ್ರಿಗೆ ಚೂರು ವಾಲ್ಯೂಮ್ ಜಾಸ್ತಿ ಮಾಡಿ. ಹಲೋ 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 ವಾಲ್ಯೂಮ್ ಅಂತ ಕೊಡಲ ಹಲೋ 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 ಒಂತೆ ವಾಲ್ಯೂಮ್ ಕೊಡಲೆ ಡಿಲೇ ಒಂತೆ ಲಾಂಗ್ ಕೊಡ್ಲಿಕ್ಕೆ ಹಲೋ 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 ರಿಪೀಟ್ ಕೊಡಲಿ ಹಲೋ ಹಲೋ ಶುರು श्रीरामचंद्र शरणो मनसा स्मरामि श्रीरामचंद्र चरणं वचसा गृह्णामि श्रीरामचंद्र चरणो वचसा गृह्णामि श्रीरामचंद्र चरणो शिरसा नमामि श्रीरामचंद्र शरणो शरणं प्रपद्ये शरणं प्रपद्ये बरवु सरमुडु येनन रमानि मोदिंजि सिरि गुरु
ಗುರುಕುಳೆನ ನೆನೆದಿದ್ದೆ ಸಿರಿ ಗುರುಕುಳೆನ ನೆನೆತಿದೆ ಆನೆ ಮೋನೆದ ದೇವಿರೆನ ಕಾರ ಮುದೆಲಿಡಿ ತರೆನು ತಗಾದೆ ಬಿರಿ ಬಗ್ಗಾದೆ ಪತ್ತು ಬಿರಲದ ಕಾಣಿಕೆನೆ ಭಕ್ತಿಡೊಪ್ಪದೆ ಕಾರ ಮುದೆಲಿಡಿ ತರೆನು ತಗ್ಗಾದು ಬೆರಿ ಬಗ್ಗಾದಿಯ ಪತ್ತು ಬಿರಳಿದ ಕಾಣಿಕೆನೆ ಭಕ್ತಿಡೊಪ್ಪ್ಯಾದುಗ ಆ ಆ ಯಾನ ಬರೆತಿನ ಕಡ್ಡಾಯ ತಲೆ ಪುಲಂಜಿಲ ಮುಟ್ಟ ಸೋಂಕಂದಿಲೆಕ್ಕವೆನ ಕಡಪರ ಜೊಗುಪಾಡ್ದ ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪೊಡುಂದು ನಟ್ಟೊಂದು ದಯದೀದು ಪೊರ್ಲುಡು ಕಾಪೊಡುಂದು ನಟ್ಟೊಂದು ಜಗದಾಭಿ ರಾಮದೇವರಾಯನಂಚಿನ ಶ್ರೀರಾಮದೇವರನ್ನು ಮನಸಾರೆ ನೆನೆತೊಂದು ಅಂಚನೆ ಪುಗರ್ತದ ಪಾತೆರಡು ಸುಗಿತೊಂದು ಮಂಡೆನು ಬಗ್ಗಾದು ಪಾದೊಗು ಪುಡ್ಡನು ಐದು ಬಕ್ಕ ಗುರು ಗಣಪತಿ ಬಕ್ಕ ಗುರುಕುಲು ಬಕ್ಕ ತುಳುನಾಡು ಉಪ್ಪು ನಂಚಿನ ಮಾತ ದೈವ ದೇವರಿಗೂ ತರೆತಗ್ಗಾವೊಂದು ನಟ್ಟನೊಂದುಲ್ಲೆ ಮಿತ್ತ ಮಿರಿಲೋಕಡು ಮೂಲು ನಡಪುನ ಸಿರಿನು ಆ ಪೊರ್ಲುನು ತೂಪಿನಂಚಿನ ಮಹಾಮಲ್ಲ ಚೇತನ ಮಂದಾರದ ಕೇಶವ ಭಟ್ರೇನು ನೆನೆತೊಂದು ತೀರ್ಥಚಾವಡಿಡು ಅಂತರ ಕಾತೊಂದು ಈ ಪೊರ್ಲುನು ತೂಪಿನ ನಿಕ್ಲೆಗು ಸೊಲ್ಮೆ ಸಂದಾವೊಂದು ಅಂಚನೆ ತೂಪಿನ ವೀಕ್ಷಕ ಬಂಧುಲೆಗು ಪೂರರೆಗಳ ಸೊಲ್ಮೆನ ಸಂದಾವೆ ಪಚ್ಚನಾಡಿಡು ಗೋಪಾಲಕೃಷ್ಣ ದೇವರು ಓಮಂಜೂರುಡು ಅಮೃತೇಶ್ವರ ದೇವರು ಕುಲಶೇಖರುಡು ಸೂರ್ಯನಾರಾಯಣ ದೇವರು ಈ ಮೂಜಿ ಕೋಡಿದ ನಡುಟು ರಂಗೇರ್ದು ಉಪ್ಪುನ ದೇವರು ಕುಡುಪದ ಸುಬ್ರಹ್ಮಣ್ಯ ದೇವರು ಅನಂತ ಪದ್ಮನಾಭ ದೇವರು ಆ ಸಾನ್ನಿಧ್ಯದ ಕೈತಳ್ಳಡು ಮೆರೆಪಿನ ಮಂದಾರದ ಪುಣ್ಯ ಮನ್ನಡು ಮೆರೆದು ನಂಕ್ ಮಂದಾರ ರಾಮಾಯಣ ಪನ್ಪಿನ ಅಳಿದಾಂತಿ ಪುದುವಟ್ಟುನು ಕೊರುದು ಅಮರರಾಯನಂಚಿನ ಮಂದಾರ ಕೇಶವ ಭಟ್ರೇನ ಮಂದಾರ ರಾಮಾಯಣದ ಏಲದೆ ಈ ಪೊರ್ಲುದ ಸುಗಿಪು ದುನಿಪು ಕಾರ್ಯಕ್ರಮ ನಡತೊಂದುಂಡು ಇನಿ ಭೂಮಂಡಲಗೆ ಬೈದಿನಂಚಿನ ಮಾಮಲ್ಲ ಸೀಕ್ ಸಂಕಡ ಆ ಗಂಡ ದೂರ ಆವಡು ಪನ್ಪಿನಂಚಿನ ಉದ್ದೇಶಡ್ಲ ಈ ಸುಗಿಪು ದುಣಿಪುದ ಫಲ ಆ ಪುಣ್ಯ ನಂಕ ಪೂರ ತಿಕ್ಕಡ ಬಂದು ನಟ್ಟನುವೆ ಮಂದಾರ ಕೇಶವ ಭಟ್ರೇನು ಎಲ್ಲೆಡು ತುತಿನಾಯಾನು ಎಲ್ಲೆಡು ಪಾತೆರ್ದಿನಾಯಾನು ಆ ಪೊರ್ಲು ಇತ್ತಲ ಕಣ್ಣಗೆ ಕಟ್ಟೊಂದೊಂದುಂಟು ಮಂದಾರ ರಾಮಾಯಣದ ಕೋಡೆ ನಡತಿನ ಇರತ ಪುರೆ ಬಕ್ಕ ಪರಬನ ವರಸಾರಿ ಶೂರ್ಪನಗೆನ ಮಾನಖಂಡನೆ ಮಲ್ತಿನ ಆ ಪೊರ್ಲುದ ಒಂಜಿ ಶಿಕ್ಷಕರನಂಚಿನ ರಾಮದೇವೇರ್ನ ಆ ಕತೆನ ನಿಕುಲು ಮಾತ ಕೇಂದರು ಇನಿತ ದಿನ ಈ ಪೊರ್ತುಡು ದಗೆ ತೋಜಾದು ಪಗೆ ಸಾಧ್ಯಾಳು ಆ ಶೂರ್ಪನಕಿ ದಾದ ಮಲ್ತಾಲು ಪನ್ಪಿನಂಚಿನ ಕತೆತ ಸ್ಥಿತಿದಾದಾಂಡು ಪನ್ಪಿನಂಚಿನ ವಿಚಾರನು ಪೂರ ನಿಕುಲು ಇತ್ತೆ ಕೇಂದ್ರ ಉಲ್ಲರು ಚಿಂತನ ಮಂಥನ ಮಲ್ಪೆರೆ ಉಲ್ಲರು ಐ ಗೋಲಿ ಐನು ಗೋಳಿದ ಮರತ ಅಡಿತ ಪಡುಪುಡು
ಇರೆತ ಪುರಟ್ ಶ್ರೀರಾಮ ದೇವರು ಸೀತನೊಟ್ಟಿಗೆ ಮೆಗ್ಗೆ ಲಕ್ಷ್ಮಣನೊಟ್ಟಿಗೆ ಪೊರ್ಲುಡು ಉಪ್ಪು ನಂಚಿನ ಪೊರ್ತು ಇಂಚ ದಿನ ಪತ್ತಿರ್ವ ಕರೆದೊಂಜಿ ದಿನ ಬಗೆಳುವಾಗ ಇಂಚ ದಿನ ಪತ್ತಿರ್ವ ಕರಿದೊಂಜಿ ದಿನ ಪಗೆಳುಡು ಒಣಸಾದೆ ಮಧ್ಯದ ಪೊರ್ತುದಗರ ಬೇಗೆ ಸೀತೆನಲೆತ್ತಿದಂದಯ ನಿನ್ನ ಒರ್ಪೊರದ ಬೇಲೆನು ಮುಗಿದು ದಿಂಚಿ ಬಲಾಗ ನಿಕ್ಕುಂಜಿ ಗುಬ್ಬು ಪನೊಡೊಂದುಳ್ಳೆ ಪಕ್ಕ ಬಲ ಕಡೆ ಸಾಯ வந்து ಬೊಕ್ಕ ಮರ ತೆರೆದು ಪೂ ಒಂದು ಪಂಡಿಗೆ ಬೊಕ್ಕ ಮರ ತೆರೆದು ಪೂ ಒಂದು ಪಂಡಿಗೆ ಸೀತೆ ಬತ್ತೆ ಬತ್ತೆ ಎಂದು ಉಲೈದ ಜಂಬರನು ಬೇಗ ಬೇಗ ಮುಗಿತದು ಬತ್ತೆ ಬತ್ತೆ ಎಂದು ಉಲೈದ ಜಂಬರನು ಬೇಗ ಮುಗಿತದ ರಾಮದೇವರನಲ್ಲ ಸೀತಾದೇವಿನಲ್ಲ ದಾಂಪತ್ಯ ಜೀವನ ಬಂಡವು ಆತ ಆದರ್ಶದ ಜೀವನ ತೆಲಿಕೆ ನಲಿಕೆಡು ಎಡ್ಡೆಪ್ಪುಡು ನಾಡಾವಡು ಕಾಡಾವಡು ಅಗಲು ಪೊರ್ಲುಡು ದಿನ ಕಲೆತಿನಕಲು ಶೂರ್ಪನಕ್ಕೆ ಶಿಕ್ಷೆ ಕೊಡ್ದು ಪತ್ತಿರುವ ದಿನ ಕರಿದು ಪೋತುಂಡು ಆ ನೆಂಪು ಮದೆಕ್ ಪೋಪಿನ ಪೊರ್ತುಲಾದು ಪೋತುಂಡು ಒಂಜಿ ದಿನ ಮಧ್ಯಾಹ್ನದ ಪೊರ್ತು ರಾಮದೇವರು ಸೀತಾದೇವಿನ ಲಿತದು ಪನ್ಪೇರು ನಿನ್ನ ಒರ್ಪೊರ್ತದ ಬೇಲೆನು ಪೂರ ಮುಗಿತದು ಈ ಗಿಡೆಗೆ ಬಲ ಒಂಜಿ ಗೊಬ್ಬು ಗೊಬ್ಬೆರೆಂಡು ಒಂಜಿ ಕೆಲಸ ಪಂಡ ಜಂಬರ ಆ ಗೊಬ್ಬುನು ಗೊಬ್ಬೆರೆಂಡು ಬಲ ಅಂದಲಿ ಸೀತೆ ಬತ್ತೆ ಬತ್ತೆ ಅಂದ ಪನ್ಪಾಲು ಆ ಪೊರ್ತುಗು ತಡ್ಯದ ಮೈಟ್ ತೊಟ್ಟೆಡಿತ್ತಿನ ಪಗರಿಲೆನು ಮಾತ ತೀರ್ತುದೊರ್ತುದು ಪಗರಿದಿರೆ ಕಟ್ಟ ಕೊಂಬ ಬಿರಲಿ ಸೊಂದು ಪಟ ತಿನೆನ ಸಣ್ಣ ಪೊಡಿ ಪಾಡ್ದು ಸಣ್ಣ ಪೊಡಿ ಪಾಡ್ದು ಮೆಲ್ಲ ನೊಚ್ಚಿದ ಮಣೆಟ್ ಕೂಟೊಂದು ಪರ್ತೆ ಬತ್ತಿನೆನ ದತ್ತಂಗೈಗ ತೇತೊಂದುಕೊಂಡು ಚೂರುಡು ಎಡ್ಡೆ ಮಲ್ತೆ ದೊರೆಸಿದೆ ತೇತೊಂದುಕೊಂಡು ಚೂರುಡು ಎಡ್ಡೆ ಮಲ್ತೆ ದೊರೆಸಿದಿ ತುಂಡ ಮೋನೆ ತೋಜುಂಡು ಅಂಚ ಬ್ಯಾಂಚು ಪಗರಿಲೆಣ ಜನೆ ಪತಿಲಾದಿ ದಿಂಜಾದಿಗೆ ತೊಟ್ಟೆಲೆನೆ ಮಿತ್ತುಂಜುಂಜನೆ ಪಿದಾರದ ಕೊಕ್ಕೆ ಪಿದಾರದ ಕೊಕ್ಕೆ ಗಕ್ಕುಡುಂದಿತ್ತೆ ಲಕ್ಷ್ಮಣೆಗೆ ಇರತ ಪುರತ ಉಲಾಯ್ಡು ರಾಮಲ ಸೀತೆಲ ಅಕಲು ಪೊರ್ಲುಡು ಸಂಸಾರ ಮಲ್ತೊಂದಿತ್ತಂಡ ಆಮೇಟ್ ಲಕ್ಷ್ಮಣ ದೇವರು ಏ ಪತ್ತುಂಡಲ ಏರು ವಾಮೇಟ್ ಬರ್ಪೇರ ಅತಿ ಹೆಂಚಿನ ಕಷ್ಟ ಬರ್ಪುಂಡ ಪನ್ಪಿನ ಲಕ್ಷಣೆ ಉಪ್ಪುನೇರ್ದಾತ್ರ
ತನ್ನ ಕೈಡುಪ್ಪುನಂಚಿನ ಪಗರಿಲೇನೋ ಅತು ಸುರಿಯೋನ ಪರ್ತೆ ಮಲ್ಪುನಂಚಿನ ಆ ಕಜ್ಜ ಏಪಲ ಇತ್ತಿನವೆ ನಮ್ಮ ತುಳುನಾಡು ಕತ್ತಿ ಪರ್ತೆ ಮಲ್ಪೋಡಾಂಡ ನಮ್ಮ ಉಪಯೋಗ ಮಲ್ಪ ನಾವು ಒಚ್ಚಿದ ಮನೆ ಬೊಲ್ಗಲ್ಲದ ಪೊಡಿನು ಪಾರ್ದು ಆ ಕತ್ತಿನು ಕೂಟುದ ಪರ್ತೆ ಮಲ್ತದ ನಮ್ಮವಿನ ಉಪಯೋಗ ಮಲ್ಪ ಅಂಚ ಲಕ್ಷ್ಮಣ ದೇವರು ಆ ಪಗರಿಲೇನು ಪೂರ ಪರ್ತೆ ಮಲ್ತದು ಪಗರಿದ ಮೋಹನೆ ಅತನ ಪಗರಿದ ಇರತ್ತಲ್ಲ ಆ ಇರತ್ತೇನು ಪರ್ತೆ ಮಲ್ಪನಾಗ ಅವು ಪರ್ತೆ ಆದು ಪಳಪಳ ಅಂದು ಐಟು ಮೋನೆದ ಪೊರ್ಲು ತೂಪಿಲೆ ಕಾಂಡಿಗೆ ಆತು ಪರ್ತೆ ಮಲ್ತದು ಅವೇನು ತೊಟ್ಟೆದೊಲ ಇದು ಇತ್ತ ತೊಟ್ಟೆ ಬಂಡ ಅರ್ಥ ಬೇತೇನೆ ನಂಗೆ ಗೊತ್ತಾಪಂಡು ದುಂಬು ಮಡಲಿಡು ಮೊಡೆದು ತೊಟ್ಟೆ ಮಲ್ತದು ಬೆರಿಕು ಬಾರ್ದು ಬಚ್ಚಿರದೆ ಪೇರೆ ಉಪಯೋಗ ಮಲ್ತಂತೀರ ಐಕಲ ತೊಟ್ಟೆ ಎಂದು ಬಂಟು ಅಂಚಿನ ಒಂಜಿ ಸಾಧನೋಡು ಆ ಪಗರಿಲೇನು ದೀವೊಂದು ಉಪ್ಪುನಂಚಿನ ಪೊರ್ತುಗು ಗೋಡೆ ಗೊರಗು ದೀಮೇಟು ಕುಳ್ಳೊಂದಿತ್ತಿರಾಮ ಕೈ ತಡೆ ಪೋದು ಕುಲ್ಲುದೆಂಚಿನ ಈರೆ ಗೊಬ್ಬು ದೊರ ಪಂಡ್ಲೆದು ಕಾಲ ಕುಲ್ಲುದೆಂಚಿನ ಈರೆ ಗೊಬ್ಬು ನೊರ ಪಂಡ್ಲೆದು ಕಾಗ ಪಗರಿಲೆನು ಕೂಟು ನೆನು ತೂನಗ ಮುರಾಗಾಣಿದ ಲೆಕ್ಕ ದಾದಂಡಲೊಂಜಿ ಗೊಬ್ಬಿನಿ ಉಂಡ ಮುರಾನಿದ ಲೆಕ್ಕ ದಾದಂಡಲೊಂಜಿ ಗೊಬ್ಬಿನಿ ಉಂಡ ದಾನೆಂದು ಕೇಂಡಿ ಸೀತೆಡ ರಾಮದೇವರು ಎಲೆತ್ತಿನ ರಾತ್ರ ಅಡಿಪಲ್ದ ಬೇಲೆನು ಪೂರ ಮುಗೀತದ್ದು ಸೀತಾದೇವಿ ಬತ್ತದಕ್ಕೇನುವೇರು ದಾನೆ ಗೊಬ್ಬು ಮುರಂದ ಲೆಕ್ಕದಾಲ ಗೊಬ್ಬುಂಡ ಅಂತ ಶೂರ್ಪನಖಿಗೆ ಕೊರ್ನ ಶಿಕ್ಷದ ಲೆಕ್ಕದ ಅದಾಳ ಗೊಬ್ಬುಂಡ ಬಂದು ವಿಸ್ಮಯಡು ಸೀತಾದೇವಿ ಕೇನು ನಂಚಿನ ಪೊರ್ತುಗು ರಾಮದೇವರು ರಾಮೇ ಇಜ್ಜಿದಾಲಜಿನವ ಪೊಣ್ಣೊಂದು ಪಿಲಿನೆ ತೂದೇರಿ ಬುಡ್ಪೆರ ಪಣಗೆ ಪಿಲಿನೆ ತೂದೇರ ಬುಡ್ಪೆರ ಪಣಗೆ ನಮ್ಮ ಕೈಗಳು ನಂಗೆ ಬೂಡಾಂಡವೇನೈ ಕೆರಂದೆ ನಿವರ್ತಿ ಉಬ್ಬಂದು ಪೋಡವು ನಮ ಕಲ್ತಿ ಬೇದ ಶಾಸ್ತ್ರ ಪುರಾಣ ತುಂಡು ಪದ ಸೋಲೋಕ ಪಾರ್ದನೆಗೆ ಬೀರ ಸಂದಿಲೆ ತೋ ಉಂಡ ಮದ ಪಂದಿ ಲೆಕ್ಕಲುರುವ ವಂದಿ ಲೆಕ್ಕಲಾಡದೆ ಬಂಡಿ ಪಾಡುಗ ತೂಕ ಸುರು ಮಲ್ಪು ಬೇಗಂದು ಪಂಡಿಗೆ ಸುರು ಮಲ್ಪು ಬೇಗಂದಿ ಪಂಡಿ ಮುರಂದಲಕ ದಾದಾಳ ಗೊಬ್ಬುಂಡ ಅಂದು ಕೇರ್ನ ಸೀತಾದೇವಿಗೆ ರಾಮದೇವರು ಉತ್ತರ ಕೊರ್ಪೇರು ಪೊಣ್ಣು ಪಿಲಿ ಕೈತಡೆ ಬತ್ತಿಂಡ ಆ ಪಿಲಿಕು ನೋಪಂದೆ ಕುಲ್ಲರ ಹಾಪುಂಡ ಅಂತ ಕಿರ್ದಂದೆ ಕುಲ್ಲರ ಹಾಪುಂಡ ಅಂತ ಪಂಡ ಪಿಲಿ ಪೊನ್ನಾಂಡದಾನೆ ಆಂಡಾಂಡದಾನೆ ಆಯ್ತಾ ಆ ಉಗ್ರತೆ ಉಪ್ಪುಂಡು ಅಂಚ ಶೂರ್ಪನಕಿ ಆಲು ಪೊನ್ನ ರೂಪೊಡಿತಿನ ರಾಕ್ಷಸಿ ರಕ್ಕಸಿ ಅಂಚಾದು ಅಲೆಗೆ ಶಿಕ್ಷಕರನ್ನ ನ್ಯಾಯ ಬಕ್ಕ ನಮ್ಮ ರಕ್ಷಣೆ ಮಲ್ಪಡಾಂಡ ನಮಕಿ ಆಯುಧದ ವಿದ್ಯೆನ ಅಥವಾ ಶಾಸ್ತ್ರನ ಜ್ಞಾನನ ಬುದ್ಧಿಯ ಒಂದು ಪೂರ ಬೋಡಾಪುಂಡು ಅವು ಇತ್ತಿನನೇ ವಿಚಾರ ನಿನ್ನನ್ನು ಇಡೆ ಲೆಪ್ಪೊಡಾಂಡ ಕಾರಣದಾದ ಒಂದು ಬಕ್ಕ ಪನ್ಪೇರು ಸಂಧಿ ಪಾರ್ದನ ಬೀರ ನಮ್ಮ ತುಳುನಾಡು ಉಪ್ಪುನಂಚಿನ ನಮ್ಮ ಸಂಪತ್ತು ಒರಿದು ಬೈದಿನಂಚಿನ ಸಂಪತ್ತು ಮೂಲೋರ್ದೇ ಒರಿದು ಬೈದಿನಂಚಿನ ಸಂಪತ್ತು ಆ ಸಂಪತ್ತದ ಪೊರ್ಲು ಪದಿಕೇನು ಈ ಪೊರ್ತುಡು ನಮ್ಮ ತೂವಲಿ ಪನ್ಪಿನಂಚಿನ ಉದ್ದೇಶಡು ನಮ್ಮ ಬಂಡಿಗೊಬ್ಬುಗನ ಅಂದು ಪನ್ಪೇರು ಬಕ್ಕ ಈ ಪಾತ
ತೆರಗು ತೆಲಿತೊಂದು ಯಾನ ಸೋಪೆಂದು ಇನ್ನೊಟ್ಟೀರ ಎನ್ನ ಬಾಯ್ಡುಂಡೇತ್ ಬಾಲೆ ಮಾನಾವು ಪದ ಸೋಬಾನೆ ಲಂಚಾದ ಮಾತಾತು ಸುಲಬೊಡು ಯಾನು ಸೋಪಯೇ ಬಂಡಿ ಗುಂಡಿಗು ಬೂರುಡುಂದು ಈರಗು ತೋಜರುಂಡು ಸೋತು ಜಿಡಯಂಕುಂಡೆಂಚಿನಾಂದು ಕೇಂಡಿನ ಸೀತೆಗು ಪದತ ಬಂಡಿಗೊಬ್ಬರೆ ಯಾನು ತಯಾರಾದುಲ್ಲೆ ಯಾನು ಹತ್ತು ಸುಲಭಡು ಸೋಪು ನಾಲತ್ತು ಪದತ ರೀತಿ ನೀತಿನು ಪೂರ ತೆರಿದಿನಾಲು ಪನ್ಪಿನಂಚಿನ ಉದ್ದೇಶಡು ಸೀತಾದೇವಿ ಪನ್ಪೇರು ರಾಮದೇವರೆಗೆ ಮುಕ್ಕಲ್ ದಕ್ಕಿಲಕ ಬಂಡಿ ಗುಂಡಿಗು ಪೂರ ರೆಂಡು ಅಂತ ಇಂಚ ಸೀತಾದೇವಿ ಬಂಡಿಗೊಬ್ಬೆರೆ ಪದತ ಬಂಡಿಗೊಬ್ಬೆರೆ ಒಪ್ಪಿನಂಚಿನ ಪೊರ್ತುಡು ರಾಮದೇವರ್ಲ ಕೋಂಗಿ ಕಟ್ಟುವೆರು ರಾಮೇಜಿ ಪಂತೋಡೊಳ್ದಾಗ ಓ ಜೋರುಡುಳ್ಳ ಎರಡ ಸೋತಡ ಜ್ಞಾನ ಪಾಣಂಗೆ ನೋಡಿಯೇ ಯಾನ ಸೋತೆಡ ಕೇ ನೋಡಿ ಯಾನ ಪಾಣಂಗಿಗೆ ಎಂಚಾವ ಒಪ್ಪಿಗೆನಾ ಯಾನೊಪ್ಪೆ ಒಪ್ಯತ ಬೊಕ್ಕ ತಪ್ಪೆರೆ ಬಲ್ಲಿ ಈ ಬೊಕ್ಕ ತಪ್ಪೆರೆ ಬಲ್ಲಿ ಬಂಡಿಗೊಬ್ಬನಂಚಿನ ಪೊರ್ತುಡು ಯಾನು ಸೋತಂಡಲ್ಲ ಈ ಯಾನು ಪನಿಲಕ್ಕನೇ ಕೇನೋಡು ಅಂಚೆನೆ ಬಂಡಿ ಗೊಬ್ಬನಂಚಿನ ಪೊರ್ತುಡು ಈ ಸೋತಂಡಲ್ಲ ಯಾನು ಪನಿಲಕ್ಕನೇ ಈ ಕೇನೋಡು ಪಂಡ ನೆತ್ತ ಪೆಟ್ಟು ಸೀತಾದೇವಿಗೆ ರಾಮದೇವರು ಗೆಲ್ಪಡು ಸೋಪಡು ಆಯ್ತ ಕಷ್ಟ ಸೀತಾದೇವಿಗೆ ಪನ್ಪಿಲೆಕ ರಾಮದೇವರು ಪನ್ಪೇರು ಆ ಅಂದು ಮಂಡೆ ಆಡವನಂಚಿನ ಸೀತಾದೇವಿಗೆ ಬಕ್ಕ ತರೆಕು ಆ ಜ್ಞಾನ ಬರ್ಪು ಇಜ್ಜಿ ತಪ್ಪು ಜಿಯಾನ ಹಾ ದಾದಾ ದಾದಾ ಪಂಡಿನಿ ಪಂಡ್ಲೆ ಪಂಡ್ಲೆ ಕುಡ ಒರ ಬಾರಿ ಪಕ್ಕ ಉಳ್ಳಾರೀರ ವಾಕಾರ ಜಾರುಂಡಲ ಪೆಟ್ಟು ಸುಂಟೊಗೇಂದಿನ ಲೆಕ್ಕ ಈರು ಸೋತುಂಡಲ ತಪ್ಪು ಎಂಕೊರ್ತಿಗೆ ನಾದ ಅಬ್ಬಬ್ಬಾ ಈರೇ ಆಂಜೋವೆನೊಂಜೆಜ್ಜೆಗಲ ನಂಬೆರನೆ ಬಲ್ಯಪ್ಪ ದಾನೆ ಯಾನಾತಲ போடும்பேதி பண்டு தன்யரா போடும்பேந்தி பண்டு தன்யரா ಅಬ್ಬಬ್ಬಾ ಈರ ಅಂದು ಸೀತಾದೇವಿ ಪನ್ಪೇರು ಯಾನಾತ್ ಪೊಡುಂಬೆದಿಂದು ಎನ್ಯಾರ ಅಂದಕ್ಕೇನೊಂದು ಪೊಡುಂಬೆದಿ ಪಂಡು ಬುದ್ಧಿಜ್ಜ ಅಂದಿನ ಅಲ್ಲಂದೆಲ್ಲ ಹಾಪುಂಡು ಪರಾನೆ ವಿಚಾರನು ತರಕ ದೊತ್ತನಾರ ಆವಂದಿನ ಎಡ್ಡು ಪನ್ಪಿನ ಅರ್ಥೊಡ್ಲ ದೊತ್ತನಾರ ಕಾರು ಜಾರನಲ್ಲ ಪೆಟ್ಟು ಸೊಂಟೋಗಾಪಿಲಕ ಯಾನು ಸೋತಂಡಲ್ಲ ಗೆಲ್ತುಂಡಲ್ಲ ಈರು ಪನ್ನಿಲಕ ಕೇನೋಡತ ಎಡ್ಡೆ ಗೊಬ್ಬು ಅಂಜೋನಕಲು ಇಂಚೇನೆ ಅಂತ ಈ ಕಂಡನಿ ಬೊಡೆದಿನಕಲ ವಿಚಾರಡು ಹೆಚ್ಚಿನ ಕುಲಂಚನೆ ಕಂಡನಿ ಬಂಡೆ ಯಾನು ಮಲ್ಲ ಯಾನು ದೇವರ ಲೆಕ್ಕ ಯಾನು ಪನ್ಲೆಕ್ಕ ಕೇನೋಡು ಕಂಡನಿ ತಪ್ಪು ಮಲ್ತುಂಡಲ್ಲ ತಪ್ಪುನಿಗೆ ನೋಡ ಏನಲ್ಲಿ ಬೊಡಿತಿ ಕಂಡನಿ ಪಾತೆರ್ಜಿನ ಮುಗುಡು ಮನೆ ಮಲ್ತು ಕುಳ್ಳಿಯಂಡ ಬಡಿದ ತಂದೆ ಅತ್ತೆ ಅಂತ ಅಂಚ ಆ ರೀತಿದ ಲೆಕ್ಕದ ಒಂಜಿ ಸರಸ ಸಂಬಂಧನು ನಮ್ಮ ತುಳುನಾಡು ತೂಪ ಅಂಚಿನ ಒಂಜಿ ಆ ಉದ್ದೇಶದ ಒಂಜಿ ಯೋಚನೆನು ದೀವೊಂದು ಗೇನೊಂದು ದೀವೊಂದು ರಾಮನಲ ಸೀತೆನಲ ಈ ಪೊರ್ಲುದ ಸಂವಾದನು ಕಟೊಂದೆರು ಕೇಶವ ಭಟ್ರು ಅಂತೂ
ಶ್ರೀರಾಮ ದೇವರು ಬಕ್ಕ ಪನ್ಪೇರು ಬೊಕ್ಕಣಂಗಿದ ಅಕ್ಕಿಗೆ ಬಂದ ಬಣಗೆ ಬೊಕ್ಕಣಂಗಿದ ಎಗಿ ಬಂತ ಪನಗೆ ತೂ ನಮ ನಮಗೆ ಬಲ ಸೋಪೆಲೆರ ಬಲ್ಲಿ ಬೆರೆಲ ಬಲ್ಲಿ ನಮ್ಮೊಳ ಈ ಸ್ವಲ್ಪ ಗೆಲ್ಪುಲೆ ಲೊಂಜಿ ಲೆಕ್ಕ ತೆರೆಯು ನೋಡು ಪಂತುಗಿ ತುಪ್ಪು ಪಾಡಿತ್ತೆ ಸುರುಮಳ್ಬು ಪಂತುಗಿ ತುಪ್ಪು ಪಾಡಿತ್ತೆ ಸುರುಮಳ್ಬು ಈಗಿ ಅವ್ವ ಪೂಜಿರೆ ಸುರುಮಲ್ ಪೊಡಿರೆಗೆ ದುಂಬು ಮರ್ಯಾದಿ ಸುರುಮಲ್ ಪೊಡಿರೆಗೆ ದುಂಬು ಮರ್ಯಾದಿ ಅವ್ವಾಪುಜಿ ಸುರುಮಲ್ಪಡು ಇರೆಗ್ ದುಂಬುದ ಮರ್ಯಾದೆಯಿಂದ ಅವಳು ಪನ್ಪಿನಂಚಿನ ಸೀತಾದೇವಿನ ಪಾತೆರನ್ನು ಕಂಡನಿ ಬಡದಿ ಬಂಡ ಒಂಜಿ ತೇರದ ರಡ್ಡು ಚಕ್ರದ ಲೆಕ್ಕ ಒಟ್ಟಿಗೆ ಒಪ್ಪಡಾಯಿ ಕಂಡನಿ ತಪ್ಪು ಮಲ್ತಿಂದ ಬಡದಿ ಹೊಂದಾಣಿಕೆ ಮಲ್ಪಡು ಬಡದಿ ತಪ್ಪು ಮಲ್ತಿಂದ ಕಂಡನಿ ಹೊಂದಾಣಿಕೆ ಮಲ್ಪಡು ಅಂಚಾದು ಮೇಲು ಕೀಲು ಪಂತ ವಾದಾಟ ಪನ್ಪಿನವು ಕಂಡನಿ ಬಡದಿನ ನಡುಟು ಉಪ್ಪೆರೆ ಬಲ್ಲಿ ಪನ್ಪಿನಂಚಿನ ತಿರ್ಲುನು ನಮ್ಮ ಮೂಲು ತೆರೆಯೋನಲ್ಲಿ ಸೀತಾದೇವಿ ಪನ್ಪೇರು ಬಂಡಿಡು ಪದನು ಈರೇ ಸುರುಮಲ್ಪಡು ಒಂದು ಅಪಗ ರಾಮದೇವರು ಪಣ ಬೇಗ ಬನ ಪೊಕ್ಕಡೆಲ ಹೊರಟು ಚಿಯಾವ ಪಣ ಬೇಗ ಬಣ ಪೊಕ್ಕಡೆಲ ಹೊರಟು ಚಿಯಾವ ಹೊರಟು ಚಿಯಾವ ಒರಟು ನೀರ ಪಂಡ್ಲೆಯೇ ಅಂದೆ ಸುರುಮಲ್ಪಿಂದ ಪಂಡ್ಲೆಯೇ ಅಂದೆ ಸುರುಮಲ್ಪಿಂದ ಹೊರಟೊಚ್ಚಿ ವಾದವರ ಅಂಟು ಇಂಚ ಆವಂದುಪ್ಪುಂಡು ಈರು ಸುರುಮಲ್ಪಲೆ ಎಂದು ರಡ್ಡು ಜನಲ ವಾದ ಮಲ್ಪುನಗ ಪೊರ್ತು ಪೋಂದುಪ್ಪುಂಡು ಆ ಪೊರ್ತುನು ಆ ಸ್ಥಿತಿನು ತುಯಿನಂಚಿನ ಲಕ್ಷ್ಮಣ ದೇವರ ದಾದ ಪನ್ಪೇರು ಬಂಡ ಮೊಗುಳು ಪಾತಿರು ನಮ ತಿನ ಕೇಂಡಿನ ಲಕ್ಷ್ಮಣಿ ಮೊಗುಳು ಪಾತಿರು ನಮ ತಿನ ಕೇಂಡಿನ ಲಕ್ಷ್ಮಣಿ ತಿಳಿತು ನಿಗಲೇನೆ ಓಡ್ವೋರಟ್ಟದಿ ಬಂಡಿ ಬಯ್ಯಾಂಡಲ ಬಿದಾಯಿ ನಟ ತೂಜಿ ನಿಕೇಳನೆ ಓಡ್ವೋರಟ್ಟದಿನಿ ಬಂಡಿ ಬಯ್ಯಾಂಡಲ ಪಿದಾಯಿ ನಟ್ಟನೆ ತೋಜಿ ಪಿದಾಯಿನ ಅಟ್ಟನೆ ತೋಜಿ ನಿಗಲ ವಾದದ ಈ ಹೊರಂಟೇರ್ ದಾತ್ರ ಇನಿ ಬಯ್ಯಾಂಡಲ ಬಂಡಿ ಅಂತೂ ಪಿದಡುಜಿ ಈ ಬಂಡಿದ ಪೊರ್ಲುನಂತೂ ತುಯ್ಯರ್ನೆ ಆಪುಜಿ ಬಂದು ಲಕ್ಷ್ಮಣ ದೇವೇರೆ ಪನ್ಪಿನಂಚಿನ ಪೊರ್ತುಡು ಸೀತಾದೇವಿಲ ಅಂಚೆನೆ ಯೋಚನೆ ಮಾಡ್ತಾರೆ ನನಕಾರ ನಡಿಗೆನೆ ಗತಿಯಾಂದ ಸೀತೆ ತೆಲಿತೊಂದು ಪಂಡಳ ಮೈತಿನನ ಪಾತೆರನೆ ಸತ್ಯನಾಂದು ತೋಜುಂಡೆಂಕ ಬತ್ತಿ ಧರ್ಮದ ಬಂಡಿನುಗ ಕೊಟ್ಟು ಪೊಲಿಯಂದೆ ಪೋಪುಂಜಿನಗ ನಂಕು ಬೊಕ್ಕ ಕಾರೆ ಗತಿದೆ ಬೇತೆಂಚಿನಾಂದ್ ಮೈತಿದಿಗ ಮದತದಜಿ ಮುರಾನಿದ ನೆನಪು ಅಂದಣ್ಣ
ಕುಸಾಲೆ ಫಲಾಂದೆ ಲಕ್ಷ್ಮಣೆ ಸಮಾಧಾನೊಡೆ ಏ ಗೊಬ್ಬು ಮಲ್ಪಗ ಬಂಡಿ ಕಟ್ಟಗ ಬಂದು ಸುರು ಮಲ್ದೇರು ಆಂಡ ಬಂಡಿ ಬರ್ಪಿನೇನೆ ತೋಜಿ ಈ ಬಂಡಿಡು ದುಂಬು ಪೋಯರ್ನೆ ಆಪುಜಿ ನಗ ಕೊಟ್ಟು ಪೊಲಿಂಡಲ ಬಂಡಿ ಪೋವಂದು ಅಂಚಾದ ನಂಗೆ ಕಾರೆ ಗತಿ ಇಂಚಿತಿ ಪಾತ್ರಕತೆ ಆಪಿನಂಚಿನ ಪೊರ್ತುಡು ಲಕ್ಷ್ಮಣದೇವರು ಪನ್ಪೇರು ನಿಕ್ಲೆಗೆ ಎಪ್ಪತ್ತು ಉಂಡಲ್ಲ ಕುಸಾಲೆ ಅಂದು ಅಕ್ಲೆಗೆ ಕುಸಾಲೆ ಬಕ್ಕ ಪೋಡಿಗೆಲ್ಲ ಉಪ್ಪುಜಿ ಅಕ್ಲೆ ದಯಬಂಡ ಅಕ್ಲೇನ ರಕ್ಷಣೆ ಆಲ್ಪೇರೆ ಲಕ್ಷ್ಮಣದೇವರು ಉಪ್ಪೇರು ಓಲು ವಾ ತೊಂದರೆ ಅಂಡಲ್ಲ ಕಾಪು ನಂಚಿನ ರಾತ್ರಿ ಪಗೆಲು ನಿದ್ರೆ ಮಲ್ಪಂದೆ ಕಾತಿನಂಚಿನ ಕಜ್ಜ ಲಕ್ಷ್ಮಣದೇವರನ್ನ ಅಂಚದೇ ಲಕ್ಷ್ಮಣದೇವರು 16 ವರ್ಷ ನಿದ್ರೆ ಬುಡ್ನೇರ್ದಾತ್ರ ರಾಮದೇವರು ಕೇಂದು ಕೊರಡು ತಿನಿಯರೆ ಬನ್ಪಿನಂಚಿನ ಉದ್ದೇಶಡು ತಿನಂದೆ 16 ವರ್ಷ ಕುಲ್ದಿನೇರ್ದಾತ್ರ ಊರ್ಮಿಳೆನು ಊರುಡೆ ಬುರ್ದು ಬತ್ತಿನೇರ್ದಾತ್ರ ಆ ಮಾಮಲ್ಲ ಹೊರಟು ರಾವಣನ ಮಾಮಲ್ಲ ಭುಜ ತಂಚಿನ ಇಂದ್ರಜಿತ್ತು ಬನ್ಪಿನಂಚಿನ ರಕ್ಕಸನ ಕೆರ್ಪಿನಂಚಿನ ಯೋಗ್ಯತೆ ಸೊಯಿಂಪು ಉಚ್ಚುದ ಲೆಕ್ಕ ಏಪ ತುಂಡಲ ತಿಗಲ ದೆರ್ತು ಓಲು ದಾದಾಪುನು ಪಂದು ಕಾಪುನಂಚಿನ ಗೇನ ಲಕ್ಷ್ಮಣ ದೇವರ್ನ ಅಂಚಾದ ಲಕ್ಷ್ಮಣ ದೇವರಿ ಕುಸಾಲ್ ಗೊಬ್ಬಾಟಿಕೆಟ್ ಪೂರ ಇಜ್ಜೇರು ಒಂದು ನಿಕ್ಲೆಗೆ ಏಪಲ ಕುಸಾಲ್ ಎಂದು ಅನ್ಪೇರು ಇಂಚಾಕಲ ಪಾತೆರ ಆವೊಂದು ಪೊರ್ಲುಡು ಪೊರ್ತು ಪೋಪಿನಂಚಿನ ಪೊರ್ತುಗು ಆಪಿನ ವಿಸ್ಮಯದಾದ ಪಂಡ ಅಮ್ಮ ಓ ಅಮ್ಮ ಏರಿಲ್ಲಳೆ ಎಂಕಿ ಬಾಜಲ ಗೊಂತೆ ನೀರು ಮೈ ಪೆರಾವಂದಿನೇ ಎಂಕಿ ಬಾಜಲ ಗೊಂತೆ ನೀರು ಮೈ ಪೆರಾವಂದಿನೇ ಬತ್ತಿನೇರೆಂದು ಮೂವೆರ ತರೆ ಬಿದಾಡ್ಬಾದ ತೋಲಗ ತಡಮೆದೈಟೇಗೆ ಮೂಬಿರ್ಲ ತರೆ ಬಿದಾಯ್ಬಾರ್ದು ತೋನಗ ತಡಮೆದೈಟೇ ಅಮ್ಮ ಓ ಅಮ್ಮ ಏರು ಇಲ್ಲಾಲು ಅಸರಗೊಂತ ಪರಿಯರೆ ನೀರು ಕೊರುವರ ಪನ್ಪಿನಂಚಿನ ಆ ಸ್ವರ ಕೇಳಲು ತಡಮೆದೈಟೆ ಕೇಳಲು ಈ ಗುರ್ಚಿಲು ಕಟಿಪಕ್ಕ ಗುರ್ಚಿಲ್ದ ಕೈತಾಳೆ ಓಲೊಂಜಿ ಮೃಗಕಲು ಬರಿಯರೆ ಬಲಿ ಬಂದು ಸುತ್ತ ಬೇಲಿಪಾಡು ನಂಚಿನ ಆ ಕ್ರಮ ಉಂಡು ಆ ಬೇಲಿದ ನಡುಟು ತಡಮೆ ದಾಂಟು ಅಂದು ಒಂಜ ಅಡ್ಡ ತುಂಡು ಮರತ ತುಂಡುನು ಕಟ್ಟುವೇರಿ ಜಂಡ ಕಬೆತ ಮರತ ಕೊದಂಟಿನ ಕೌಂಪೇರು ಇಂಚ ಈ ತಡಮೆದ ಅಲ್ಪ ಪಂಡ ತಡಮೆ ದಾಂಟಿದ್ದು ಇಂಚಿ ಬರೋಡ ಇಲ್ಲದಕ್ಕಲ ಒಪ್ಪಿಗೆ ಬೋಡಪ್ಪನ್ ಐಕಾತ್ರ ತಡಮೆದ ಅಲ್ಪನೆ ಅಂತ ನೀರು ಕೊರುವರ ಪಂದು ಕೇನು ನಂಚಿನ ಆ ಪುರ್ತುಡು ಬಂಗಾರದಂಚ ಮಿರಿ ಮಿರಿ ಮಿಂಚು ಮೇಯಿ ನಿಲ್ಕೆ ರಂಗ್ ರಂಗದ ಬೊಟ್ಟುಲೆಡು ಮೇಯಿ ನಿಲಿಕೆ ರಂಗದ ಬೊಟ್ಟುಲೆಡು ಮಿನ್ಕೊಂದು ಪುನಂಚಿನ ಮಿರಿಮಿಂಚಿನ ಮೋನೆಡಂಚಿಂಚಲೆಬಿ ಕಪ್ಪು ಗೋಲಿದ ಚಿನ ಪೊರ್ಲುದಿಲ್ಲ ಮೆಣ್ಕು ಕಣ್ಣಲೆಡ ಕಪ್ಪುಗೋಳಿದಂಚಿನ ಮೆನ್ಕುನ ಕನ್ನುಲು ಅಂಚಿಂಚಿ ನಲಿಪುನ ಪೊರ್ಲು ತೆಂಡಲುಗು ಬಿಗಿದಿತ್ತಿನ ಮುಗುಡದ ಚತೋಜಾನ ವಡದ ಕುಂದೆದ ಕೋಡುದಂಚನೆ ಸಪೂರವಾದಿತ್ತಿ ಕಾರುಲೆಡು ತೆಂಡೆಲೆಗು ಬಿಗಿತಿನ ಮುಗುಡದ ಅಂಚಿನ ಕೊಂದೆದ ಅಂಚಿನ ಆ ಸಪೂರ ಕಾರುಲುಪ್ಪುನವು ಸೇಮಾಯಿ ದಡ್ಯದ ಪೂಂಬೆದ ಗಿಲಿ ಗಿಲಿ ಬಂದು ಕುಚ್ಚಿರೋ ಮೊಲೆಡೊಂಜಿ ಗೇಣದಾತೆ ಕುದ್ಯ ಬಗ್ಗಿ ಬೀಲೊಡು ಸೇಮೈದ ಅಡ್ಡೆನು ಒತ್ತುನಗ ಬತ್ತಿನ ಪರಸೆದ ಅಡ್ಡೆ ಎಂಚ ಉಪ್ಪುಂಡ ಅಂಚ ಕುಚ್ಚಿ ಕುಚ್ಚಿ ಅದು ಕುದ್ಯದ ಒಂಜಿ ಗೇನದ ಬೀಲದ ಲೆಕ್ಕ ಉಪ್ಪುನಂಚಿನ ಪೊರ್ಲು ಪೊರ್ಲ ಕಂಟಾಂದ್ ತನ್ನ ಪೊರ್ಲೆ ತನ್ನ ನಾಲಿಗೊಂಜುರ್ಲು ಒಂದು ತೆರಿಪಾವು ಲೆಕ್ಕ
ತನ್ನ ಪೊರ್ಲೆ ತನ್ನ ನಾಲಿಗೊಂಜುರ್ಲೂಂದು ತೆರಿಪಾವು ಲೆಕ್ಕ ಆ ತನ್ನ ಪೊರ್ಲೆ ತನ್ನ ನಾಲಿಗೆ ಉರ್ಲಾವು ಲೆಕ್ಕ. ನಮ್ಮ ಪೊಂಜೋಕ್ಲೇನು ಬುಲೆಪಾವನಂಚಿನ ಪೊರ್ತುಡು ಅಪ್ಪೆಮ್ಮನಕ್ಲಿಗೆ ಆ ಬಗ್ಗೆ ಒಂಜಿ ಜ್ಞಾನ ಉಪ್ಪು. ಪೊನ್ನು ಪೊರ್ಲಾಂಡ ಊರು ಒರ್ಮೆಲ ಬೂರುನ ದೃಷ್ಟಿ ಜಾಸ್ತಿ ಅಂಚ ಈ ತನ್ನ ಪೊರ್ಲೆ ತಂಕ ಉರ್ಲಾಂಡು ಪನ್ಪಿನ ಪಾತೆರನು ಮೂಲು ಉರೆತ ವಿಚಾರಡು ಮಂದಾರದಾರ ಕನೈತೆ. ಉರೆತ ಕಿನ್ನಿದ ಆ ಪೊರ್ಲು ಬಂಗಾರದ ಉರೆತ ಕಿನ್ಯವು ಐಟ್ ಗೋಳಿದ ಕಣ್ಣುಲು ಅಂಚಿಂಚಿ ಮಿಂಚೊಂದುಂಡು ಆ ಕುಚ್ಚಿ ಐತ ಬೀಲ ಅವು ಪರಸೆಡ್ ಬತ್ತಿನ ಸೇಮೆದ ಅಡ್ಡದ ಲೆಕ್ಕ ಸಪುರವಾಯಿನಂಚಿನ ಕಾರು ಆ ಪೊರ್ಲುದ ಉರೆತ ಕಿನ್ನಿ ಈ ಏರಮ್ಮ ನೀರು ಕೊರ್ಪರ ಅಂದು ಕೇರಿನಂಚಿನ ಆ ಮಲೆ ಕುಡಿಯನ ಬಲ್ಲದ ಉರ್ಲುಡು ಉಂಡು ಐದು ಪಕ್ಕ ಅಂಜುರೆತ್ತ ಕಿನ್ನಿದ ಕಂಟೆಲೆದ ಬಲ್ಲದೊಂಜಿ ಕೈಟೊಂಜಿ ಬೆತ್ತುದು ಕುಡೊಂಜೆಟ್ ಪತ್ತೊಂದುಂತುದಿತ್ತಿ ಕುಡಿಯನ ಜಾಲಗಿಡೆ ಬಲಾದಿರ ಬತ್ತಿ ಕುಡಿಯೇ ಕುರುವೆನ ತೀರ್ಥಜಾದು ಕುಲ್ಲುದು ಕುರುವಿಡಿತ್ತಿ ಬಾಳೆದ ಚಿಲ್ಲಿದೆ ಪುನಗಾದ ಸೀತೆ ಆ ಮಲೆ ಕುಡಿಯೇ ಮಲ್ಲ ಮುಂಡಾಸು ಕಟ್ಟದು ಆ ಮುಂಡಾಸದ ಮೆತ್ತು ಮಲ್ಲ ಒಂಜಿ ಕಟ್ಟದ ಕುರುವೆ ಪುಂಡು ಆ ಕಟ್ಟದ ಕುರುವೆನು ತೀರ್ಥ ದೀಪೆ ತೀರ್ಥ ದೀದಾಯ್ಬೇಕ ತೂರಿಡೆ ಕಣದಿ ನೀರೈಕ್ ಮೈ ತಳವೆನ ಪರಿಗೆ ತೂರಿಡಿ ಕಣದಿ ನೀರೈಕ್ ಮೈ ತಳವೆನ ಪರಿಗೆ ಬಚ್ಚಿರೆದ ತಂಚಿಗಿತ್ತೊಂದು ಪುಣೆನೆ ರಾಮೆ ತೋದೋ ಬಚ್ಚಿರೆದ ತಂಚಿಗಿತ್ತೊಂದು ಪುಣೆನೆ ರಾಮೆ ತೋದೋ ಈ ಕುರುವೆಡ ಯಾಚಿನ ಕುಡಿಯಾಂಗೆ ಬಾರಿ ಪೊಡಿಗಳು ಉಂಡು ದಾದ ಮಾತಂದು ಕೇಳು ನೀ ಕುಡಿಗೆ ಎಡ್ಡೆಡೆಂಗೆ ಇಲ್ಲ ಬಾಕಿಲಿಗೆ ಬತ್ತಿನ ಕೆಳಗೆ ನೀರು ಕೊರೋಡಿಗೆ ನಮ್ಮ ತುಳುನಾಡದ ಒಂಜಿ ಪುರ್ಲದ ಕಟ್ಟು ಬೆಲ್ಲ ನೀರು ಕೊರಪಿನವು ಅವೇ ಮಾಮಲ್ಲ ಚೀಪೆ ಮಾಮಲ್ಲ ಲೇಸು ಆತಿಥ್ಯ ಮಲ್ತನ ಯಾವ ಪನ್ಪಿನ ನಂಬಿಕೆ ನಮ್ಮೂರುಡು ಉಂಡು ಅಂಚನೆ ಸೀತಾದೇವಿ ಮಣ್ಣದ ತೂರಿಡು ಕಂತದು ನೀರನ್ನು ಕೊರಪನು ಮಲೆ ಕುಡಿಯೇ ತನ್ನ ಪಾಲೆದ ಚಿಲ್ಲಿನ ದೆತದು ಆ ನೀರುದ ಅಸರು ಮಾಜಾವೆ ಅಂತೂ ಮೂಲು ವಿಚಾರದಾದ ಪಂಡ ಆ ಪಾಲೆ ದುಂಬು ಬಳಕೆ ಮಲ್ಪುನಲ್ಲ ಇತ್ತೆ ಬಳಕೆ ಮಲ್ಪುನಲ್ಲ ಏತೋ ಬದಲಾ ಅಂದ್ಕೊಂಡು ಇತ್ತೆ ಪಾಲೆದ ಬಟ್ಟಲು ನಮ್ಮ ಪೂರ ಸಾರ್ವಜನಿಕವಾದ ಬಳಕೆ ಮಲ್ಪೆ ದುಂಬು ಆ ಪಾಲೆದ ಚಿಲ್ಲಿಯ ಅತ್ತನ ಪಾಲೆದ ತುಂಡ ಒಂಜಿ ಸೀಮಿತ ಜನಾಂಗದಕುಲು ಕಾಡ ಜನಕುಲ ಅಕ್ಕುಲ ಮುಕ್ಕಲ ಬಳಕೆ ಮಲ್ತೊಂದಿತ್ತೇರು ಅಂಚಾದು ಆ ಚಿಲ್ಲಿದ ನೆನಪು ಬರ್ಪುಂಡು ದೈವದವಳು ಚಿಲ್ಲಿ ದೀಪೇರು ದೈವಗು ಬಲಸನಾಗ ಅವಳು ನಮ್ಮ ಬಾರದ ಇರತ ಚಿಲ್ಲಿ ಮಲ್ತದ್ದು ಬಲಸನ ಕ್ರಮ ಅಂಚ ಚಿಲ್ಲಿದ ನೆನಪಾನಾಗ ನಮ್ಮ ಊರುದ ಸಂಸ್ಕೃತಿದ ನೆನಪಾಪುಂಡು ಬಕ್ಕ ರಾಮದೇವರಿಗೆ ದೃಷ್ಟಿ ಕುರುವೆದಂಚಿ ಪೋಪುಂಡು ಆ ಕುರುವೆಡು ದಾದೊಂಡು ಒಂದು ಕೇನ್ನಂಚಿನ ಸಂದರ್ಭ ಬೇರೆ ಮರ್ದುಲು ಪಾಕ ಕೆತ್ತೆ ಮರ್ದುಲು ಪಾಕ ಕಂಡೆ ಪೂಕಾಯಿ ಬಿತ್ತುಲು ಪಾಕ ಕಂಡೆ ಪೂಕಾಯಿ ಬಿತ್ತುಲು
ಪಿಲಿತ್ತು ಗುರು ಪೆರ್ಮರಿ ಪಂಜಿಲೆದ ಚರ್ಬಿ ಪಿಲಿ ತೊಗುರು ಪೆರ್ಮರಿ ಪಂಜಿದ ಚರ್ಬಿ ತೊಡ್ಡೆನೈ ಮಾಯಣ ಪುಣುಂಗು ಪುಚ್ಚಿದ ಸಾಂಚನೈ ತೊಡ್ಡದನೈ ಪುಣುಗು ಪುಚ್ಚದನೈ ಮೀರದೆಣ್ಣೆ ಪೊನ್ನೆದ ಎಣ್ಣೆ ಮಂಜಲದ ಕೊಂಬುದಂಚಿನ ಮಾಯಣನು ತೂಲೆ ಮೆಂತೆಲಗ ಬೋಡಾವು ಕೊರಡಮ್ಮ ದೆ ತೋನ್ಲೆಗೆ ದೆ ತೋನ್ಲೆ ಪೊಣ್ಣೆದೆಣ್ಣೆ ಮಂಜಲದ ಕೊರಡು ಪೂರ ಈ ಕುರುವೆಡುಂಡು ನೆಟ್ಟು ಬೋಡಾಯಿನೇನು ಪುರದು ತೊನ್ಲೆ ಎಂದು ಪೆರ್ಮರಿ ಪಂಜಿದ ಚರ್ಬಿ ಬಕ್ಕ ಕೆತ್ತೆಲು ಮರ್ದುಗು ಬೋಡಾಪಿನವು ಬಕ್ಕ ಪೂಕಾಯಿ ಬಿತ್ತುಲು ಬಿತ್ತೆರಾಪಿನವು ಇಂಚ ಅವೇನು ಪೂರ ಕುರುವೆಡು ಜಿಂಜಾದು ಆ ಮಲೆ ಕುಡಿಯೇ ಬೈದೆ ನಮ್ಮ ಊರುಡು ಇತ್ತಲ ಕಟ್ಟು ಕಟ್ಟಲೆ ಒರಿದನು ಮುರನೆ ನಮ್ಮ ಪಾಲ್ದ ಕೆತ್ತದ ಮರ್ದುಲ ಪರ್ದಾತೆನು ಅಂಚ ನಮ್ಮ ತುಳುನಾಡು ನಮಕ್ ಬತ್ತಿನಂಚಿನ ಒವ್ವೇ ಸೀಕು ಸಂಕಡಲ ಇತ್ತಂಡ ಅವೇನು ನಮ್ಮ ತುಳುನಾಡದ ಮರ್ದುಡೆ ದೂರ ಮಲ್ಪೆರೆ ಆಪುಂಡು ಅಂಚಾದೆ ಈ ತುಳುನಾಡು ನಮ್ಮ ಉಪಯೋಗ ಮಲ್ಪುನಂಚಿನ ಮರ್ದದ ವಿವರ ಬಕ್ಕ ನಮ್ಮ ಜೀವನಗೂ ಬದುಕಿಗೂ ಬೋಡಾಪಿನಂಚಿನ ಪೂಕಾಯಿ ಬಿತ್ತುಲೋ ಆತನ ಎಣ್ಣೆನೋ ಪೊನ್ನೆದ ಎಣ್ಣೆನೋ ಇತ್ತೆ ಪೊನ್ನೆದ ಎಣ್ಣೆ ಎಲ್ಲ ದೆಪ್ಪುಜೇರು ದುಂಬು ಪ್ರತಿ ಇಲ್ಲಾಡು ಪೊನ್ನೆದ ಎಣ್ಣೆದೆ ತಂದಿತ್ತೇರು ಪೊನ್ನೆದ ಎಣ್ಣೆದ ಮೈ ಮಲ್ ತಂದಿತ್ತೇರು ಅಂಚ ಆ ವಿಚಾರಲು ಪೂರ ನಂಗೆ ನೆಂಪು ಮಲ್ಪೆರೆ ಆಪುಂಡು ಈ ಪೊರ್ತುಗು ಎಡ್ಡಿ ಜಾತಿದ ಚೌರಿ ಕೊರ್ಕನಗಲಸಿ ತೆನ ಮನಸಿ ಕಣ್ಣುಳ ಬೇಲಿಡಿತಿ ನದಿಗನೆ ತಪ್ಪು ನೆಕ್ಕಲಾದೆ ನಾಲಯಿ ನೀಡಿದು ಬೇಗ ಬೇಗ ರುಂಬೊಂದು ನಾಲಯಿ ನೀಡ್ದು ಬೇಗ ಬೇಗ ರುಂಬೊಂದು ತಿನ್ನಗಾಗ ಮೆಲ್ಲ ಬೀಲೋ ನಾಡ ಒಂದು ತಾಳು ಬೆಜಕರೆದ ಬರಬರ ಬೀನ ಜನಗಲ್ತಿದೆ ಗಾಬಿರೊಟ್ಟೋಗೋ ಚೌರಿ ಬೋಡ ಅಂದು ಕೇನ್ನಾಗ ಸೀತೆ ಚೌರಿ ದೊತೊನ್ನ ಆತನ ಆಯ್ತ ಪುರ್ಲು ತುಪ್ಪಿನಂಚಿನ ಮನಸೇಜ್ಜಿ ಸೀತಾದೇವಿನ ದಿಟ್ಟಿ ಆ ಉರತ ಕಿನ್ನಿದ ಮಿತ್ತು ಬುರುಣ್ ಉರತ ಕಿನ್ನಿ ಅಲ್ಪ ವರ ಉಂತುಂಡೋ ವರ ಮೇಪುಂಡೋ ಇಂಚ ಆಯ್ತ ಪೊರ್ಲುನೆ ತುವಂದು ಬಕ್ಕ ಪಂತಂದೆ ಅಪಗ ಪಗ ஒரு ஒர கல்லு தஞ்ச உந்துன பொக்க குடமே பினுரத கிண்ணிದ ರೂಪು ಪೊಲ್ಲುದ ಸುಳಿಗ ತಿಕ್ಕೊಂದಡಿ ಕಡಿಗ ಕಂತಂದು ಪೋನಗೈತ ಬೆರಿಯನೆಯೇ ಕೆಬಿಲ ತಾನಾದೆ ಪೋಂಡು ನಿನೆ ಎನ್ನೆಡಪ್ಪನೆ ಬೊಲ್ಪು ಪೋಪಿಲೆಕ್ಕಂಚಾದು ಕುಡಿಯೇ ಪಂಡಿನ ಕೇಂಡಿನೇ ಇಜ್ಜಿ ಪಂಡಿನ ಕೇಂಡಿನೇ ಇಜ್ಜಿ ನಿನೆ ಎಣ್ಣೆದೊಟ್ಟಿಗೆ ದೀಪ ಪೋಪಿ ಲೆಕ್ಕ ಸೀತೆನ ಮನಸ್ಸು ಆ ಉರತ ಕಿನ್ನಿದ ಮಿತ್ತು ಬರು ಉರತ ಕಿನ್ನಿ ವರ ಎಡ್ಮೆ ಪಂದಂದಿ ಲೆಕ್ಕ ಉಪ್ಪುಂಡು ಬಕ್ಕ ಮೇಪುಂಡು ಇಂಚ ಆಯ್ತ ಪೊರ್ಲು ಪದಿಕೇನೆ ತೂವೊಂದು ತನ್ನ ಜ್ಞಾನ ಉರತ ಕಿನ್ನಿದ ಮಿತ್ತೆ ಬೂರಿನಂಚಿನ ಪೊರ್ತುಡು ಈ ಕುಡಿಯ ಪೆನ್ಪಿನಂಚಿನ ಪಾತೆರ ಸೀತಾದೇವಿನ ಕೆಬಿಕ್ ಬೂರಿನೇ ಇಜ್ಜಿ ಐದು ಬಕ್ಕ ಎಂಗ್ಲೆಗ ಉದಾಲ ಬೊಡ್ಚಿತ್ತೆ ಈ ಪೋಲವರ ತುಕ ರಗಳೆ ಮಲ್ಪಂಡಾಂದಿನೆ ರಾಮೇಗೆ ನಂಕಿಂಚಿನಲ ಬುಡ್ಚಿ ನಿಜ ಪಾಕ ವಸ್ತುಲೇ ಪೊಗುಲ ಬೋಡಾಪಿನುಂದುಂಡು ಪುಂಜೋ ಬೋಳೆಗೆ ಅವು ಮಾತ
ನಂಗೆ ತಿರಿಯಂದಿರಾಯರೇ ಅಮ್ಮ ಪಾತೆರೋ ಜಿರೋ ಅಮ್ಮ ಬೊಳ್ಳೆಡಿ ಕಲತಿದಿನಿ ಪೊಂಡೆದ ನೆಡೆ ಪತ್ತಿದಿ ಮೈ ಕಣ್ಣಗೆ ತೋ ಸಂಪೋ ಅಂತೂ ರಾಮದೇವರು ಆಯೆ ಪನ್ನಿನಂಚಿನ ಮರ್ದದ ಕೆತ್ತಲೋ ಅತ್ತು ಪೂಕಾಯಿ ಬಿತ್ತಲೋ ಊಲ ಬರ್ಚಿ ಕಾಡ ನಡುಟುಲ್ಲೆರಕುಲು ಬೈದಿನಾಯೆ ಏರ ಅಂತುಗೊಂತು ಗೊತ್ತುಜಿ ಅಂಚಾದವು ದೊತ್ತೊನ್ಲ ಸರಿಯತ್ತು ಪನ್ಪಿನಂಚಿನ ಉದ್ದೇಶಡೆ ರಾಮದೇವರ ಪನ್ಪಿರುವ ಉಲ ಬರ್ಚಿ ಇವರ ಪೋಲ ಹಸರು ನೀರಿಗೆ ಎನ್ನಿಕತ್ರ ನೀರು ಕೊಡ್ದಾಂಡು ವರ ಪೋಲ ಅಂತ ಅಂಡ್ ಈ ಬೇರದ ಗುಟ್ಟು ಅಕ್ಲಿಗೆ ಪೋಯರ ಮನಸ್ಸೊಪ್ಪುಜಿ ಅವಳು ವರಿ ಪೋಲ ಅಂದ್ ಪಂಟೆ ಕೂಡ ಅಂದೆ ಈರು ತೂಲೆಂದು ಅಂಚ ಮಲೆಕುಡಿ ಸೀತಾದೇವಿಡ ಪನ್ಪೆ ಈರಾಂಡಲ ಅಂದು ತೂಲೆ ಅಮ್ಮ ಬೊಲ್ನೈಟ್ ಅವೇನು ಮಿಶ್ರ ಮಲ್ತದು ಬಕ್ಕ ಪೊನ್ನೆದ ಎನ್ನೆಡು ಅವೇನು ಕೈತದು ಮಲ್ತಿನಂಚಿನ ಆ ಮೈ ಅವೇನು ಕಣ್ಣಗೆ ಮುಟ್ಟಾಂಡ ಸಂಪು ಅಂಚದ ಅವೇನಾಂಡಲ ದೊತೊಲ್ನೆ ಎಂದು ಒತ್ತಾಯನು ಮಲ್ಪುವೆ ಹಿಡ್ದು ಬಕ್ಕ ತೂಲೆ ಚೌರಿ ಬೋಡುನ್ನಗ ಈ ತುದ್ದದಿಂಚಿನ ಪಕ್ಕ ತಿಕ್ಕಲ್ದು ಈ ಬೇರು ನೊಂತೆ ಗುದ್ದುದು ನೀರು ಮೈತದ ಪೂಜೆಂಕುಂಡ ತರೆದೆ ಕರೊಂಜಿ ತರೋಳಿಂದುಂಡ ತೂಲೆ ಈ ರೊಂಜಿ ತಿಂಗಳು ಪಾಡ್ದು ತರದಕ್ರೆ ಕಪ್ಪು ಕಪ್ಪಾದ ಇಂದದ ಚೌರಿದಂಚ ತರೆ ಬುಲಪಿನ ಕತೆನ ಯಾನ ಇತ್ತೆ ಪಣ್ಪುಜಿ ಬೊಕ್ಕನೆ ಪನಿಯರುಂಡೀರು ಬೊಕ್ಕನೆ ಪಣಿಯರುಂಡೀರು ತೂಲೆ ಈ ಚೌರಿ ಒಂದು ಈತು ಉದ್ದಂಡು ಈ ಚೌರಿ ನೀರು ದೊತ್ತೊಲ್ಲೆಯಿಂದ ಪನ್ಪೆ ಚೌರಿ ದುಂಬು ತರಕೆಲ್ಲ ಕಟ್ಟರೆ ಉಪಯೋಗ ಮಲ್ತೊಂದಿತ್ತೀರು ಕಪ್ಪಾದು ಪುಂಡವು ಬಕ್ಕ ಐದು ಬಕ್ಕ ಚೌರಿನ ಹಾಲು ದೊತ್ತೊನ್ನ ಸ್ಥಿತಿಟೆ ಉಪ್ಪು ಜಾಲು ಆಂಡ ಮಲೆ ಕುಡಿಯಾಗ ಬಕ್ಕಲ ತೊಂದರೆ ಆಪನು ಬೊಲ್ನೈಟು ಮಿಶ್ರ ಮಲ್ದಿನಂಚಿನ ಪೊನ್ನೆದೆನ್ನೆಡು ಮಲ್ದಿನಂಚಿನ ಮೈನುಗೆಂಡ ಅವೆನಲ್ಲ ಸೀತೆ ದೊತೊನ್ನಂಚಿನ ಸ್ಥಿತಿಟ್ ಉಪ್ಪು ಜಾಲು ಇಂಚ ಮಲೆ ಕುಡಿ ಅವು ದೊತ್ತಲ್ಲೆ ಇಂದು ದೊತ್ತಲ್ಲೆ ಬಂದ ಆಯನ ಬೇಲೆ ಬೆನ್ನಿಯರು ಅವಳು ಏತೋ ಒತ್ತಾಯ ಮಲ್ತಿಂಡಲ್ಲ ಅವು ಓಲ ನಡಪುಜಿ ಕುಡ ಆಯ್ ಪನ್ಪೆ ಈ ಬೇರನು ಮೀಪಿನಂಚಿನ ಪುರ್ತುಡ ಅತ್ತನ ನೀರುಡು ಪುಜಂಕಿದ ಅವಿನ ತರೆಕ ಪಾರ್ದು ಈರು ಒಂಜ ಆತು ದಿನ ತಿಂಗಳು ಗಟ್ಟಲೆ ಅವಿನ ಉಪಯೋಗ ಮಲ್ತಾರ್ನ ಬಕ್ಕ ಇರು ತೂಲೆ ಇರ್ನ ಕುಜಲು ಕಪ್ಪಾಪಿನವು ಬಕ್ಕ ಯಾನು ಪನೋಡು ಬಂದಿಜ್ಜಿ ಈರ ಪೊರ್ಲುನು ತೂಲೆ ಎಂದು ಪನ್ಪೆ ಅಂಡಲ್ಲ ಈ ಮಲೆಕೊಡಿಯನ ಪಾತ್ರ ಒಂಜಿಲ ಅವಳು ನಡಪುಜಿ ಪಿಂಚತನಡಿತಿ ಮಾತೆನ ಬಾರಿ ಪುಗುರಂದು ಮಲೆ ಕುಡಿಗೆ ಪಿಂಚತನಡಿತಿ ಮಾತೆನ ಬಾರಿ ಪುಗರುಂದು ಮಲೆ ಕುಡಿಯೇ ಪಾಬೇಗೆ ಮಾತ ಕೇಳಿನ ಸೀತೆ ಅಬುದಾಲ ಬೊರ್ಚಿಂದ ಊರೆತ ಕಿನ್ನಿದ ಮುಟ್ಟಬೋದು ಐತ ಬೇರೆ ಬೊಟ್ಟುದು ಮೇ ಪೂಜಿದೆ ತರ್ಕೊಂದು ಮಾಡನೆ ರಡ್ಡು ಕೈಟ್ ಪತ್ತಿದೆ ಬಾಲೆಡಿಂಚನ ಜನೆ ಪಾತಿರುಂದುಗೋ ಮಾಡನೆ ರಡ್ಡು ಕೈಟ್ ಪತ್ತಿದೆ ಬಾಲೆಡ ಜನ
ಉರಿ ಪುನಗ ಅನೆಟ್ಟು ಬರೀತಿ ನಾವು ಇರಟು ಪೂಜಿನಲ್ಲ ಪೋಪುಜಿಗೆ ಬನ್ಪಿನಂಚಿನ ಪಾತೆರವನು ಈ ಭೂಮಿಗೆ ಪುಟ್ಟಿಬಕ್ಕ ಏರು ಎಂಜೆಂಜ ಮಲ್ಪೋಡ ಎಂಜೆಂಜನ ಅಲ್ಮೇಸೋಡ ಆ ಕಷ್ಟನ ಸುಖನ ಅವೇನು ಅಲ್ಮೇಸೋಡೆ ಪನ್ಪಿನಂಚಿನ ಸತ್ಯ ಈ ಪೊರ್ತುಗು ಸೀತೆನ ಆ ಕತೆಟು ನಡಪುಂಡು ಅವು ಬೋಡ ಅಂದು ಬೋಡ ಮರ್ದದ ಕೆತ್ತ ಬೋಡ ಅತ್ತನ ಆ ತರಕಪ್ಪಾಯರ ಬೋಡ ಪಿನ ಬೇರು ಬೋಡ ಓವು ಬೋಡು ಒಂದು ಕೇಂಡಲ ಸೀತಾದೇವಿಗೆ ಅವು ಊಲ ಬೊರ್ಚಿ ರಾಮದೇವರಿಗೆ ಅವಳು ಓವುಲ ಬೊರ್ಚಿ ಆಂಡ ಸೀತಾ ದೇವಿನ ಆ ಮನಸ್ಸಿಗೆ ಆಕರ್ಷಣೆ ಆಯ್ನಂಚಿನ ಆ ಪೊರ್ಲುದ ಉರತ ಕಿನ್ನಿದ ಮಿತ್ತು ದಿಟ್ಟಿ ಸುರುಕೆ ಬುರ್ದುಪುಂಡು ಅಂಚಾದು ಉರತ ಕಿನ್ನಿದಡೆ ಬತ್ತದು ಪೂಜಂದು ನಾಲಿದ ಕೈತಲು ತನ್ನ ನಾಲಿನ ಮುಟ್ಟ ಕನತದು ಬಾಲೆಡ ಎಂಚ ಪಾತೆರುನು ಅಂಚ ಆ ಕಿನ್ನಿ ಉರತ ಕಿನ್ನಿನ ಪೊರ್ಲುಡು ಮೋಕೆ ಮಲ್ತೊಂದು ಕಣ್ಣಿಗೆ ಕಣ್ಣು ಉರ್ತೊಂದು ಆ ಕುಸಿ ಸುಖನು ಪಡೆಪಿನಂಚಿನ ಪೊರ್ತೆವು കണ്ണ് മുച്ചിത് മണ്ടെ നൊയ്തൊനെ ആടാവുനെന്ന് തൂതു മോക്കെ തടെ വന്ദേ കെന്നിഗ് കെന്നി താകാത് മോക്കെ തടെ വന്ദേ കെന്നിഗ് കെന്നി താകാത് കുട തിരുങ്കര കുൾതുരത്ത നാലിന് തന്ന പുകല മേലിടുതീത് ಬಿಗೆದೊತ್ತುದು ಪತದ ಬೀಲೊನೀಸದ ಬಂಜಿದಡಿ ಕೈ ಕೊಣುದು ಮೆಲ್ಲ ಮೆಲ್ಲ ಪೂಜಿ ಪೂಜಿದ ಕೆರ್ನೆಲ್ಡಿಡೆಕ್ ಮೆಲ್ಲ ಪೂಜಿ ಪೂಜಿದ ಕೆಂದೆಲದಿಡೆಕ್ ಉರತ ಕೆನ್ನಿದ ಕೆನ್ನಿಗೆ ಕೆನ್ನಿನ ದಾಗ ಬಂದು ಅವೇನು ಪೂಜೊಂದು ಮೋಕೆ ಮಲ್ತೊಂದು ಅಂಚನೆ ಬೆರಿ ಪೂಜೊಂದು ಆಯ್ತಾ ಬೀಲೋನು ಪೂಜೊಂದು ಬಕ್ಕ ಬಂಜಿದಡಿಕೆ ಕೈಪಾರ್ದು ಕೆಂದೆಲದ ಮಿತ್ತು ಕೈಪಾಡೊಂದು ಮೋಕೆಡು ಅವೆತ್ತನ ಐತೊಟ್ಟಿಗೆ ಗೊಬ್ಬೊಂದೆ ಉಪುನಂಚಿನ ಸೀತಾದೇವಿ ಬಕ್ಕ ಈ ಕಿಣ್ಣಿನೊಂಜೆಂಗೆ ಗುರು ನಿನ್ನ ಮರ್ಲಗಿರ್ಲೊಂಜಿಲ ಬೊಡ್ಚಿ ನಿನ್ನ ಮರ್ಲಗಿರ್ಲೊಂಜಿಲ ಬೊಡ್ಚಿ ತುಗ ಬಲ್ಲ ಬುಡುಯಿ ಬೇತೆ ಸಾಕಂದಿ ಬಲ್ಲಡು ಈ ಪುನ ಸೀತೆಗಿ ಬಲ್ಲಡು ಈ ಪುನ ಸೀತೆಗಿ ಮರ್ದ ಗಿರ್ದು ಅವು ಓಲ ಎಂಕ ಬೊರ್ಚಿ ಒಂದು ಸೀತೆ ಆ ಕುಡಿಯಾಡ ಕೇನುವಾಲು ಈ ಎಂಕ ಕೊರ್ಪಂಡ ಈ ಉರತ ಕಿನ್ನಿನ ಕೊರು ಮಲೆ ಕುಡಿ ಉರತ ಕಿನ್ನಿದ ಬಲ್ಲನು ಆಯ್ನೆ ಪತ್ತೊಂದೆ ಆಯ್ತ ಬಲ್ಲನವರ ಬುಡು ಎನ್ನ ಕೈಕು ಕೊರು ಒಂದು ಸೀತಾದೇವಿ ಕೇನು ನಂಚಿನ ಪೊರ್ತು ಆ ಕುಡಿಯೇ ಬೋಡ್ಚಮ್ಮ ಬುಡ್ಪುಜಿ ಬಲ್ಲ ಕಿನ್ನಿಯಂಕೆ ಬೋಡು ಕೈ ಮರ್ಚೆಲಿಜ್ಜಿಡವು ಪೆರ್ಚೋಣ್ಬು ಕೈಟುಪ್ಪು ಬಲ್ಲು ನೋಲಾಂಡಲಾರುಂಬೊಂದು ಪಾಗಾರು ತಿಕ್ಕಂದಿಂಚೊಗೊರ ಮೇವಡು ಲಚ್ಚಿಲಿಡೊಳಮೆ ಪಾಡ್ದು ಬುಡ್ದೆನ್ನ ಜಂಬರಡು ಯಾನಿತ್ತೆ ಓಲಿತ್ತುಂಡದಾ ನೊಂಜಿ ಚೆನ್ನೆ ನಾಯಂ ಕಿ ನೇಡ್ದಿಂಚಿಗೆ
చిన్ననాయంకి నేర్దించి ಉರತ ಕಿನ್ನಿದ ಬಲ್ಲುಬುಡು ಎಂಕ್ ಈ ಉರತ ಕಿನ್ನಿನು ಕೊರುಂದು ಸೀತಾದೇವಿ ಕೇನ್ನಂಚಿನ ಪೊರ್ತುಡು ಮಲೆಕುಡಿಯ ಬೊರ್ಚಮ್ಮ ಬೊರ್ಚಿ ಯಾನು ಬಲ್ಲು ಕೊರ್ಪುಜಿ ಬಲ್ಲು ಕೊರಿಯಂಡ ಪೆರ್ಚೂರು ಮೇರು ಅಂಚಾದು ಈ ಉರತ ಕಿನ್ನಿನು ಈರು ಕೇನಡೆ ಇಂಚೊಗೊರೆಯಾನು ಲಚ್ಚಿಲುಡು ಮೇಪೇರೆ ಬುರ್ತಿನಂಚಿನ ಪೊರ್ತುಗು ಒಂದು ಚೆನ್ನೆನಾಯಿ ಅಮ್ಕುದಿತ್ತುಂಡು ಎಡ್ದು ಪಕ್ಕಂಬೆ ಬುಡುಪಾದುಪ್ಪೆ ಅಂಚಾದು ಅವು ಪೆರ್ಚುನೇರ್ದ ಹತ್ರ ಐತ ಬಲ್ಲುನಿ ಯಾನು ಗಟ್ಟಿ ಪತ್ತದೆ ಅವು ಕೊರಿಯರ ಆಪುಜಿ ಅಂಡ ಸೀತೆಗೆ ಮಾತ್ರ ಅವೇ ಉರತ ಕಿನ್ನಿದ ಮಿತ್ತೇ ಮನಸ್ಸು ಆ ಸಂದರ್ಭಡು ತೂನಗ ಬಜಿ ಕಿಳ್ಳೆಂದು ಎನ್ನೋರ್ಚೀಗೆ ಪಾರುನೇಟುರೆ ಪಾಪಿ ಪಾತೆರನೆ ಉಂಡಮ್ಮ ಕೀನಿ ಪಾತೆರನೆ ಉಂಡಮ್ಮ ಉಂಡಮ್ಮ ಕಿನಿ ಎಂಕಿ ಬೋಡು ಕೊರ್ಪುಜೀನ್ ಬಿದಾನೆ ಈರೆ ಮಿತ್ತದ ಪಗೆಟಾಗ ಕಿನ್ನಿಡಿನ್ ಕಾತು ಮೋಕೆ ಇಂದೆಟ್ಟಿಚ್ಚಿನಲದಾಲ ಬುರ್ಚತ ಯಾನ ಪಗ ಪೋಪೆಂದಿ ಬೇರಿ ಪಂಡಿತೇಗೆ ಉರತ ಕಿನ್ನನು ಯಾನು ಕೊರ್ಪುಜಿ ಅವು ಪೆರ್ಚು ಯಾನು ಕೊರಡಾಯಿನಂಚಿನ ಈ ಮರ್ದಡ ಈ ಬಿತ್ತುಲೆಡ ಐಟು ಎನ್ನೆಡ ಓಲ ಬೊರ್ಚತೆ ನನ್ನ ಯಾನು ಪೋಪೆ ಪಂದು ಆ ಮರ್ದದ ಪಂಡಿತೆ ಅತ್ತನ ಮಲೆಕುಡಿಯೇ ಲಕ್ಕುನಂಚಿನ ಪೊರ್ತುಗು ಈ ಪಾತೆರನು ಪೂರ ಕೇನಿನಂಚಿನ ಆ ರಾಮದೇವರು ಓ ಕುಡಿಯೇ ಆಲೆನ ಕೈಟ್ ಬಲ್ಲು ನೊರ ಕೊಲ್ಲ ತುಕ ಈ ನಿನ್ನ ಕಿನ್ನಿ ಪೆರ್ಗುಡೆದ ಅಂತೆ ಕೊಂಡು ಕೈ ಕುಳ್ತುದಿಂದೋಡೆ ಬಲಿಪುನಿಯೇ ಅಂಚಲ ಕಿನ್ನಿ ಬಲಿತುಂಡ ನಿಕ್ ಯಾನೈನ್ ಕಣತದು ಕೊರ್ನ ಸೈಯತ್ತ ಕೊರ್ಲಾಂದು ಪಂಡಿನೆನ ಕೇಂಡದಂಚಾಂಡೆಂಗುದಾನೆ ಮೂಲ ರಾಮದೇವರೇ ಆ ಉರತ ಬಲ್ಲುನು ಕೊರ್ಲ ಅಂದು ಪನ್ನೊಂದಿಲ್ಲ ನಮ್ಮ ಯಕ್ಷಗಾನಡು ಕೇನ್ನ ಕತೆ ಅವಡು ಅತ್ತನ ಬಾಕಿ ರಾಮಾಯಣಡು ಕೇನ್ನ ಕತೆ ಅವಂಡ ಎಂಚವಂಡ ಆ ಬಂಗಾರದ ಉರೆ ನಲ್ತೊಂದು ತೆಲ್ತೊಂದು ಮೊಗಲ ಪರ್ಣಶಾಲೆದ ಕೈತಡೆ ಬರ್ಪಿನಂಚಿನ ಪೊರ್ತುಗು ಸೀತೆಗೆ ಮರ್ಲಾಪುಂಡು ಆ ಉರತ ಕಿನ್ನಿ ಎಂಕ್ ಬೋರ್ಡು ಒಂದು ಸೀತಾದೇವಿ ಕೇನ್ನಂಚಿನ ಪೊರ್ತುಡು ರಾಮದೇವರ ಬರ್ಚಿ ಓಲಾನ್ಲ ಭೂಮಿಡು ಬಂಗಾರದ ಉರೆ ಪುಟ್ಟರೆ ಉಂಡ ಸಾಧ್ಯಜ್ಜಿ ಅಂಚಾದು ಆ ಉರೆಗೆ ಈ ಮರ್ಲಾ వచ్చి ಅಪಗ ಸೀತಾದೇವಿ ಅನ್ ಪೆರಿಜ್ಜಿ ಎಂಕ ಉರತ ಕಿನ್ನಿ ಬೋಡೆ ಆ ಬಂಗಾರದ ಉರತ ಕಿನ್ನಿನು ಯಾನು ನಲಿಪಾ ಒಂದು ಯಾನು ಗೊಬ್ಬ ಒಂದು ಯಾನು ಪೊರ್ಲುಡೆ ಉಪ್ಪುವೆ ಐಸಿರೋಡೆ ಉಪ್ಪುವೆ ಎಂಕ ಎಂಚಾನ್ಲವೇನು ಪತದ ಕಂತು ಕೊರ್ಲೆ ರಾಮದೇವರ ಪನ್ ಪೆರ ಇಜ್ಜವು ಸಾಧ್ಯಜ್ಜಿ ಪತದ ಕಂತು ಕೊರಿಯರೆ ಆಪುಜಿ ಇಜ್ಜೆಂಕು ಕೊರಡೆಯಿಂದ ಅವಳು ಸೀತಾದೇವಿ ಹಠಮಲ್ಪುನಂಚಿನ ಪೊರ್ತುಡು ಓಲಾನ್ಲ ಯಾನು ಪಗರಿ ಹಾಕದು ನೋತೆಂಡ ಅವು ಸೈತುಂಡಲ್ಲ ಕಲ್ನೆ ಐತ ಚರ್ಮವನ್ನು ಜೆತದು ಯಾನು ಕುಪ್ಪ ಸಮಲ್ಪೆ ಮೇಯ್ಕು ಪಾಡ್ವೆ ಇಂದು ಇಂಚ ಸೀತಾದೇವಿ ಪನ್ಪಿನಂಚಿನ ಪಾತೆರನು ಕೇಂದು ರಾಮದೇವರ ಪನ್ಪೇರು ಇಂದ ಸೆರಂಗಡು ಗಂಟು ಪಾರ್ದು ಕಟ್ಟೋನ್ಲ ನೆನಪುದಿಲ್ಲ ಒಂದು ಕಷ್ಟ ಬರ್ಪಿನಂಚಿನ ಪೊರ್ತು ಈ ಕಷ್ಟ ಪನ್ಪಿ ನಾವು ದೇವರೆಲ್ಲ ಬುಡ್ಪೂಜಿ ಪನ್ಪಿನಕ್ಕೆ ರಾಮದೇವರ ಬತ್ತಿನಂಚಿನ ಕಷ್ಟನೇ ನಂಗೆ ಕಣ್ಣೆದುರಡ ಅತ ಕೇನಿನ ಸಾಕ್ಷಿ ಅದೊಂದು ಈ ಲೋಕಡು ನಮ್ಮ ಅಲ್ಮೇಸು నేను ಪೂರ ಅಲ್ಮೇಸುಡೆ ಅಂಚಾದು ಕಾಲಾಯ ತಸ್ಮೈ ನಮಃ ಪನ್ಪಿನಂಚಿನ ಒಂಜಿ ಪಾತೆರ ಉಂಡು ಈ ಕಾಲಗೂ ಎರ್ಲ ತರೆತಗ್ಗಾದೆ ನಡಪೋಡು ಹಾಪುಂಡು ಅಂಚ ರಾಮದೇವರು ಸೀತೆನ ಒತ್ತಾಯದ ಪಾತೆರಗೂ ಅವಳು ಉರತ ಕಿನ್ನಿನ ಪತ್ತೆರ ಪೊಪ್ಪಿರ ಆಂಡ ಮೂಲು ಅಂಚತ್ತು ಮಂದಾರ ಕೇಶವ ಭಟ್ರು ಮೂಲು ತಿರುಗುದು ಅರ್ನ ಚಾತುರ್ಪನು ತೊಜಪಾದೇರು ರಾಮದೇವರೇ ಆ ಉರತ ಕಿನ್ನಿದ ಬಲ್ಲನು ಕೊರ್ಲ ತೂಕದಾದವು ಓಡೆ ಪಾರು ಓಡೆ ಪೋವು ಇಂದು ಪನ್ಪೇರು ಅಂಚಾದು
ಮಲೆ ಕುಡಿ ಅವಳು ಕೊರಿಯರೆ ದುಂಬಾಪೆ ಸೀತೆ ಬಂದನ ಕೈಟಿ 11 ಮುಟ್ಟಲೆತ್ತಾಳುರೆನ ಪೀಲು ನಾಡಾವುದು ಮಂಡೆಗದ್ದ ಒಂದು ಮುಟ್ಟ ಬತ್ತಿದೆ ಬೆರಿನಿ ಪೋಜೋ ಸೀತ್ಯನ ಕೈನ ನಕ್ಕೊಂದು ಲಾಗದೆ ತೊಂದಿನುರೆ ರಟ್ಟಿ ಕಾರಿಡುವುದು ರಟ್ಟಿ ಕಾರಿಡುವುದು ರಾಮದೇವರ ಪನ್ನಿನಂಚಿನ ಪಾತ್ರವನ್ನು ಕೇಂದ್ರ ಮಲೆ ಕುಡಿಯೇ ಆ ಉರತ ಕಿನ್ನಿದ ಬಲ್ಲನು ಕೊರ್ಪೆಂದೆ ಅಮ್ಮ ದುತೊಲ್ನೆ ಉಂದು ಅಂಚ ಸೀತಾದೇವಿ ಆ ಬಲ್ಲನು 11 ಉರತ ಕೈತಡೆ ಬತ್ತದು ಆಯ್ತಾ ಮೇಯ್ ಪೂಜಿನಗ ಆ ಉರತ ಕಿನ್ನಿ ಸೀತಾದೇವಿನ ಕೈನ ನಕ್ಕೊಂದು ಬಕ್ಕ ಲಾಗ್ಯೊಂದು ಅವು ರಡ್ಡು ಕಾರಡು ಉಂತೊಂದು ತನ್ನ ರಡ್ಡು ಕಾರನು ಸೀತಾದೇವಿನ ಪೋಲುದಲ್ಪ ಕೊಲ್ಪಾವನಂಚಿನ ಪೊರ್ತುಡು ಕೊಲ್ಪಾದಿಸಿರೆದ ನೆರಿತ್ತಡೆಗು ದುಂಬುದ ಕಾರದೀಗೇದು ಸೀರೆದ ನೆರಿತ್ತಡೆಗು ದುಂಬುದ ಕಾರದೀದು ತಿಗಲೆದ ಮಿತ್ತ ಮೇಯೇದಲೆನ ಮೆಲ್ಲ ಕೊಡಿನಾಲಾಯಿಡೊಯ್ ಪುನಗ ತಿಗಲೆದ ಮಿತ್ತ ಮೇದಲೆನ ಮೆಲ್ಲ ಕೊಡಿನಾಲಾಯಿಡೊಯ್ ಪುನಗ ಸೀತೆ ಪುಟ್ಟುಗುನ ಘಟ್ಟಮಿತ್ತಂಡಲ ಪವಂದಿಗೆ ಬನ್ಪಿಡೊಂಜಿ ಪಾತೆರ ಉಂಡು ನರಮಾನಿನಾವಡು ಮೃಗಕಲ್ನಾವಡು ಐತಾಯ್ತ ಗುಣ ಅಂಚೆನಪ್ಪು ಆಂಡ ಉರತ ಕಿನ್ನಿದ ಗುಣ ಅಂಚ ಉಪ್ಪೆರೆ ಸಾಧ್ಯ ಹೆಚ್ಚು ಆಂಡ ಮೂಲು ಉರತ ಕಿನ್ನಿ ಕಬರಗೊಬ್ಬನು ದಯಪಂಡ ಕಬರಗೊಬ್ಬಡ ಉರತ ಕಿನ್ನಿದ ಆ ಪುಟ್ಟದ ಹಿನ್ನೆಲೆ ಅಂಚಿನ ಉಪ್ಪೊಡು ಪನ್ಪಿನಂಚಿನ ಒಂಜಿ ವಿಸ್ಮಯದ ಅಚ್ಚರಿ ನಂಕಾಪುಂಡು ರಡ್ಡು ಕಾರಡು ಅಂತದು ಸೀತಾದೇವಿನ ಪೋಲದಲ್ಪ ತನ್ನ ರಡ್ಡು ಕಾರನು ಕೊಲ್ಪಾದು ಉಂತಿನಂಚಿನ ಆ ಉರತ ಕಿನ್ನಿ ಸೀತಾದೇವಿನ ಎದುರು ಪಾಡ್ದಿನಂಚಿನ ಸರಗದ ಮೇದಲೆಗೆ ಬಾಯಿಪಾಡು ಬಾಯಿ ಪಾಡಿನಂಚಿನ ಪೊರ್ತುಡು ಸೀತಾದೇವಿಗೆ ದದನಾ ಅಸಹ್ಯ ಆಪುಂಡು ಸೀಸೀಂದು ಉರೆತ ಆ ಉರತ ಮುಸುಂಟು ಗೊಂಜಿ ಬೊಟ್ಟುನ ಒಂಜಿ ಬೊಟ್ಟುನಾಗ ಮೆಲ್ಲಂಗೈದ ಕೊಡಿಟಿ ಸೀತೆಗೆ ಆಕೆರ ಪೋಡಿಗೆ ಆಪುಂಡು ಐಕೆ ಮೆಲ್ಲ ಅಂಗೈದ ಕೊಡಿಟ್ಟು ಒಂಜಿ ಬೊಟ್ಟುನಾಗ ಪಿರಕಾರದೀನಗ ಕಾರ ಪಿರದೀನಾಗ ತೀರ್ತೂರೆತ್ತ ಬಾಡಿತ್ತಿ ಮೇದಲೆ ನೊಯ್ಬುನಗ ಬಾಯಿಡಿತ್ತಿನಂಚಿನ ಮೇದಲೆನು ಪತದೆ ವೈಪುನಂಚಿನ ಪೊರ್ತು ವಿಕ್ತ ಬತ್ತಿದೆ ಬಲ್ಲದ ಪತ್ ಸಡಿಲಾಂಡ ಮರ್ಯಾದೆ ಮುಖ್ಯ ಸೆರಗದ ಮೇದಲೆನು ಬಿಗಿತು ಪತ್ತಿನಂಚಿನ ಪೊರ್ತುಡು ಆ ಬಲ್ಲದ ಪತ್ತು ಸಡಿಲಾಂಡ್ ಮೇದಲೆನ ಬುರ್ದೊಂಜಿ ಗುತ್ತುಲಾಗಿದೆ ತಡಮೇನೂರೊಂದೋಗೋ ಬಲ್ಲದ ಪತ್ತು ಸಡಿಲಾಯಿನಂಚಿನ ಪೊರ್ತುಡೆ ಆ ಉರತ ಕಿನ್ನಿ ಆ ಸೀರದ ಮೇದಲೆಯನ್ನು ಬೊರ್ದು ಅಂಚಿಗೆ ಲಾಗಿದ್ದು ತಡಮೆದ ಕೈತಲಪು ಮೇದಲೆನೆ ಬುರ್ದೊಂಜಿ ಗುತ್ತುಲಾಗಿದೆ ಒಂಜಿ ಗುತ್ತುಲಾಗಿದೆ ನೂರೊಂದೋಗೋ ಕಬರದ ಉರತ ಕಿನ್ನಿ ಅವು ಅಂಚಾದು ಆ ಉರತ ಕಿನ್ನಿ ಮೂಲು ಕಬರು ಒಬ್ಬುನಂಚಿನ ಪೊರ್ತುಡು ಮೇದಲೆಗೆ ಕೈಬಣ್ಣಂಚಿನ ಪೊರ್ತುಡು ಸೀತಾದೇವಿಗೆ ಮುಜುಗರ ಆಪುಂಡು ಅಂಚಾದು ಆ
ಮೇದಲ್ಲೇನು ಗಟ್ಟಿ ಬತ್ತು ನಂಚ ಬರ್ತಡು ಕೈತ ಪತ್ತು ಅವು ಸಡಿಲಾಪುಂಡು ಅಂಚಾದೆ ಉರತ ಕಿನ್ನಿದ ಆ ಸ್ವತಂತ್ರ ತಿಕ್ಕಿಲೆ ಕಾಂಡು ಉರತ ಕಿನ್ನಿಗೆ ಅಂಚಾದೆ ಬಲ್ಲು ಬುಡ್ದು ಪೈ ನಂಚಿನ ಪೊರ್ತುಡು ಒಂಜಿ ಕುತ್ತ ಅಂಚಿಲ ಹಾಕಿದ ತಡಮೆ ನೂರೊಂದು ಆ ಉರತ ಕಿನ್ನಿ ಬಲಿಪುಂಡು ಅಂಚಿಗೆ ನಲ್ತೊಂದು ಪೋಪುಂಡು ಅಪ್ಪಗ ಬೇಲಿದ ಪಿದ ಇದ ಪುದೆಲ್ ಪುದೆಲ್ ಲೆದ ಲತ್ ತಗೆಲೆಲೆನ ಮೇವೊಂದು ಬೆರಿಯೆ ಬತ್ತಿನ ಸೀತೆನ ಅಪಗ ಪಗ ಪಿರ ಮಗರ್ದು ಓರೆ ಕನ್ನಡ ತೋದು ದುಂಬು ಪಿರ ಗುತ್ತುಲಾಗ್ಯೊಂದಿತ್ತಿನ ದುಂಬು ಪಿರ ಗುತ್ತುಲಾಗ್ಯೊಂದಿತ್ತಿನುರೇನ ಕುಡಪತ್ತು ನಾಲೋಚನೆಡ ದಾದನ ಕೈಟುಂಡು ಪಣ್ಪಿಲೆಕ ಬಿರೆಲ್ ನೆನ್ ಮುಕ್ಕೆ ಕಟ್ಟಾದ ಕೈ ನೀಡೊಂದು ಮೆಲ್ಲ ಮೆಲ್ಲೆಜ್ಜೆ ದೀವೊಂದು ಮೆಲ್ಲ ಮೆಲ್ಲ ಹೆಜ್ಜೆ ದೀವೊಂದು ಓ ತಪ್ಪಾಯಿನ ಉರತ ಕಿನ್ನಿ ತಡಮೆ ದಾಂಟದು ಆಮೇಕ್ ಬಲ್ತು ಪೋಯ್ಜಿ ಅವು ಅಲ್ಪ ಅಲ್ಪ ತೆಗಿಲ್ದ ಆ ಕೊಡಿನ ತಿನ್ನೊಂದು ಓರೆ ಕನ್ನಡ ಸೀತಾದೇವಿನೇ ತೋಪು ಅವಲ ಮಂಗಾಟ ಒಂದು ಆ ಮಂಗಾಟಿಗೆ ದಾಯಕ ಪನ್ಪಿನಂಚಿನ ದುಂಬುದ ಗೊಬ್ಬು ದಾದವು ಪನ್ಪಿನಂಚಿನ ಸತ್ಯ ಸೀತಾದೇವಿಗೆ ತೆರೆಯಂದಿ ನೆಡ್ದಾತ್ರ ಸೀತಾದೇವಿ ಮೆಲ್ಲ ಪಜ್ಜೆದಿ ಒಂದು ಆ ಉರತ ಕಿನ್ನಿದ ಬಲ್ಲು ಪತ್ತೊಡೊಂದು ದುಂಬು ಪನಕ ದುಂಬು ಪಿರ ಲಾಗೊಂದು ಗೊಬ್ಬ ಒಂದು ಒಪ್ಕೊಂಡು ಆಂಡ ಸೀತಾದೇವಿಗೆ ಐತ ಬಲ್ಲುನು ಪತ್ತೊಡಾತಂಡು ಐಕಾತ್ರ ಐತೊಟ್ಟಿಗೆ ಐಕ್ ಗೊತ್ತಾವಂದು ಲೆಕ್ಕ ಆರು ನಡಕೆಡು ಪೋನಗ ಇಂದ ದಾದೆ ಬಾಮಿ ಬಾಮಿದ ದುಂಬು ದುಂಬುಲೆ ತುಂದು ಪೋದ ದಾನ್ ಬಾಮಿ ಬಾಮಿದಿ ದುಂಬು ದುಂಬುಲೆ ತುಂದು ಪೋದ ಸೀತೆಗೆ ಮುಟ್ಟ ಮುಟ್ಟ ನಗ ನೆಲೊಟ್ಟು ಪೊರೆಳೊಂದು ತೀಬಲ್ದ ಕೊಡಿನೆ ಪಕ್ಕದೊರ್ತು ಪತ್ತಿದೆ ತಿಕ್ಕಿ ಬಲ್ಲನ ಪತ್ತೊಂದು ಬಿಕ್ತಿದೆ ರಡ್ಡು ಕೈಟೆ ಬಲ ಪಾರ್ದಿ ಎದುರೆದುರೊಯ್ ಪುನಗ ರಡ್ಡು ಕೈಟಿ ಬಲ ಪಾರ್ದಿ ಎದುರೆದುರೊಯ್ ಪುನಗ ಆ ಉರತ ಕಿನ್ನೆನು ಪತ್ತರ ಬಾಳದ ಮೆಲ್ಲ ಮೆಲ್ಲನೆ ಪೋನಗ ಉರತ ಕಿನ್ನಿ ಅಂಚಿ ಇಂಚಿ ಗೊಬ್ಬೊಂದು ಪೋನಗ ಬಲ್ ನೆಲಟು ಅವಲ ಗೊಬ್ಬೊಂದು ಪೋಂದೊಪ್ಪಂಡು ಹೋದು ಸೀತಾದೇವಿ ಆ ಬಲ್ಲದ ಕೊಡಿನ ಪತ್ವೇರು ಕೊಡಿ ಪತ್ತನಾಪಗ ಉರತ ಕಿನ್ನಿ ಬಲ್ಲಗೆ ತಿಕ್ಕಂಡಲ್ಲ ಅವು ಬಕ್ಕ ಪೊಡೇರುಂಡು ಉಡ್ಡೇರು ನಂಚಿನ ಪೊರ್ತುಗು ಐತ ಕಂಟೆಲ್ದ ಬಲ್ಲು ಸಡಿಲಾಪುಂಡು ಅಂಚಾದು ಉರತ ಕಿನ್ನಿ बोलची दूर तंक तीरनाथ पीरा पीरा बल्दोइटो नगा मंडे नंचंची बीजाद मंडे नंचंची बीजाद दुनित दुनित ನಾಲಿ ದುರ್ಲು ಜಾರಾವಲ್ದು ತಿಕ್ಕಿ ಪತ್ತಿಡ್ದು ತನ್ಕಾಂಟೊರಗು ಬುಡುಗಡೆ ಅವ್ವೇ ಸಂತೋಷಡು
ಬಲ್ಲೆಲೆದ ಬರಿ ಬರಿಯೇ ದುಂಬು ಪಿರ ಪೋನಗ ಈ ಸೀತೆ ಬಚ್ಚೆಲಿಡಿಸೆಗೆ ಕೊಂದುರೆನ ಪತ್ತು பொன்மாட்டக ನಾಲಿನ ಅಂಚಿ ಇಂಚಿ ಬೀಜಾದು ಆ ಉರೆ ಮಂಡೆನು ಜಾರಾದು ಪೋಪುಂಡು ಐಕ್ ಸ್ವತಂತ್ರ ತಿಕ್ಕಿಲೆ ಕಾಂಡು ನಾನು ನಂಗೆ ತಂಕ್ ಒವುಲ ಬಂಧನ ಇಜ್ಜಿ ಪನ್ಪಿನಂಚಿನ ಉದ್ದೇಶಡು ಆ ಉರತ ಕಿನ್ನಿ ಸೀತಾದೇವಿನು ಬಕ್ಕಲ ಬಕ್ಕಲ ದುನಿಪಾವನು ಸೀತಾದೇವಿ ಅವನು ಪತ್ತರೆ ಪತ್ತರೆ ಅಂದು ಈ ಬಲ್ಲೆದ ಬರಿಟೆ ಪೋವೊಂದು ಉಪ್ಪುನಾಗ ಸೀತಾದೇವಿಗೆ ಬಚ್ಚೆಲ್ಡು ಅವನ್ ಎಂಚಾನ್ಲ ಪತ್ತೊಡು ಪನ್ಪಿನ ಆಟ ಅಂಚ ಉರೆನೆ ತೂವೊಂದು ಬನ್ನಗ ಅವಳು ದಾದಾಪುಂಡು ಪಂಡ ಕೋಡಿ ಜಾಲದ ಬರಿಟೆ ಕಂಕಣೆ ಪಾಡಿ ಕೋರಾಯಿ ಗುಂಜಿ ತಾರಾಯಿ ತಾರೆಡ್ದೆ ಬೂರುಣ ಲೆಕ್ಕ ಮಲ್ಲಿಗೆದ ಪೋತ ಚಂಡಿಗೆ ಗುಮೆಲ್ ಗೆಂಡ ಬೋರಿನ ಲೆಕ್ಕ ಎದುರುತ್ತಿ ಬಲ್ಲೆದ ನಡುಟೊಂಜಿ ಮೆಂಚಿದಕ್ಕಿನಂಗೆ ಬಾರಿನೇಲ್ಯ ಪಟ್ಟೆ ಪಿಳಿ ಬರಸೆಡ ದಬಕಂದ ಬಾರಿ ನೇಲ್ಯ ಪಟ್ಟೆ ಪಿಳಿ ಬರಸೆಡ ದಬಕಂದ ರತ ಮೇಲಿಗೆ ಬಾರಿ ಪೊರ್ಲುದ ಮೂಜಿ ಉದರ್ಮೆನ್ ಮಂದಾರದಾರ ಮೂಲ ಕೊರ್ತೇರು ಜಾಲ ಕೋಡಿಡು ಬಿಸಾಲೆ ಕಂಕಣೆ ಪಾರ್ದು ನಂಚಿನ ಪೊರ್ತು ತಾರೇರ್ದು ತಾರಾಯಿ ಬೂರ್ದು ಅವೆಂಚ ಪೊಡಿ ಹಾಪಂಡ ಅಂಚ ಮಲ್ಲಿಗೆದ ಚೆಂಡದ ಮಿತ್ತು ಗುಮೆಲುನ ಗೆಂಡ ಬೂರ್ನಾಗ ಮಲ್ಲಿಗೆ ಎಂಚ ಪೊತ್ತುನ ಅಂಚ ಐದು ಬಕ್ಕ ಬಲ್ಲೆರ್ದು ಮೆಂಚಿ ದಕ್ಕಿಲಕ ಹೊರನೆ ಒಂಚಿ ಪಿಲಿ ಬಲ್ಲೆರ್ದು ಲಾಗಿದು ಈ ಉರೆತ ಕಿನ್ನಿನ ಅಮ್ಕುದು ಬತ್ತುಂಡು ಆ ಪೊರ್ತುಗು ಬೂರು ನೆನ್ನು ತೂದ ಪಗನೆಯೇ கண்ணுலத மென்புரி பார்து போண்டு கண்ணுலத மென்புரி பார்து போண்டு சீதன போடிதாளொஞ்சி கல்காಟ கல்கினெனு கேண்டின குளா ராம லக்ஷ்மணரு தூயரள் துர்ದು ಪಿಲಿಯೋಗೊಂಟೆ ನಾಲಿಡೆ ಪತ್ತು ದುರೆನು ನೇಲ ಒಂದು ಬಲಿಪುನೆನು ಪತ್ತು ದುರೆನು ನೇಲ ಒಂದು ಬಲಿಪುನೆನು ಸೀತಾದೇವಿನ ಕಣ್ಣಮೆನ್ಬುರಿ ಪಾರದು ಪೋಂಡು ಆ ಪೊರ್ತುಡು ಪೋಡಿದು ಸೀತಾದೇವಿ ಕಲ್ಕಿನಂಚಿನ ಪೊರ್ತುಡು ರಾಮಲಕ್ಷ್ಮಣರು ತೂಪೇರು ಅಲ್ಪ ಪಿಲಿ ಉರೆತ ಆ ಒಂಟೆ ನಾಲಿನ ಪಾತದು ಅಮ್ಕುದು ಪಾರೊಂದು ಪೋಯರೆ ಅಟ್ಟನೆ ಮಲ್ತೊಂದುಂಡು ಅಂಚಾದು ಅಪಗ ರಾಮಲಕ್ಷ್ಮಣರು ಆ ಸ್ಥಿತಿನು ತೂದು ಅಕುಲ ಅವೆನು ಉರತ ಕಿನ್ನಿನ ರಕ್ಷಣೆ ಮಲ್ಪಡು ಬಂಪಿನಂಚಿನ ಉದ್ದೇಶಡು ದುಂಬಾಪೇರು ಅವಲೇ ಕುಲ್ದುಪ್ಪುವೆ ಮಲೆ ಕುಡಿಯೇ ಆಯೇ ಕುಡಿಯೇ ತೋದಯ್ಯೋ ಕುಡಿಯೇ ತೋದಯ್ಯೋ ದೇಬೆರೆ ಎನ್ನ ಬಂಗಾರು ಪೋಂಡೆಂದು ಅರೆ ಬಾಯಿ ದೀಪಿನೆನೆ ತೂದುಂತು ಇತ್ತೆಯೇ ಅರಬಾಯಿ ದೀಪಿನೆನೆ ತೂದುಂತು ದಿತ್ತೆ ಬರ್ಪಂದ ಬಿರುಪಗರಿಳೆನದೆತ್ತೊಂದು ಬಾಲಿತೆರೆ ಪಿಲಿತ ಬಿರಿ ಪತ್ತೊಂದು ಬಲಿತೆರೆ ಪಿಲಿತ
ಈತ ಬೇರಿ ಬತ್ತೊಂದು ಅಯ್ಯೋ ಎನ್ನ ಬಂಗಾರು ಪೋಂಡೆ ಅಂದು ಉರತ ಕಿನ್ನಿನು ಪಿಲಿ ಪತ್ತೊಂದು ಪೋಪಿನಂಚಿನ ದೃಶ್ಯನು ತೂದು ಮಲೆಕುಡಿಯ ಅರಬಾಯಿ ದೀಪೆ ರಾಮದೇವರು ದುಂಬೆ ಪಂತೆರು ತೂಕವರ ಬಲ್ಲು ಬುಡು ಓಡೆ ಹೋಗುವ ಉರತ ಕಿನ್ನಿ ಧೈರ್ಯದ ಪಾತ್ರೆಲ್ಲ ಕೊಡ್ತೇರು ಇತ್ತೆ ಉರತ ಕಿನ್ನಿನು ಪಿಲಿ ಪತ್ತದುಂಡು ಆಯ್ತಾ ಉರತ ಕಿನ್ನಿದ ಕೆಕ್ಕಿಲು ಪಿಲಿತ ಬಾಯಿಡುಂಡು ರಾಮದೇವರು ಆ ಪೊರ್ತುಗು ಆ ಉರತ ಕಿನ್ನಿನು ಬದುಕಾಯರ ಬಡದು ರಾಮದೇವರ್ಲ ಲಕ್ವೇರು ಲಕ್ಷ್ಮಣ ದೇವರ್ಲ ಲಕ್ವೇರು ಅಕುಲು ದುಂಬು ಪೋಪೇರು ಅಪಗ ರಾಮ ಲಕ್ಷ್ಮಣರಿಂಚ ಪಿಲಿನ ಬೆರಿ ಪತ್ತೊಂದು ಪಾರ್ಪಿನೆನು ಪಿರಮಗರ್ದು ತೂವೊಂದು ಪಿಲಿ ಜೀವ ಬುಡ್ದು ಬಲೆ ಪುನಗ ಬಾರಿ ಬಲ ಪಾಡ್ದು ದೀತಿನ ಪಿರಾವುದ ಕಾರದಜ್ಜೆದೆ ಪುನ ರೌ ಸೊಡಡಿತ್ತಿ ಪರಲೆ ಕಲ್ಲುಲು ಮಾತ ಕಬೆನೊಯ್ತು ಬುಡಿ ಕಲ್ಲದಂಚ ರೊಯ್ಯಲ್ದು ಪಿರರಟ್ಟುನ ಉರತ ಕಿನ್ನಿನ ಒರಿಪೆರ ಬೋಡದು ರಾಮಲಕ್ಷ್ಮಣ ದೇವೇರ್ನಕುಲು ಬಿರುಪಗರಿನು ಪತ್ತೊಂದು ಲಕ್ಕದು ಬರ್ಪಿನಂಚಿನ ಪೊರ್ತುಗು ಪಿಲಿ ತೂಪುಂಡು ತೂದು ಬೆರಿಟ್ ಬೆರಿ ಪತ್ತೊಂದು ಬರೊಂದುಲ್ಲ ಇರತ್ತ ಪಂದು ಪಿಲಿ ಬಲಿಪೆರೆ ದುರಾಪುಂಡು ಅವು ಬಲಿಪಿನಂಚಿನ ರಭಸಡು ಕಲ್ಲುಲು ಪೂರ ಪಿರರಟ್ಟುಂಡು ಕಾರು ಆಕಿನಂಚಿನ ಪೊರ್ತುಡು ಎಂಚ ರಟ್ಟುಂಡು ಉದರ್ಮೆಂಚ ಕೊಡ್ತೇರು ಮಂದಾರದಾರು ಕಬೇಟ ಹಾಕಿನ ಕಲ್ಲು ರಟ್ಟು ಲೆಕ್ಕ ಮೊಕಲ ಮೋನೆಗ್ಲ ರಟ್ಟು ಮೊಕಲಂಚಿ ರಟ್ಟೊಂದುಂಡು ಅಂಡಲ ಉರತ ಕಿನ್ನಿನ ಒರಿಪೊಡು ಪನ್ಪಿನಂಚಿನ ಉದ್ದೇಶಡು ಬೆರಿ ಪತ್ತೊಂದು ರಾಮ ಲಕ್ಷ್ಮಣರು ಪೋಪೇರು ಆಂಡಲೀರ್ ಬೇರೆ ಕಳ್ಳ ಮುಟ್ಟು ಗುರಿ ಗುಂಪೇರ್ದೆ ತಗ್ಗಿ ಕಣಿ ತೋಡು ದೀಂಡದ ತೂ ಬಂದೆ ನೆಲ ಬಾರುಣ ಬರೋಟಿಜೆ ನೆಲ ಬಾರುಣ ಬರೋಟಿಜೆ ದೀನ ಗದುರುಣ ಲೆಕ್ಕ ದಂಟಿನೆನು ತಾಂಟಿನೆನು ಕೌಂದಿನೆನು ಬೋರಿನೆನು ಗರಿಯಿನೆನು ಕ್ವಾಟು ಪರಿಯಿನೆನು ತರಗಿದಿರಿನೆನು ಬೆಗರೆದಿನೆನು ಪೊರ್ತು ಕರಿಗುನೆನು ಬತ್ತಿ ದೂರನು ಜಾಗದಂತ ಗೊಂದನು ದಾಲ ಗೇಣ್ ಬಂದೆ ದಾಲ ಗೇಣ್ ಬಂದೆ ಗುರಿ ಗುಂಪುಂದು ತೂವಂದೆ ಎತ್ತು ತಗ್ಗುಂದು ತೂವಂದೆ ರಾಮಲಕ್ಷ್ಮಣರು ಬೆರಿಪತ್ತು ನಂಚಿನ ಪೊರ್ತುಡು ದಂಟಿನವೋ ಕಂತಿನವೋ ಪತ್ತು ಬಲಿಪುನಗ ಗರಿನವೋ ಅವು ಓಲ ಗೇನಗು ಬರಂದೆ ಆ ಪಿಲಿನು ನೋತುದು ಉರೆತ ಕಿನ್ನಿನು ಒರಿಪಾವಡು ಪಂದು ಅಕುಲು ಪಿಲಿ ತೊಟ್ಟಿಗೆ ಪಾರೊಂದು ಬರ್ಪೇರು ವಾ ಜಾಗ ವಾ ಕಡೆನ ಎಂಚೊಂಡು ಪನ್ಪಿನಂಚಿನ ಯೋಚನೆನೆ ಅಕಲಿಗೊಪ್ಪುಜಿ ಅಂತೂ ಪಿಲಿತ ಬೆರಿಟೆ ಬಿರ್ಸುಡು ಬನ್ನಗ ಬಕ್ಕ ಬೆರಿಪತದ ನಂಕಿಂದು ಪುರೆಸುನತ್ತದ ಇರುವೆರೊರನೆ ಬೆರಿ ತೊಟ್ಟೆದಿತ್ತಿನ ಭಕ್ತಿ ದೊಂಜೊಂಜಿ ಕಣ್ಣು ಕಲೆಪಿನ ದೂಂಚಿ ಪಗರಿಲೆನು ತಿರು ಕೈತ ಬಿರು நடக்கொட்டாது ತಿರುಪತಿ பொಳ್ಡಿಗೆ ಬಿಮುಟ್ಟಾದ ಬನ್ನೇಟೊಯ್ದು ಬುಡಿನ ಪಗರಿಡು ಓ ಪಿಲಿ ನೋತದು ಉರತಕ್ಕೆ ನೀನು ಒರಿಪೋಡು ಪನ್ಪಿನಂಚಿನ ಉದ್ದೇಶೋಡು ಏತು ಬೆರಿ ಬತ್ತನಲ್ಲ ಪಿಲಿ ಬಲ್ತೊಂದುಂಡು ಪಾರೊಂದುಂಡು ಆ ಪೊರ್ತುಗ ಹಾಕ್ಲಿಕ್ಕೆ ಬಚ್ಚೆಲಾಪ ಈ ಪಿಲಿನು ಇಂಚ ಬುಂಡ ಆವಂದು ಪಂದು ಹಾಕಲು ತೊಟ್ಟೆ ಡೊಪ್ಪುನ
ಪಗರಿನ ದೆಪ್ಪುವೇರು ಬಿರುಕು ಜೋಡಿಸಾದು ಕೆಬಿ ಮುಟ್ಟ ಒಯ್ತದು ರಡ್ಡು ಪಗರಿಲೇನು ಬುಡುಪೇರು ಆ ರಡ್ಡು ಪಗರಿಲು ಎಂಚ ಪೋಪುಂಡು ಬಂಡ ಜೊರೆತ ನಾಲಿನೇ ನಾಡೊಂದು ಪೋಯಿಲೆಗ ಪೋದು పొగ్గునే తూపినెంచినెను పల్పునెంచినెను పిలిమల్ల మైసందాయలెక్కిత్తి మారీచే పిలిమల్ల మైసందాయలెక్కిత్తి మారీచే ఊరే నేల్యభూత పిల్చండి శూర్పణకిగే മുകുളിർവെരൊട്ടു കൊടഞ്ചതമർ കുള്ളുളു ദടിലാത് മകർടാൻ പിലക്കായ ದುಂತೊಂದು ಬತ್ತಿನಂಚಿನ ರಾಮಲಕ್ಷ್ಮಣರನ್ನ ತರೆತ ಕುಜಲದ ಕಟ್ಟಲ ಗಿದಿರ್ದು ಪೋತುಂಡು ಬಾಣ ಹಾಕಿಯರು ಹಾಕಿನಂಚಿನ ಬಾಣ ಮೋನೆ ಮೋನೆ ತಾಗೋ ಒಂದು ಬತ್ತದು ಒಂಜಿ ಆ ಪಗರಿ ಪಿಲಿಕ್ ನಾಟಂಡ ಬಕ್ಕೊಂಜಿ ಪಗರಿ ಉರೆನೇ ನಾಡೊಂದು ಬತ್ತದು ಉರೇಕ್ ತಾಗುಂಡು ಆ ಉರೇಕ್ ತಾಗಿನಂಚಿನ ಪೊರ್ತುಡು ಕೇಶವ ಭಟ್ರು ದಾದ ಬನ್ಪೇರು ಬಂಡ ಮೈಸಂದಾಯ ಲೆಕ್ಕ ಆ ಮಾರಿಚೆ ಈ ಪಿಲಿ ಏರು ಮಾರಿಚೆ ರಾವಣನ ತಮ್ಮಲ್ಲೆಂದು ನಮ್ಮ ಪನ್ಪ ರಾಮದೇವರು ವರ ಮಾರೀಚನು ವಾಯುವ್ಯ ಅಸ್ತ್ರಡು ಮೂಜಿ ಕಡಲ್ದಂಚಿಗೆ ಪಾರಾಯಣ ಪೊರ್ತುಡು ಪ್ರಾಣ ಒರಿತದು ಲಂಕೆನು ಸೇರಿನಂಚಿನ ಮಾರೀಚೆ ರಾವಣಗೆ ಬುದ್ಧಿವಾದ ಪಂದುಪ್ಪೆ ಬೊರ್ಚಿ ರಾಮನ ತಂಟೆಗೆ ಪೋಪಿನವು ಬೊರ್ಚಿ ಆಂಡಲ ರಾವಣಿಗೆ ಏನುಜೆ ಅಂಚಾದು ರಾವಣನ ಪಾತೆರಗು ಕಟುಬೂರ್ನಂಚಿನ ಮಾರೀಚೆನೇ ಮೂಲು ಪಿಲಿಯಾದು ಬತ್ತುಪೆ ಸರಿ ಮೈಸಂದಾಯ ಲೆಕ್ಕ ಬೂರಿನವು ಮಾರೀಚೆ ಅಂಡ ಉರೆಲ ಬಾಣ ತಾಗದು ಸೈಪಿನಂಚಿನ ಪೊರ್ತುಡು ಅವು ಪಿಲಿಚಂಡಿ ಲೆಕ್ಕ ಬೂರುಂಡಿಗೆ ಏರಪ್ಪ ಪಿಲಿಚಂಡಿ ನಮ್ಮ ಇಂಚಕೆಂದಿನ ಕಥೆತ ವಿಚಾರದ ಅದವು ಮಾರೀಚೆ ಮಾಯಾಮೃಗ ಅದು ಬತ್ತದು ಸೀತೆನು ಮರ್ಲಾದು ರಾವಣೆ ಸೀತೆನು ಲಕ್ಕ ಒಂದು ಪೋಪಿ ಲೆಕ್ಕ ಆಂಡು ಆಂಡ ಮೂಲು ಕೇಶವ ಭಟ್ರು ಬರೀತಿನ ಕಥೆತ ಪೊರ್ಲೆಂಚ ಮಾರೀಚೆ ಪಿಲಿಯಾದು ಬತ್ತೆ ಶೂರ್ಪನಕಿ ಉರತ ಕಿನ್ಯಾದು ಬತ್ತಲು ಪಿಲಿ ಉರತ ಕಿನ್ನಿನು ಕಂಟೆಲ್ಡು ಪತ್ತೊಂದು ಬಲಿಪುನಂಚಿನ ಪೊರ್ತುಡು ರಾಮಲಕ್ಷ್ಮಣರು ಬುಡಿನಂಚಿನ ಆ ಪಗರಿ ಹಿಡ್ದು ಹತ್ರ ಅಕಲಾಗ ಅಂತ್ಯಕಾಲ ಬತ್ತುಂಡು ಅಂಚಾದೆ ಮೈಸಂದಾಯೆ ಲೆಕ್ಕ ಮಾರಿಚೆ ಬೂರುವೆ ಪಿಲಿಚಂಡಿ ಲೆಕ್ಕ ಶೂರ್ಪನಕಿ ಬೂರು ಎಂಚ ಕೊಡಂಜದ ರಡ್ಡು ಕಲ್ಲು ದಡಲ್ಲ ಅಂದು ಬೂರಿ ಲೆಕ್ಕ ಬೂರುವೆರಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಅಲ್ಪದ ಆ ಸಂಸ್ಕೃತದ ವಿಚಾರನು ಪೂರ ಯೋಚನೆ ಮಲ್ತದು ಅವೇನು ಮಥನ ಮಲ್ತದು ಮೂಲ ಮಂದಾರ ರಾಮಾಯಣಡು ಸೇರಾದೇರು ಕೇಶವ ಭಟ್ರು ಐದು ಬಕ್ಕದ ಕತೆಟು ಕೇಂಡಿನ ಕೆಬಿದ ಪೂದರಿವು ಬಾಣ ಪರಿವು ಲೆಕ್ಕ ನೇಲ್ಯೊಂಜಿ ಅರೆಬಾಯಿದಿದು ಅಡ್ಡ ಮಗರಿಯರು ನರಕೊಂದು ಜೀವ ಪೋಪಿ ಮರ್ಕ ಸಂಕಡೊಡು ನಾಲಯಡ್ಡ ಬೂರ್ನಗ ಅಯ್ಯೋ ಅಪ್ಪ ಓ ಸೀತೆ ಅಯ್ಯಯ್ಯೋ ಅಮ್ಮ ಅಯ್ಯೋ ಓ ಅಣ್ಣ ಓ ಮೈತಿದಿ ಅಯ್ಯೋ ಓ ಅಣ್ಣ ಓ ಮೈತಿದಿ ಅಯ್ಯೋ ರಾಮ ಆ ಕೆಬಿತ ಪೂ ಪರಿವು ಲೆಕ್ಕ ಗರ್ಭದ ಬಾಣ ಪರಿವು ಲೆಕ್ಕ ಅಂತೋ ಅಕಲ ಅರಬಾಯಿ ಅವಳು ಕೇನುಂಡು ಆ ಅರಬಾಯಿ ಬಕ್ಕಲ ಪಗೆಸಾದುನವೇ ದಗೆಸಾದುನವೇ ಆಪುಂಡು
ಆ ಅಕಲು ಸೈಪಿ ಪೊರ್ತುಡು ಬೊಬ್ಬೆ ಬಾಡಿನಂಚಿನ ಸ್ವರ ಅವು ಎಂಚ ಕೆಣ್ಣು ಪಂಡ ಓ ಸೀತೆ ಓ ಸೀತಾ ಅಯ್ಯೋ ಅಮ್ಮಮ್ಮ ಪನ್ಪಿನಂಚಿನ ರಾಮದೇವರನ ಸ್ವರ ತಲೆಕ ಐದು ಬಕ್ಕ ಓ ಅಣ್ಣ ಪಂದ್ ಲಕ್ಷ್ಮಣ ದೇವರ ಬುಲಿಪು ನಂಚಿನ ಸ್ವರತ ಲೆಕ್ಕ ಕೇನು ನಂಚಿನ ಆ ಪೊರ್ತುಗು ಅಯ್ಯಯ್ಯೋ ಪನ್ಪಿನಂಚಿನ ಆ ಸ್ವರ ಕೇನುನು ಆ ಸ್ವರ ಓಡೆ ಮುಟ್ಟುಂಡು ಪಂಡ ಕೇಳಿದ ತೆಗೆಸಿ ತರಕ್ಕೆ ಮಿಲ್ಲ ತೆಡಿಲಾಗಿಲೆ ಕಾಂಡಿಗೆ ಕೋಡಿಗೆಡಿ ಮೈ ಕೈ ಮಾತ ಗುಂಬರೆ ಸುರುವ ಗಾಡೆಗೆ ತಿಗಲೆ ಗೊಯ್ತುಂಡು ಗೋಗೋ ಕಣ್ಮೈ ಯೊರೆನೆ ರೆಚ್ಚದ ಲೆಕ್ಕ ಬೊಲ್ಚಿಗೆ ಕಣ್ಮೈ ಯೊರೆನೆ ರೆಚ್ಚದ ಲೆಕ್ಕ ಬೊಲ್ಚಿ ಎರಡೇ ಬೋಂಡೋಗೋ ಕೊಡತಿನ ಚಾ ಕಡಡ ನೀರೆ ದಾರೆ ಕಟ್ಟದೆ ಬೋಂಡೋಗೋ ಕೊಡತಿನಂಚ ಕನ್ನಡ ನೀರು ದಾರೆ ಕಟ್ಟದೆ ದೋರೆಡೈ ತುಂಡ ನಾಲಯಿ ಮಗರಂತೆ ಮಾಡಿ ಬಸಡ ದಡಕ್ಕಾಗ ನಾಲಯಿ ಮಗರಂತೆ ಬಾಡಿ ಬಸಳದ ಲೆಕ್ಕ ಬಲದಾಂತೆಗೆ ಬಲದಾಂತೆಗೆ ಹೀಗೆ ಓ ಸೀತೆ ಪನ್ಪಿನ ರಾಮದೇವರನ ಪಾತೆರ ಓ ಮೈತಿದೆ ಎಂದು ಪನ್ಪಿನ ಲಕ್ಷ್ಮಣದೇವರನ ಪಾತೆರ ಆ ಸೈಪಿ ಪೊರ್ತುಡು ಎಂಚ ಸ್ವರ ಬುಲಿಪಾದ ಕೇನುಂಡೋ ಅಂಚನೆ ಸೀತಾದೇವಿಗೆ ಬತ್ತು ಕೇನುಂಡು ತರೇಕು ಮೆಲ್ಲ ತೆಡಿಲಾಕಿ ಲೆಕ್ಕ ಓಡೆ ಪೋತೆರ ಬಂದು ಸೀತಾದೇವಿಗೆ ಗೊತ್ತು ಪೂಜಿ ಒಲ್ತುರ್ದ ದೂರಡು ಕೇನಿನಂಚಿನ ಆ ಪಾತೆರದ ಆ ಶಬ್ದನು ಕೇಂದು ಮೈ ಕೈ ಕುಂಬರುಂಡು ಸೀತಾದೇವಿ ಬೊಲ್ಚೇರುವೆರು ಎಂಚ ರಚ್ಚದ ಲೆಕ್ಕ ಅಂದು ಪನ್ಪೇರು ರಚ್ಚೆ ಬೊಲ್ದು ಉಪ್ಪು ನೀರುಡು ಪಾರ್ದ ಆ ರಚ್ಚದ ಪೊರ್ಲು ತೋಡು ಬಕ್ಕಲ ಬೊಲ್ಚೇರು ಅಂಚ ಸೀತಾದೇವಿ ಬೊಲ್ಚೇರಂದು ಬಸಲದ ಲೆಕ್ಕಾದು ದಾದ ಕಷ್ಟವತ್ತನೊಂದು ಯೋಚನೆ ಮಲ್ತೊಂದು ಮಲ್ತೊಂದು ಕೈ ಕಾರುಡುಂ ದಿನಳ್ತೆ ಕುಸ್ಕುದು ಅಡೆಗೆ ಚಕಪ್ಪ ಕುಳ್ಳುದು ಕುಸ್ಕೋದು ಚಕಪ್ಪ ಕೊಲ್ಲುದು ನೆಲಟ್ಟೊರ ಪಕ್ಕ ಕಣ್ಣು ಕತ್ತಲೆ ಪೋದು ಸೀತಾದೇವಿಗೆ ಕಣ್ಣು ಕತ್ತಲೆ ಪೋ ತರೆತಿಗಲೆ ನೋ ತೊಂದು ದೊಂಡೆ ಕಟ್ಟದಯ್ಯೋ ದೇವರೇ ಅಯ್ಯೋ ದೇವರೇ ಪನ್ಪಿನಂಚಿನ ಸೀತಾದೇವಿನ ಬುಲಿಪು ಕೇಣೊಂದುಪ್ಪುಂಡು ದಾದಾಂದ್ ಮೊಕುಲೆಗದಂಕ ಗೊತ್ತಾದ ಪೂಜೆ ಗೊತ್ತಾ ಪೂಜೆ ದಾದಾಂಡ್ ಕಣ್ಣುಡೊರ ತೂಳಿಂದುಂಡೇತ್ ದೂರಡುಳ್ಳೆರಾ ಕನ್ನಡ ಬೋದು ತೂವಲಿ ಪಂಡ ಏತು ದೂರ ಡೊಲ್ಲೆರ ಏತ್ ದೂರಡುಳ್ಳೆರಾ ತನ್ನ ಪ್ರೀತಿದ ಮೋಕೆದ ಕಂಡನಿ ತನ್ನನ್ನು ಏಪಲ ಎಡ್ಡೆಪ್ಪುಡೆ ಕಾತೊಂದು ಬೈದಿನಂಚಿನ ಮೈದಿನೆ ಲಕ್ಷ್ಮಣೈ
ಪುರತ ಕಿನ್ನಿನ ರಕ್ಷಣೆ ಮಲ್ಪೋಡು ಬಂದು ಪೋಯಿನಕುಲು ಏತು ದೂರ ಪೋತೇರ ಅಗಲೇನು ಪೋದು ತೂವಲಿ ಪಂಡ ತೂಯರ ಆಪುಜೆ ಬಂದು ಸೀತಾದೇವಿ ಚಕಪ್ಪ ಕುಲ್ದಿನವಲೆ ಯೋಚನೆ ಮಲ್ತೊಂದು ಬುಲ್ತೊಂದು ಪುಯರು ಐಡ್ದ ಪಕ್ಕ ಈ ಕಾಡ ನಡುಡೆದ ದಿನಲೆತ್ತಿಗುಣು ಈ ಕಾಡ ನಡುಡೆನನು ನನಲೆತ್ತು ಕೀನುನ ಕೋಳಿರುಂಡು ನನ್ನ ಲೆತ್ತಕೇನು ನಕುಲು ಏರುಂಡು ಒಂದು ಸೀತಾದೇವಿ ಬುಲ್ತೊಂದುಲ್ಲೇರು ಎನ್ನ ಪುಣ್ಯದ ಗುಣ ನೀ ಒಂದು ಎನ್ನ ಪುಣ್ಯದ ಗುಣನೇ ದೇವರೇಗೆ ಇಡೆ ಮುಟ್ಟ ಬತ್ತದಿ ನಡುಕಾಡಡಿತ್ತೆ ಸಾದಿಡೆ ಮೂರ್ತಿ ಸೈಬಿ ಕಾಲನೆ ಎಂಕಿಗೆ ಅಯ್ಯೋ ಮಾಗದಿದ ತಿಲೆ ಕಾಡೆಗೆ ಇಂಚಂದು ನನ ಬದುಕು ನೆಂಚಪ್ಪ ಇಂಚಿನಾಂಡು ಕಿಳೆಂದೊರದೋದು ಬತ್ತು ದೂರ ಪಾಪಿನಗೋಳ್ ಎಂಗಿಜ್ಜೆರೆಗೆ ರಾಮ ಇಂದು ಎನ್ನ ಪುಣ್ಯನೇ ಇಂಚಿತ್ತಿ ಕಷ್ಟಪತ್ತನತ ಕಾಡನಡುಟು ಯಾನೊರ್ತಿ ಆಯತ ಮಕ್ಕಳು ಓಲುಲ್ಲೇರು ಎಂಚೊಲ್ಲೇರು ಪಂದು ತೂವಲಿ ಬಂಡ ಪೋಪಿನಿ ಎಂಚ ಪನ್ಪಿನಂಚಿನ ವ್ಯತೆನೆ ಸೀತಾದೇವಿ ಗಾಪುಂಡು ಅತ್ತನ ಮಕ್ಕಳ ಸ್ಥಿತಿನ ನನ್ನ ಬತ್ತು ಎನ್ನಡ ಪನ್ಪಿನಕುಲು ಏರುಲ್ಲೇರು ಇಂಚ ಬೇತೆ ರೀತಿಡು ಅವಳು ಬುಲ್ತೊಂದು ಸೀತಾದೇವಿ ಗೇನೊಡು ಯೋಚನೆ ಮಲ್ಪುನಂಚಿನ ಪೊರ್ತುಡು ಎನ್ನ ಕರ್ಮ ಎನ್ನ ಕರ್ಮಾಂತರನೆ ಅಯ್ಯಯ್ಯೋ ರಾಮ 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 ಅಂದು ಸೀತಾದೇವಿ ಬುಲ್ತೊಂದುಲ್ಲೇರು ಆಲ ಬಂಜಿ ಬಾಯ್ ತೊಂದು ಬುಲಿ ಪುನಗ ಬುಲ್ತೊಂದು ಪುನಗ ಕುಲ್ದಿತ್ತಿ ಕುಡಿಯೇ ಪೋಡ್ಯಡ ನಿಕ್ ಯಾನುಳ್ಳೆ ಕುಡಿಯೇ ಪೋಡೆಡ ನಿಕ್ಕು ಯಾನುಲ್ಲೆ ಅಂದು ಪನ್ನೊಂದುಲ್ಲೆ ಬುಳಿ ಬಡ ನಗ ಸೀತೆ ಕಣ ನೀರೊಚ್ಚಲ್ದು ಒಟ್ಟು ಮೂಂಕುಡೆ ಬಾಯ್ಡೆ ಬುಡ್ಪಿನು ಸುಲುದ ಬೆಪ್ಪುಡುಂಪು ಮಾಜಿದಿನ ಪಸೆ ಆಜಿದಿನ ದುಡಿ ದುಃಖದ ಕಡಲ್ದ ಸೆರೆ ಕುಳಾನ್ಪಿನ ಲೆಕ್ಕ ಕುಂಬರೊಂದು ಪುಮೋನೆನು ದೆರ್ಪುನಗ ಕುಂಬರೊಂದು ಪುಮೋನೆನು ದೆರ್ಪುನಗ ರಾಮ ರಾಮ ಅಂದು ಸೀತಾದೇವಿ ಬುಲ್ತೊಂದು ಬೊಂಡಗು ಕೊಡತನ ಎಂಚ ನೀರು ರಟ್ಟೋಣ ಅಂಚ ಕಣ್ಣ ನೀರು ರಟದು ಮೈ ಪೂರ ಚಂಡಿ ಪುಂಡಿ ಆತಿನಂಚಿನ ಪೊರ್ತುಡು ಕೈ ಕಂಜಿ ಲೆಕ್ಕ ಬಸಲದ ಲೆಕ್ಕ ಸೀತಾದೇವಿ ಎಂಗ್ ನನ ಏರುಲ್ಲೆರು ಎತೆ ಮಲ್ತೊಂದು ಬುಲಿಪುನಂಚಿನ ಪೊರ್ತುಡು ಯಾನುಲ್ಲೆ ಪೋಡೆಚ್ಚಿಂದ ಪನ್ಪಿನಂಚಿನ ಪಾತೆರಕೇನು ಕಂತಪಾರ್ದಿನಂಚಿನ ಆ ಮಂಡೆನು ಸೀತಾದೇವಿ ದೆರ್ತು ತೂನಗ ದಾದೇನು ತೂಪಿನಿ ಕಾಳೆದುರುಡಿರುವ ಕೈ ಬತ್ ತರೆ ಕುಳಿ ನೆತ್ತನೇಲ್ಯ ಗುಳಿಗ ಕಣ್ಣೆದುರುಡು ಇರುವ ಕೈ ಬತ್ ತರೆ ಕುಳು ಇತ್ತಿನೇಲ್ಯ ಗುಳಿಗಲೆ ಕುಂತು ದಿನ ರಾವಣನ ತೂದು
ಕರ್ಕಾಟನ ಮುಚ್ಚಿದಿತ್ತಿ ಸೀತೆಡ ಸೀತೆ ಅಂಚಿತೂಲವು ನಾರ ಬೇರದಿಂಚಾಂದಿ ಕಟ್ಟದ ಕುರುವೆ ನೊರ ತೂಲ ತೂಲ ಪೋಡಿರ್ಚಿಂದ ರಾವಣೇ ಪೋಡೆಚ್ಚಿ ಯಾನುಲ್ಲ ಅಂದು ಪನ್ಪಿನಂಚಿನ ಕರ್ಕಶದ ಗಟ್ಟಿದು ಪಾತೆರೋನು ಕೇಂದು ಸೀತಾದೇವಿ ಮಂಡ್ಯದೆರ್ತ ತೂನಗ ದಾದ ನೇಲ್ಯ ಗುಳಿಗನು ತು ಈ ಲೆಕ್ಕ ಅಂದು ಮಂದಾರದಾರ ಪನೊಂದುಲ್ಲೇರು ರಾವಣನು ಗುಳಿಗಗೆ ಸಮ ಮಲ್ದೇರು ನಮ್ಮ ತುಳುನಾಡದ ಗುಳಿಗೆ ಮಂಡ ಮಲ್ಲ ಜೀವ ಪುನಾಯ ಎಂದು ಲೆಕ್ಕ ಅಂಚ 10 ತರೆ ಇರುವ ಕೈಟ್ ತೋಜಿನಂಚಿನ ಮಹಾಮಲ್ಲ ಭೀಕರ ರೂಪಡು ಆ ರಾವಣೆ ತೋಜಿದು ಯಾನುಲ್ಲ ಎಂದು ಪನೊಂದುಲ್ಲೆ ರಾವಣನ ಉದ್ದೇಶನೇ ಆದಿತ್ತು ಶೂರ್ಪ ನಕ್ಕಿಗಿನ ಆ ಪಗೆನು ರಾವಣೆ ಮೂಲು ಸಾಧಿಸಾವೆ ಸೀತೆನು ವಶಮಲ್ಪಡು ಪನ್ಪಿನಂಚಿನ ಉದ್ದೇಶಡು ಅಂಚಾದು ಸೀತೆನು ಕೊನೋಡು ಪನ್ಪಿನಂಚಿನ ಆ ಕಜ್ಜನು ಮಲ್ಪುನಂಚಿನ ಪೊರ್ತುಡು ರಾವಣೆ ಪನ್ಪೆ ಅಲ ತೂಲ ಕುರುವೇನೋರ ತೂಲ ದಾದಾ ನಡತಿ ವಿಸ್ಮಯನು ಪಣ್ಪಿನೆಂಚಿನ ಕುರುವೆ ಓಲುಡು ವಾ ಕಣ್ಣು ಕಟ್ಟಿಲ್ದು ಆಳೆತ್ತರದ 4 ಚಕ್ರೊಲೆದ ಮಿತ್ತಡಂಚಿಚ್ಚಿಡ್ದು ಏಳೆಣ್ಮ ಮಾರ್ಬುದಾದುದ್ದು ಅರೆ ಮಡಲು ಬೇತಿನ ದುಂಪದಂಚಿತ್ತಿನ ಗೆಲರೆಂಕೆಳುಗೋ ಮೇಲೆಡಂಕಾಯನದಗ ದೇವಸ್ಥಾನದ ಅಂಗಣೊಡು ಬೇಗಡೆದ ಮಾಲೆ ಜಲ್ಲಿಲೆಡು ಸಿಂಗರಿದೊಲ್ಜಿ ಮೂಲೆಡುಂತಾದಿ ಪೊರ್ಲುದ ಚಂದ್ರಮಂಡಲದ ಲೆಕ್ಕ ಬಂಗಾರು ಬೊಳ್ಳಿಡು ಮುತ್ತು ರತ್ನೊಲೆಡು ಮೆರೆದು ಮೆಂಚು ನಮಲ್ಲಿ ಮಾನುಂ ತುದಿತ್ತುಂಡು ಬಂಗಾರು ಬೊಳ್ಳಿಡು ಮುತ್ತು ರತ್ನೊಲೆಡು ಮೆರೆದು ಮೆಂಚುನ ಮಲ್ಲಿ ಮಾನುಂ ತುದಿತ್ತುಂಡು ಕಟ್ಟದ ಕುರುವೇಡು ಕಳೆದಿಂತ ಮರ್ದು ಬೇರ ಕೆತ್ತೆನ ಅವಲಿ ಪೂಜಿ ತೂಲಾಂದು ಸೀತೆಡ ರಾವಣೆ ಪನ್ನಿನಂಚಿನ ಪೊರ್ತುಡು ಅವಳು ವಿಸ್ಮಯನೆ ನಡೆತು ಪೋಪನು ರಕ್ಕಸೆರೆಗೆ ಅಷ್ಟಸಿದ್ಧಿದ ಬಲಪುನು ಅಣಿಮ ಮಹಿಮ ಗರಿಮ ಎಂದು ಪನ್ಪನಂ ಆ ಅಷ್ಟಸಿದ್ಧಿದ ಬಲಟು ರಾವಣೆ ಮಲ್ತಿನಂಚಿನ ವಿಸ್ಮಯನ ಮೂಲು ಸೀತಾದೇವಿ ತೂಪೆರು ಕುರುವೆಲ್ಲ ಇಜ್ಜಿ ಆ ಮರ್ದದ ಕೆತ್ತೆನೋ ಬೇರಲ ಓಲ ಉಪ್ಪುಜಿ ಅರೆ ಮಡಲು ಮೊಡೆದು ದೊಂಪ ಮಲ್ತಿ ಲೆಕ್ಕ ರಡ್ಡು ರೆಕ್ಕೆಲುಪ್ಪುಂಡು ಆತೆ ಅತ್ತು ದೇವಸ್ಥಾನದ ಅಂಗನೊಡು ಮಿನ್ಕುನಂಚಿನ ಆ ಚಂದ್ರಮಂಡಲದ ಲೆಕ್ಕ ಮುತ್ತು ಬಂಗಾರು ಬೊಳ್ಳಿದ ಐಸಿರೋಡು ತೋಜೊಂದುಂಡು ಆ ಮಲ್ಲ ವಿಮಾನ ಪುಷ್ಪಕ ವಿಮಾನ ಅಂದು ನಮ್ಮ ಕೇಂದ್ರ ಇನ್ನು ನಮ್ಮ ವಿಮಾನೋಡು ಪೋಂದು ಬರ್ಪ ತಿರ್ಗೊಂದು ಬರ್ಪ ಆ ಕಾಲೋಡ್ಲ ವಿಮಾನ ಇತ್ತಿನ ಪನ್ಪಿನಂಚಿನ ವಿಚಾರ ನಂಗೆ ಪುರಾಣೋಡ್ದ ಹತ್ರ ತೆರಿವಿನಿ ಅಂಚ ಮಂದಾರದಾರು ಆ ಎಲ್ಯ ಕುರುವೆ ಪೋದು ಮಲ್ಲ ವಿಮಾನ ಅಂಡು ಮಲ್ಲಿಮಾನ ಅಂಡು ಪನ್ಪೇರು ಅಂಚ 5 ಪಕ್ಕದಾದ ಆಪುಂಡು ಪೋಟಿಗೆಡ ಪಟಪತ್ ಪೋತಿಸೀತಿನ ಮಾಯಾದಾಟನೋಲುದ ಬಲೆನ ತಿರಿಯಂತಿಗೆ ಪೂರಿ ಪಾಂತೆನ ಗಾತೆ ಕೂತಿತ್ತಿ ತಾಳಿ ಮಂಡೆದ ಸುತ್ತಲಿತ್ತಿ ಕಾಂಡಲೆಡೆ ತೂದಿತ್ತಿ ಕಾರುಲೆಡ ಮತ್ತಿ ಪತ್ತಿಲೆ
ಕೈಟೇರಾದಾಮತೆ ಪತ್ತೆದೆ ದಿರ್ತೆ ದೀದಿ ಮಾನೋಡು ಕೈಟೇರಾದಾಮತೆ ಪತ್ತೆದೆ ದಿರ್ತೆ ದೀದಿ ಮಾನೋಡು ರಾವಣನ ಮಲ್ಲ ವಿಮಾನವಲು ಉಂಡು ಸೀತಾದೇವಿ ಬೆದೆಪತದ್ದು ಪೋಪೇರು ದಂಗಾದು ಪೋಪೇರು ಸೀತಾದೇವಿನ ಅಕಲ ಚಕ್ರನೇ ಪಾರದೊಪ್ಪನು ಆ ಹೊರ್ತುಡು ರಾವಣೆ ಸೀತಾದೇವಿನ ಪಾತೆದು ಆ ಪುಷ್ಪಕ ವಿಮಾನದ ಉಲೈ ಪಡ್ನಗ ಸೀತಾದೇವಿಗೆ ದಾದಾ ಮಲ್ಪನೊಂದು ತೋಜಿಜಿ ಬುಲ್ತೊಂದು ಪೇರು ತುಲ್ಲರೊಂದು ಪೇರು ಅಂಚಿತ್ತಿ ತುಲ್ಲರುನ ಬುಲಿಪುನ ಸೀತಾದೇವಿನ ತೂಪಿನ ಆ ರಾವಣೆ ಒಟ್ಟು ಕೈಕಾರು ನೋತೊಂದು ಒಟ್ಟು ಕೈಕಾರು ನೋತೊಂದು ಪುನಂಚಿನ ಸೀತಾದೇವಿ ತುಲ್ಯರುನ ತೂದು ರಾವಣೆ ತುಲ್ಲರುನ ತೂದು ರಾವಣೆ ತನ್ನ പുകലിടിത്തിനെലത്രൊയ്തത് ആലന കാറ് കൈ കട്ടത് ತನ್ನ ಪುಗೆಲಿಡಿತ್ತಿನ ನೆಲತ್ರನು ಒಯ್ತದು ಅಲೆನ ಕೈ ಕಾರನು ಕಟ್ಟದು ആലന് ഒരകാത് കുന്തൊഗു ബിഗുതത് ಕುಂದೊಗು ಬಿಗಿತದು ಒಂಜಿ ಕೀಲೊಯ್ತು ಬೊಕ್ಕೊಂಜಿ ಕೀಲೆನೆ ದೊಂಕೆ ಒಂಜಿ ಕೀಲು ಒಯ್ತದು ಒಂಜಿ ಕೀಲನು ದೊಂಕು ಬೊಕ್ಕೊಂಜಿ ಕೀಲೆನೆ ದೊಂಕೆ ತನ್ನ ಪುಗೆಲಡಿತ್ತಿನಂಚಿನ ನೆಲತ್ರನು ಒಯ್ತದು ತುಲ್ಲರು ನಂಚಿನ ಸೀತಾದೇವಿನು ವಿಮಾನದ ಬರಿಟಪ್ಪು ನಂಚಿನ ಕುಂದೊಗು ಒಯ್ತು ಕಟ್ಟದು ಐದು ಪಕ್ಕ ಒಂಜಿ ಕೀಲನು ಆ ರಾವಣೆ ಒಯ್ಪುವೆ ಒಂಜಿ ಕೀಲನು ದೊಂಕುವೆ ಆ ಪೊರ್ತುಗು ಭೂಮಿಡುಪ್ಪು ನಂಚಿನ ವಿಮಾನ ದಾದಾಪುನು ಪಂಡ ವರನೆ ಪುದ ಲಕ್ಕಿ ಲೆಕ್ಕಾಂಡು ನೆಲ ಬುರ್ದು ರಾವೊಂದು ಸೀತೆ ಪೋನಗ ರಾಮ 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 ಅಂದು ಸೀತೆ ಬುಲಿಪು ರಾಮ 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 ಅಂದು ಸೀತಾದೇವಿ ಬುಲ್ತೊಂದಿತ್ತೇರು ಅಂಚೆನೆ ವಿಮಾನ ಪಾರೊಂದು ಪಾರೊಂದು ಪೋದು ಕೋಣೆಯೀಣ ಅರಮನೆಗೆ ಪೊಕ್ಕ ಬಂದೆ ಆ ಅರಮನೆಗೆ ಪೊಗ್ಗಾಯ ರಾವಂದೆ ಲಂಕೆದ ಅರಮನೆಗೆ ಪೊಗ್ಗಾಯ ರಾವಂದೆ ಪುರೋಳು ಪೂದೋಟದ ಪೊರ್ಲು ಪೂದೋಟ ಸುಕೋತ ಬನ ನಗ್ಮಾಯಡಾಯ ಸೀತೆನ ಜಾಯೇ ನಡಪಾಯಿ ನಳ್ಪಾಡಡಾಯ ಸೀತೆನ ಜಾಯೇ ಕುಳ್ಳಾಯೇ ಕಾಪುಗಿತ್ತಿರಿ ಪೋಣು ರಕ್ಕಸಿರಿ ಒರನೆ ಪುದಲ ಕೀಲೆಕ ನೆಲ ಬೂರ್ದುರಾವುಂದು ಬೋನಗಿ ಸೀತೆಗೆ ರಾಮ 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 ಶ್ರೀರಾಮ ರಾಮ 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 ಶ್ರೀರಾಮ ನೂಲ ಬಲೆಕ್ ಬೂರಿನ ಪಾಂತದಲಕ ರಾವಣನ ಮೋಸದ ಸಿಕ್ಕಿಗೆ ತಿಕ್ಕಿನಂಚಿನ ಸೀತಾದೇವಿ ಆ ವಿಮಾನಡು ಕುಲ್ದು ರಾಮ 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 ಶ್ರೀರಾಮ ಅಂದು ಬುಲ್ತೊಂದು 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 ಬರ್ಪಿನಂಚೆನೆ
ಆ ವಿಮಾನ ರಾವಂದು ಕಡಲು ದಾಂಟದು ಆ ಲಂಕೆನು ಸೇರುಂಡು ಅರಮನೆತ ಉಲಾಯಿಗು ಸೀತಾದೇವಿನು ಪೊಗ್ಗಾಯರ ಆವಂದಿನಂಚಿನ ರಾವಣೆ ಪೊರ್ಲುದ ಪೂತ ತೋಟದವಲು ಸೀತಾದೇವಿನ ಕನತದು ಕುಲ್ಲಾವೆ ಅವೇತೋ ರಕ್ಕಸಿಲು ಆ ಸೀತಾದೇವಿನು ಕಾಪೆರೆ ನಿಯೋಜನೆ ಮಲ್ಪುವೆ ರಾವಣೆ ನಮ್ಮ ಅಶೋಕವನತ ವಿಚಾರನು ಕೇಂದ್ರ ಶೋಕ ಇಜ್ಜಂದಿನ ಉಪ್ಪುನಂಚಿನ ಪುಣ್ಯ ಪೂದೋಟ ಅಶೋಕವನ ಅಂದು ನಮ್ಮ ಎನ್ನುದ ಅಂಚಿನ ಅಶೋಕವನಟು ಶೋಕೊಡು ದುಕ್ಕೊಡು ಬುಲಿತೊಂದುಪ್ಪುನಂಚಿನ ಸೀತಾದೇವಿ ಕುಲ್ಲುನಂಚಿನ ಸ್ಥಿತಿ ಶಿಂಶುಪ ಪನ್ಪಿನ ಮರತ ಅಡಿಟು ಸೀತಾದೇವಿ ರಾಮ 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 ಶ್ರೀರಾಮ ಅಂದು ರಾಮದೇವರನ್ನ ಜ್ಞಾನ ಮಲ್ತೊಂದು ಸಪ್ತ ಕೋಟಿ ಮಂತ್ರೊಳೆಡೆ ಮಹಾಮಂತ್ರವಾಯಿನಂಚಿನ ಪವಿತ್ರವಾಯಿನಂಚಿನ ಆ ಶ್ರೀರಾಮ ಮಂತ್ರನು ಏರು ಪಠಿಸಾವೇರ ಅಕಲ ಕಷ್ಟ ದೂರಾಪನು ಪನ್ಪಿನಂಚಿನ ಸತ್ಯನು ನಮ್ಮ ತೆರೆಯೊಂದ ಅಶೋಕ ವನಟು ಬುಲ್ತುದು ಶೋಕ ಮಲ್ತಿನಂಚಿನ ಆ ಸೀತೆನ ಶೋಕ ಪನ್ಪಿನ ಜ್ವಾಲೆನೆ ಆ ರಾವಣನು ಲಡಾಯ್ಡು ಪೊತ್ತಾದು ಸುಡುಸು ಕರಿಮಲ್ತು ಕೊಡ್ಪನು ಅಂಚಾದು ಆ ಪೂ ದೋಟಡು ರಾಮ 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 ಅಂದು ಧ್ಯಾನ ಮಲ್ತೊಂದಿತ್ತಿನಂಚಿನ ಸೀತೆನ ಧ್ಯಾನದ ಫಲದಾದವು ಪಂಡ ಮಹಮಲ್ಲ ದುಶ್ಚಯಿನಂಚಿನ 14 ಲೋಕಲು ಅತಳ ವಿತಳ ಸುತಳ ತಳಾತಳ ಮಹಾತಳ ರಸಾತಳ ಪಾತಾಳ ಅಂದು ಪನ್ಪ ಭೂಲೋಕ ಭೂವರ್ಲೋಕ ಸುವರ್ಲೋಕ ಜನಲೋಕ ತಪಜನಲೋಕ ಮಹಾಜನಲೋಕ ಸತ್ಯಲೋಕ ಅಂದು ನಮ್ಮ ಪನ್ಪ ಇಂಚಿತ್ತಿ ಚತುರ್ದಶ ಭುವನಲು ಆ 14 ಲೋಕಲನೇ ಗಡಗಡ ನಡ್ಗಾದು ದುಷ್ಟೆಯಾದು ಪಂಚಮಹಾ ಪಾತಕೊಲನು ಮಲ್ತಿನಂಚಿನ ರಾವಣನ ಸಾವುಗೂ ಕಾರಣ ಈ ಸೀತಾದೇವಿನ ಕೊನೆಯಿನಂಚಿನ ಈ ಕಜ್ಜ ಈ ಘಟನೆ ಅಂಚಾದೆ ರಾಮದೇವರು ಬಕ್ಕ ಲಂಕೆನು ಸೇರ್ದು ರಾವಣನು ನೋತುದು ಆ ದುಷ್ಟ ಪಾಳೆಯನು ಪೂರ ನಾಶ ಮಲ್ತದು ಸೀತಾದೇವಿನ ಅಗ್ನಿ ಪರೀಕ್ಷೆ ಮಲ್ತದು ಸೀತಾದೇವಿನ ಅಯೋಧ್ಯೆಗೆ ಕನಪಿನಂಚಿನ ಆ ವಿಚಾರ ನಿಕಲು ಮಾತ ತೆರೆದುಲ್ಲಾರೆ ಇಡಗು ನಮ್ಮ ಇನಿತ ಈ ರಡ್ಡನ ದಿನತ ಅದೇ ಪಗೆ ತೋಜಾದು ದಗೆ ಸಾಧ್ಯಾಳು ಪನ್ಪಿನ ಶೂರ್ಪನಕಿನ ವಿಚಾರ ತಾನು ಲಕ್ಷ್ಮಣನು ತೋದು ಮರಲಿನಂಚಿನ ಶೂರ್ಪನಕಿ ಕೆಬಿ ಮೂಕಲೇನು ಲಕ್ಷ್ಮಣೆ ತುಂಡು ಮಲ್ತದು ನನ್ನ ಏರ್ಲ ಪೊನ್ನಾಯಿನಕಲು ಇಂಚಿನ ಬೇಲೆ ಮಲ್ಪೆರೆ ಬಲ್ಲಿ ಮಾನ ಮರ್ಯಾದಿ ಅಕಲ್ನ ಸಂಕೇತವಾದ ಮಾನ ಮರ್ಯಾದಿ ಪೋವು ಪನ್ಪಿನಂಚಿನ ಆ ಕತೆತ ತಿರ್ಲುನು ತೋಜಾಯಿರಬೋಡದ ಅಂಚಿತ್ತಿನ ಶಿಕ್ಷಕರ್ನಿಕೆ ಈ ಶೂರ್ಪನಕಿ ಸೀತೆನೇ ರಾವಣನ ಕೈತಡೆ ಸೇರುಲೆಕ ಮಲ್ಪೆ ಪನ್ಪಿನಂಚಿನ ಆ ದಗೆನು ಮೂಲು ಸಾಧ್ಯ ಮಂದಾರದಾರು ಬರಿತಿಲೆಕ್ಕನೆ ಮೂಲು ಮಾರಿಚೆಲ ಮಣ್ಣು ತುಚ್ಚಿಯೇ ಅತನ ಮಣ್ಣು ತಿಂದೆ ಶೂರ್ಪನಕ್ಕಿಲ ಮಣ್ಣು ತಿಂದೆ ನನ್ನ ರಾವಣೆಲ್ಲ ಮಣ್ಣು ತಿನ್ಪಿನಂಚಿನ ವಿಚಾರ ಮಂದಾರ ರಾಮಾಯಣಡು ಉಂಡು ಅವೇನು ನಮ್ಮ ತಿಳಿಯೋಲಿ ನಮ್ಮ ಊರಿಗೆ ಬತ್ತಿನಂಚಿನ ಈ ಭೂಮಿಗೆ ಬತ್ತಿನಂಚಿನ ಈ ಸಂದರ್ಭದವ ನೆಲೆ ಸಂಕಟ ಉಂಡ ಅವು ಪೂರ ಈ ಏಲದೆ ರಾಮಾಯಣದ ಈ ಪುಣ್ಯ ಪ್ರವಚನ ಪರ್ವಡ್ ದೂರಾವಡ್ ನಮ್ಮ ಕಷ್ಟ ಕಾರ್ಪಣ್ಯಲು ಪೂರ ದೂರಾವಡ್ ಬಂದು ಈ ಮುಕ್ತಾಯದ ಪೊರ್ತುಗು ಬರೊಂದುಲ್ಲ ಈ ಕಾರ್ಯಕ್ರಮನು ಮಲ್ಪೆರೆ ಕಾರಣವಾಯಿನಂಚಿನ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ತುಳುವರ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ಅಂಚೆನೆ ಭಾಸ್ಕರ ಐಕುಲುಲ್ಲೇರು ನಮ್ಮ ಗುರುಕಾರ್ಲು ದಯಾನಂದ ಕತ್ತಲ್ ಸಾರ್ ಬಕ್ಕ ರಾಜೇಶ್ ಆಳ್ವೇರ್ ರಾಜೇಶ್ ಭಟ್ರು ಬಕ್ಕ ಪೂರ ಒಲ್ಲೇರು ಮೊಕಲ್ನ ಪೂರ ಸೇರಿಗೆಡು ಆ ಬೆನ್ನಿನ ಸಕಾಯಡು ಈ ಒಂಜಿ ಪರ್ವ 7 ದಿನತ ಒಂಜಿ ಪರ್ವ ನಡತೊಂದೊಂದು ಒಂದು 2ನೇ ವರ್ಷದ ಪರ್ವ ಪೋಯ್ ವರ್ಷದ ಪರ್ವಲ ಶಕ್ತಿನಗರಡು ಎಡ್ಡಾದು ಎಂಕಲ್ನ ಮೇಯ್ಕೈಟ್ ಶಕ್ತಿ ಬತ್ತಿತ್ತು ಅಂಚಾತನು ಈ ಸಂದರ್ಭಡ್ಲ ಎಂಕ್ಲೆಗ್ ಪೂರ ಶಕ್ತಿ ಬರಡು ನಮ್ಮ ಮುಖ್ಯವಾದ ನಮ್ಮ ಈ ಸಿಖ್ ಸಂಕಟ ದೂರ ಆವಡು ಪಂದು ನಟೊಂದೊಂದು ಅಂಚೆನೆ ಎಲ್ಲದ ದಿನ ಬೊಲ್ಪುದ ಗುಡ್ಚಿಲು ದುನಿಪು ಕೊರಿಯರೊಲ್ಲೇರು ಕದ್ರಿ ನವನೀತ ಶೆಟ್ರು ಬಕ್ಕ ಸುಗಿಪು ಮಲ್ಪೆರೊಲ್ಲೇರು ದಯಾನಂದ ಕೋಡಿಕಲ್ ಬಕ್ಕ ಮಲ್ಲಿಕಾ ಅಜಿತ್ ಶೆಟ್ಟಿ ಬಂದು ಅಂಚ ಕೊಡೋರ ತೀರ್ಥ ಚಾವಡಿಡು ಕುಲ್ದುಕೇನಿ ನಂಚನ ನಿಕಲೆಗ್ ಅಂಚೆನೆ ಈ ಪೊರ್ಲು ಪದಿಕೆನು ತೂಪಿನಂಚಿನ ವೀಕ್ಷಕ ಬಂಧುಲೆಗ್ ತರ ತಗ್ಗಾದು ಸೊಲ್ಮೆ ಸಂದಾದು ಮಂಗಳನು ಮಲ್ಪುವ
புதர் கேண்டது ಮಂದಾರ ರಾಮಾಯಣ ಪನ್ಪಿನ ಪುದರ್ ಕೇಂಡಿದು ಭಕ್ತಿಡೋದುನಕಲೆಗ್ ದಾಲ ಪುಣ್ಯ ತಿಕ್ಕುಂಡ ಅವು ಅಕುಳೆಗೆ ಭಾಗ್ಯ ಭಕ್ತಿಡು ಓದಿನಕಲೆಗ್ ದಾದ ಪುಣ್ಯ ತಿಕ್ಕೊಂಡ ಅವು ಅಕ್ಲೇನ ಭಾಗ್ಯ ಕವಿತೆ ನೋದುನ ಎಡ್ಡೆ ರಸಿಕೆರ ಮನಸ್ಸುಗ ಕವಿತೆನು ಓದುನ ಎಡ್ಡೆ ರಸಿಕೆರ ಮನಸ್ಸುಗು ಎಳೆದಾತ ಸಂತೋಷಾಂಡಲ ಅವು ಎಲ್ದನೇ ಪುಣ್ಯಾಗ ಎಣ್ಮೆದಾತು ಸಂತೋಷ ಅಂಡವು ಎನ್ನನೇ ಪುಣ್ಯ ಪಂದಾರು ಮಂದಾರದಾರ ಪನೊಂದುಲ್ಲೆ ಸರಸ್ವತಿನ ಕದಿಕೆ ತುಳು ಕವಿತಿಲೆಡೆದಿ ನೋಡ್ದು ದಿನೋಗು ದಿಂಜೋಡು ಬರಡೆಗೆ ತುಳು ಸರಸ್ವತಿನ ಕದಿಕೆ ತುಳು ಕವಿತೆಲು ದಿನೋಡ್ದು ಜಿಂಜೊಂದು ಬರಡು ದಿನೋಡ್ದು ದಿನ ದಿಂಜೊಂದು ಬರಡೆ ದಿನೋಡ್ದು ದಿನ ಜಿಂಜೊಂದು ಬರಡು ನಮ್ಮ ಊರೊರ್ಮೆಲ ಈ ಸಂಸ್ಕೃತಿ ಮೆರೆವಡು ಶ್ರೀರಾಮ ರಾಮ ರಘುನಂದನ ರಾಮ ರಾಮ ಶ್ರೀರಾಮ ರಾಮ ರಘುನಂದನ ರಾಮ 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 ಶ್ರೀರಾಮ ಶ್ರೀರಾಮ ರಾಮ ಶರಣಂ ಜಯ ರಾಮ ರಾಮ ಶ್ರೀರಾಮ ರಾಮ ಶರಣಂ ಜಯ ರಾಮ ರಾಮ ಶರಣು ಜಯ ಜಯ ರಾಮ ಶ್ರೀರಾಮ ರಾಮ ಭರತಾಗ್ರಜ ರಾಮ ಭರತಾಗ್ರಜ ರಾಮ ಶ್ರೀರಾಮ ರಾಮ ಭರತಾಗ್ರಜ ರಾಮ ರಾಮ ಶ್ರೀರಾಮ ಶ್ರೀರಾಮ ರಾಮ ಶರಣು ಜಯ ಜಯ ರಾಮ ಶ್ರೀರಾಮ ರಾಮ ಶರಣು ಜಯ ಜಯ ಶ್ರೀರಾಮ ಜಯ ಜಯ ಶ್ರೀರಾಮ ಜಯ ಜಯ ಶ್ರೀರಾಮ ಭದ್ರಂ ಶುಭಂ ಮಂಗಳಂ